Senchola mata. Bale bale. Paatherga ಈ ಅಜ್ಜಿ ಅಣ್ಣ ಅಜ್ಜಿ ಲೆಕ್ಕ ತೋಜನೇನ. ನಾನು ಅಜ್ಜಿ ಅಂಡ ಹಿರಿಯ ನಾನು ಗೊತ್ತುಂಟ. I am uncle. ಯಾರು ಲೈಕ್ ಕೊನಿದ್ದಿಲ್ಲ ರೀ. ಥ್ಯಾಂಕ್ ಯು. ಬೇರೆ ಡ್ಯಾನ್ ಪಡಿದೆ. ಅಪ್ಪೋ ಈ ರಾಹುಲ್ ಕುಲ್ದೆ ತಿಂದಾಡ ಯಾವ ಮಗ? DP Tulu Logs single na first viewer. ಹಾಯ್ ಹಾಯ್ ಹಾಯ್. ಯಾರು ಒಂದು ಟ್ರೈಪೋಡ್ ಉಂಟು ಮಲ್ಲಿ ಸ್ವಲ್ಪ ಬಣ್ಣ ಮಲ್ಲಿ ನುಲದಿಯಾ ನಾನು ನುಲೈ ಅಂದಂದು ಈರೇ ಫಸ್ಟ್ DP Tulu Logs ಈರೇ ಫಸ್ಟ್. ಯಶು ಗಾಣಿಗ ಹಾಯ್ ಹಾಯ್ ಹಾಯ್. ಅಪ್ಪೋ ತೀರ್ಥ ಬಾಡ್ಸಿ ಅವಳಿದ್ದೀರಾ ಒಂದು ಸೆಕೆಂಡ್ ಹೆಂಗೆ ಬಾರಿ ಕೈ ಬಚ್ಚುಂಡು. ಸೊ ಅಲ್ಲೇ ನಿಮ್ಮೂಲುಂಡು ಆಯು ಮುಂದೆ ಹಾಯ್ ಪನ್ನೆ ಹಾಯ್ ಪನ್ನೆಪ್ಪ. ಓಕೆ ರಕ್ಷಾ ಹಾಯ್ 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 ರಕ್ಷಾ. ಸಮನ್ಯು ಹಾಯ್ ಹಾಯ್ ಸಮನ್ಯು. ನಂದಿನಿ ಪುಂಜಾರ್ಕೋಡು ಹಾಯ್ಗೆ ಹಾಯ್ ಸಿಸ್ಗೆ. ಹೆಲೋ ಸಿಸ್. DP Tulu Logs ಅಂದು ಈರೆ ಫಸ್ಟ್. ಮನ್ಯತಾ ಪೂಜಾರಿ ಹಾಯ್ ಬ್ರೋ ಹಾಯ್ ಸಿಸ್ ಸೆಂಚೋಲರ್. ಸುಜ್ಜೋತ ಸಂಗೀತ ಹಾಯ್ ಕ್ಯೂಟೀಸ್. ಹಲೋ ಹಾಯ್ ಸಿಸ್. ಹಾಯ್ ಸಿಸ್ ಸೆಂಚೋಲರ್. ಇನಿ ನಮ್ಮ ಮಗನ ಬರ್ಡೇ ಐತೆ ಸುಜ್ಜೋ ಸಂಗೀತ. ನನಗೆ ರಿಪ್ಲೈ ಅಲ್ಲ ಬ್ಯಾಂಕ್ ಕನ್ಫ್ಯೂಷನ್ ಉಂಟು ಇನಿಯಾ ಮರಣಿತ್ತೀನ ಯಾವೈತೀನಿ. ವಿಶಾಲ ಕೆ ಹಾಯ್ ಹಾಯ್. ನಿರೀಕ್ಷಾ ಸುವರ್ಣ ಹಾಯ್ ಅಣ್ಣಕ್ಕ. ಹೆಲೋ ಶ್ರೇಯಾ ಪೂಜಾರಿ ಹಾಯ್. ಮೂಲ್ ಪಾತೇರಿ ಈ ಮೂಲ್ತಲ್ಲ ಲೈವ್ ಅದನ್ನ ಮೂಲ್ತಲ್ಲ ಯಾವ ಬಿಡು ಅವಲೇನ ತುಯ್ಯೋಡೇನ ಮಗಳು ಎನ್ನ ಅಪ್ಪೆ ಪಾತೇರಿ ಜಸ್ಟ್ ಅವ್ರ ವಿಡಿಯೋ ಕಾಲ್ ಬಾಲೆಂತವರೆ. ಶ್ರೇಯಾ ಪೂಜಾರಿ ಹಾಯ್ ಹಾಯ್. ಸುಷ್ಮಿತಾ ಗೌಡ ಹಾಯ್ ಹಾಯ್. ಅರ್ಚನಾ ಹಾಯ್ ಬೇಬೀಸ್ ಅದೇ ಬೇಬೀಸ್ ಮೂಲ್ಲೇರು. ಹಾಯ್ ಪನ್ನೆಪ್ಪ ಹಾಯ್ ಬಲ್ಲೆಪ್ಪ ಹಾಯ್ ಬಲ್ಲೆ ಅಲ್ಲಿಗೆ ಬರ್ತಾರೆ ಹುಡುಗಿ. ಹಾಯ್ ಪನ್ನೆ ಹಾಯ್ ಬಲ್ಲೆಪ್ಪ ಹಾಯ್. ಓ ಪ್ರತೀಕ್ಷಾ ಬಂಗೇರ ಹಾಯ್ ಹಾಯ್. ಸೀಮಾ ಹಾಯ್ ಬ್ರೋ ಹಾಯ್ ಸೀಸ್ ಹಾಯ್ ಕಿನ್ನಿ ಹಲೋ. ಚಾ ಅಂಡ್ DP Tulu Logs ಇರ್ನಾಡೆ. ಮತ್ತೆ ಮಾಡ್ತೀನಿ. ಶಿವರಾಮ ಹಾಯ್ ಆಯು ಆರು ಅನೆ ಆರು ಮೂಲಲು ಆಯು ಯೂಟ್ಯೂಬ್ ಮತ್ತೆ ಮಾಡ್ತೆ. ಮನ್ವಿತಾ ಪುತ್ರನ್ ಹಾಯ್ ಹಾಯ್. ಬಾಬಿದ್ದಾಳೆ ಮತ್ತೆ ತೋರಿಸ್ತೇನೆ ನಿಮ್ಗೆ. ಮನ್ಯತಾ ಪೂಜಾರಿ ಜೋಕುಲು ಎಂಚ ಒಲ್ಲೇರು ಬ್ರೋ ಜೋಕುಲು ಹುಷಾರುಲೇರು ಸಿಸ್. ವರುಣಾಚಾರ್ಯ ಹಾಯ್ ಹಾಯ್. ಸಮನ್ಯು ಮಳೆ ಇಲ್ಲಿ ಸಹ ಸ್ವಲ್ಪ ಮಳೆ ಇಲ್ಲ ಮೋಡ ಮುಗಲು ಮಳೆ ಇಲ್ಲ ಮುಗಲು. ರಕ್ಷಾ ಶೆಟ್ಟಿ ಹೇ ಬ್ಯೂಟಿಫುಲ್ ಒಂದಿರ ನಿಕ್ವನ್ಯ ಬರ್ಸ ಉಂಡೆ ಅಲ್ಪ ಇಜ್ಜಲೆ ಮುಲು ವೆದರ್ ತೋಜಪ್ಪನಿಗೆ ವೆದರ್ ಶೋ ಕೊಂಡು ಬಾರಿ ಶೋ ಕೊಂಡು ವೆದರ್ ಬಟ್ ಅಲ್ಲಿ ಇನಿಗೆ ಅರ್ನ ಮಗಲ್ನ ಈರ್ನ ಬಾಲದ ಪುದರ್ ಮೆನ್ಷ ಮಲ್ಪ್ಲೆ ಯಾನ್ ವಿಶ್ ಮಲ್ಪ ಇಂಕುಲ್. ಹ್ಯಾಪಿ ಬರ್ಡೇ ಅಕ್ಕ ಬನ್ನಿ. ಹ್ಯಾಪಿ ಬರ್ಡೇ ಅಕ್ಕ. ಅರ್ಚನಾ ಬರ್ಸ ಉಂಡೆ ಅಲ್ಪ ಇಜ್ಜಿ ಬರ್ಸ ಇಜ್ಜಿ ಜಸ್ಟ್ ಒಂಜಿ ವೆದರ್ ಇಂಚ ಉಂಡತೆ ಬರ್ಸಲಕ್ಕ. ಆರು ಕುಂದಾಪುರನೇ ಅಕ್ಕ ಅಲ್ಲ ಒಂದು ಅಮ್ಮ ಕುಂದಾಪುರ. ಮನ್ವಿತಾ ಪುತ್ರನ್ ಹಾಯ್ ಅಕ್ಕ. ಹಾಯ್ ಸಿಸ್. ರಮೇಶ್ ಶೆಟ್ರೆ ನಮಸ್ಕಾರ ಹಾಯ್ ಶೆಟ್ರೆ. ಅಂಬಾ ಭವಾನಿ CSC ಹೇ ಹಾಯ್ ಹಾಯ್. ಧನುದೀನ ಹಾಯ್ ಹಲೋ. ಏನು ಧನುದೀನ ಹಾಯ್ ಹಾಯ್. ಸಂಗೀತಾ ಶೆಟ್ಟಿ ಹಾಯ್ ಅಣ್ಣಕ್ಕ ಹಾಯ್ ಹಾಯ್ ಸಿಸ್. ಅಕ್ಕನ ಡ್ರೆಸ್ ಸೂಪರ್ಗೆ ಥ್ಯಾಂಕ್ ಯು. ಸಮನ್ಯು ಮುಲ್ಪಲ ಮುಗಲ್ ಪಾಡ್ದಿನ ಬರ್ಸದ ಅಂದವೆ ಮುಗಲ್ ಪಾಡ್ದಿನ ಬರ್ಸ ಇಜ್ಜಿ. ಸಿಯಾನಾ ವಿಶ್ ಹ್ಯಾಪಿ ಬರ್ಡೇ ಸಿಯಾನಾ. ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದಿ ಡೇ. ಹ್ಯಾಪಿ ಬರ್ಡೇ ಸಿಯಾನಾ. ಹ್ಯಾಪಿ ಬರ್ಡೇ ಅಕ್ಕ ಬನ್ನಿ. ಹ್ಯಾಪಿ ಬರ್ಡೇ ಅಕ್ಕ. ವೆರಿ ಗುಡ್. ಆಯ್ ಬನ್ನಿ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಅಕ್ಕ. ಅವ್ರು ಬನ್ನಿ ಹ್ಯಾಪಿ ಬರ್ಡೇ ಅಕ್ಕ.
ಕ್ಲಾಪ್ ಮಾಡ್ಲಿ ಕ್ಲಾಪ್ ಮಾಡ್ಲಿ ವೆರಿ ಗುಡ್ ಚಿನ್ನಿ ಕುಟ್ಟಿ ಸಿಯಾನಾಗೆ ಹ್ಯಾಪಿ ಬರ್ಡೇ ನಮ್ಮಲ್ಲಿ ಕೊಡು ವಿಶ್ಮಲ್ ಪ್ಲೇ ಎಂಕಲ್ಲ ಮೆಸೇಜ್ ಕನ್ವೆ ಮಲ್ ಪ್ಲೇ ಪಿ ಕೆ ಹೇ ಹೇ ಧನು ದೀನಾ ಅಕ್ಕ ಒಂಜಿ ಸಾಂಗ್ ಬನ್ಲೆ ಮಾತೆ ಲವ್ಯ ಬಂದ್ವಿ ಹಿಂಗ್ ಗೊತ್ತಿಜ್ಜಿ ಸಾಂಗ್ ಅಲ್ಲಿ ಮಲ್ಲ ಸಿಂಗರಿ ಅಲ್ಲಿ ಒಂದು ಗೊತ್ತಾವಿತ್ತೆ ಕಡೆ ರೆಕಾರ್ಡ್ ಮಾಡ್ತಾ ನಿಂತೇವೆ ಬಾಬಾ ಒಂದು ಇಂಚಿನ ಬಾಬಾ ಒಂದು ಯಶ್ ತುಳು ಲಾಗ್ ಹೇ ಗಾಯ್ಸ್ ಹಾಯ್ ಹಾಯ್ ಯಶ್ ಬೊಕ್ಕದಿಂದೆ ಪೋಲಿ ಅಪ್ಪು ಹೇಯ್ ಹಾಯ್ ದದನ್ ಅಲ್ಲಿಗೆ ಅಲ್ಲ ಬ್ಲೇಡ್ ಕೊಂಡು ನೋಡ್ದಿ ಅದಕ್ಕೆ ಪ್ಲೇಟಾ ಕೂರು ಮಲ್ಲೇಜ್ ಬಿಡು ಅವ ಐಕ್ ಮಾಡು ಅವ ಅದು ಸರುಲ್ಲು ಮಲ್ಲೇಜ್ ಅಂತೆ ಕೊಲ್ನೆ ಪೋಲಿ ದಾಲ್ ಬರ್ಪೋಲ್ ಅಪ್ಪು ಹೇ ಪಯ್ಯಾಗ ದಾದೆ ಸ್ಪೆಷಲ್ ಸಿಸ್ತು ದಾದ ಸ್ಪೆಷಲ್ ಬಯ್ಯಗೆ ಎಗ್ ಮಸಾಲ ಎಂಕಲ್ಲ ಇನ್ನು ಸ್ಪೆಷಲ್ ಅರ್ಚನಾ ಅಂದಂದು ಅಕ್ಕ ಒಂಜಿ ಸಾಂಗ್ ಪನೋಡು ಅತ್ತೆ ಸಾಂಗ್ ಬಂದೆ ಹಿಂಗ್ ಗೊತ್ತಜ್ಜಿ ಥ್ಯಾಂಕ್ ಯು ಅಪೂರ್ವ ಶ್ರವಣ್ ಆ್ಯಂಡ್ ಆಯು ಆರು ಯು ವೆಲ್ಕಮ್ ಸಿಸ್ ಪಿ ಕೆ ಬ್ರೋ ಹೀರೋಯಿನ್ ಸಾಂಗ್ ಬನ್ಲಿ ಆರಾಡ ಸಿಂಗರ್ ಅದೇ ಗಣ ಬನ್ಲಿ ಇಜ್ಜಿ ಆಂದಾಲ ಸಿಂಗರ್ ಅತ್ತು ಅವು ಪಕ್ಕಡೆ ಕಡೆ ಒಂಜಿ ರೆಕಾರ್ಡ್ ಮಾಡ್ತಾ ನಿತ್ತೀರ ಪಾಡು ಅವು ಪಕ್ಕಡೆ ಅವು ಯಾನಿಂಚೆ ಮಲ್ಪ ಗಮ್ಮತ್ತು ಅಕ್ಕ ದಾದಾ ಕಜಿಪು ಮಧ್ಯಾಹ್ನ ಎಂಕಲೆ ಪೀರೆ ಬಯ್ಯಾಗ ಎಗ್ ಮಸಾಲಾಗೆ ತೂಡು ಏನಂದು ಎಗ್ಗದ ಸ್ಪೆಷಲ್ ಶೋಕದ ರೆಸಿಪಿ ಅನ್ಪುಗ ತೂಕ ಎಂಕಲ ಆಯ್ತು ಲಾಗ್ ಮಲ್ಪ ಆಪಣ ತೂಕದ ಮಲಿತ್ತನ್ನ ಬರೀ ಬಕ್ಕ ಓಲ್ಲರ್ ಪೂರ ಪಾಪನಿ ಬೇಲೆ ಪುಣ ತಾ ಎಲ್ಲಾಡ ಬೇಲೆ ಪೂಜಿ ರಮೇಶ್ ಈರೆ ಸಾಂಗ್ ಮಲ್ಲಿ ಮುಲ್ಪ ಪನೊಂದಿತ್ತರಿ ಅವು ಅಲ್ಪ ರಮೇಶರೇ ಒಂದು ಬರ್ಚಿ ಅಯ್ಯೋ ದೇವ ಅಕ್ಕ ಏನ ಸ್ಮೈಲ್ ಶೋಕೊಂಡು ಥ್ಯಾಂಕ್ ಯು ಮಾನ್ಯತಾ ಪೂಜಾರಿ ಅಮ್ಮ ಇಂಚೋಲಿರ್ ಅಮ್ಮ ಹುಷಾರ್ಲಿರ್ ಅಮ್ಮ ಐತೆ ಅಮ್ಮ ಕೊಟ್ಟಡ್ ಪುರ ಐತೆ ಗರ್ತದಿತ್ತೆ ಪೋಯ್ನಿತೆ ಮೀಯರ್ ಒಂತೆ ಯಾನ್ ಕಾಂಡದುಲೆ ಒಂದು ಪುರ ಇಂಕೊ ಲೆವೆಲ್ ಮಲ್ದಿನಿ ತುಲೆ ಅಲ್ಲಿ ಒಂದು ನೆಟ್ ಉಂಡತಿ ಈತ ಲೆವೆಲ್ ಮಲ್ತಿತ್ತ ಅಲ್ಲಿ ನೆಟ ಈತ ಜಾಗ ಹಿರಿದಿತ್ತ ನನ್ನ ಪರ್ಬಾತ ಅಂಚ ಸೊ ಅಮ್ಮ ಯಾನ್ ಮೂಲನ್ ಚೂರು ಬರೀತಿನ ಅಲ್ಲಿ ಒಂದು ಒಕ್ಕುದಿದ್ದು ಪೋಯಿರುತ್ತೆ ಅಪೂರ್ವ ನಿನ್ನ ಉದರ್ ಸೇಮ್ ಯು ಬೋತ್ ಮೇಕ್ ಅ ಲವ್ಲಿ ಕಪಲ್ ಥ್ಯಾಂಕ್ ಯು ಸೋ ಮಚ್ ಬಾಬಾ ಏಯ್ ಜಿಮ್ ಪೋಂದಿಜ್ಜರ ಬ್ರೋ ಇಜ್ಜಿ ಬ್ರೋ ಯಾನ್ ಪೋಂದಿಜ್ಜಿ ಯಾನ್ ಜಿಮ್ ಬಿಡುದು 1.5 ವರ್ಷ ಕನ್ನಡಿಗ ಹಾಯ್ ಬ್ರೋ ಹಲೋ ಬ್ರೋ ಹೇಗಿದ್ದೀರಾ ಸುಷ್ಮಿತಾ ಗೌಡ ಹಾಯ್ ಸಿಸ್ ಹಲೋ ಸಿಸ್ ಅಲ್ಲಿದ್ದಾರೆ ಬರ್ತಾರೆ ಪನ್ನೆಗೆ ತೆಲ್ಕೆನ ಅಕ್ಕನ ಅದಾ ಅಂತೀನಿ ದಾಳಿಮೆನ್ ತೀರ್ಥಬಾರ್ದು ಅವೆಂತ ಜೊತೆ ಮಣ್ಣು ಅಮ್ಮನ ಬೇಗ ಲೆಪ್ಪುಲಿ ಅಮ್ಮ ಬರ್ಪೇರು ಅಮ್ಮ ಇನ್ನು ಎಡ್ಡೆ ಮೂಡುಲ್ಲೇರು ಮರಣಿ ಮೀಟಿಂಗ್ ಒಂಚೂರು ಬಾರಿ ಬೆಚ್ಚೊಡಿತಾರೆ ಅಂದೆ ಶೆಟ್ಟಿ ಅಪೂರ್ವ ಅಕ್ಕನಿಗೆ ಜೈ ವಿಜುವಲ್ ಶೆಟ್ಟಿಗರ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ಟರ್ ಜೋಕುಲ್ ಎಂಚೋಲ್ಲಿರು ಜೋಕುಲು ಸೂಪರ್ ಬ್ರೋ ತೊಂದರೆ ಗಾಯತ್ರಿ ಗೌಡ ಹಾಯ್ ಬ್ರೋ ಹಾಯ್ ಸಿಸ್ ನವಿತಾ ಫೆರ್ನಾಂಡಿಸ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಲೋ ಸಿಸ್ ಬ್ರೋ ಎಲ್ಲೇ ಪೋಪರೆ ಕೊಚ್ಚಿ ರಕ್ಷಾ ಶೆಟ್ಟಿಗೆ ಅನ್ನೊಂದುಲ್ಲೆ ಎಸ್ ಸಿಸ್ ಏನೆಲ್ಲೇ ಪೋಂದುಲ್ಲೆ ಕೊಚ್ಚಿಗೆ ಸೆಲೆಬ್ರೇಷನ್ ಇನ್ನಿ ಬಂದಿತ್ತು ನಾವು ಪೋಸ್ಟ್ ಪನಾಂಡಿ ಎಲ್ಲ ಸಂಡೇ ಐತಿ ಅಂಚೆ ಎಲ್ಲೇ ಮಲ್ಪಕ ಬಂದು ಬಲೆ ನಿಗುಲಿ ಎಲ್ಲ ಯಾನ್ ಇಜ್ಜಿ ಸಿಸ್ ಯಾನ್ ಎಲ್ಲ ಕೊಚ್ಚಿ ಪೋಂದುಲ್ಲೆ ತುಕ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಸೆಲೆಬ್ರೇಷನ್ ಮಲ್ಪಕ ನೆಕ್ಸ್ಟ್ ಬರ್ಡೇ ಏ ದಾದಾ ಮೂಲ್ತಿಲ್ಲ ಹೆಂಗಲ್ಲ ತಿನ್ಪಡಿದು ನಾಯ್ದೊಟ್ಟಿಗೆ ನಾಯಿ ಕೊರ್ದಂತೆ ಆಗ್ಲಿ ತಿನ್ಪಿನಿ ಬಲೆ ಮಾಯ ಪೋಯ್ ಟಾಮಿ ಪೋಯ್ ಅಂಚಿ ಕೊಂಚ ಬುಡ್ನೆ ತಾಲೆ ಆಲ್ ದ ಬೆಸ್ಟ್ ಬ್ರೋ ಈರ್ನ ಪೂರಾ ಡ್ರೀಮ್ಸ್ ಟ್ರೂ ಅವಡು ಅನುಪಮ ವೇಣುಗೋಪಾಲ ಥ್ಯಾಂಕ್ ಯು ಸಿಸ್ ಬ್ರೋ ಕೋಡದ ಅಜಕಾರದ ಕೇಸ್ ಹಿಡಿದ ಬಗ್ಗೆ ದಾದ ಪನ್ಪರೆ ಈರ್ನ ಒಪಿನಿಯನ್ ಪನ್ಲೆ ಯಾನು ದಾದ ಅನ್ಪಿನ್ ಬ್ರೋ ಅಲ್ಲಿ ಎನ್ನ ಮದರ್ ಇನ್ ಲಾ ಹಾಯ್ ಗಾಯ್ಸ್ ಯಾನ್ ಐತ ಬಗ್ಗೆ ದಾದ ಪನ್ಪಿನ್ ಬ್ರೋ ಯಾನ್ ದಾಲ ಐತ ಬಗ್ಗೆ ಪನ್ರೆ ಆಪುಜಿ ಅಡ ಕೇಂದ್ರ ಕೆಲವೊಬ್ಬರ ಶಾಕ್ ಆಪುಡು ಅಂದು ಅಗಲೆಗೆ ಲೀಗಲ್ ವೇಟ್ಲ ಪೋತುಲಿ ಆಯ್ಕೆ ಮರ್ಡರ್ ಮಲ್ಪನದ ಅವಶ್ಯಕತೆ ಇತ್ತು ಜಿ ಎಂಗಲ ಪ್ರಕಾರ ಅಂಡ ಯಾನ್ ಆರ್ನ ಪಲಯನ್ ಮೆಚ್ಚೋಡ್ ಮಾರೆ ಆ ಲೇಡಿನ ಪಲಯ ರಿಯಲಿ ಗ್ರೇಟರ್ ಆರ್ ಅಂಚ ಒಂಜಿ ಉಂತಿ ಇರುತ್ತೆ ಸ್ಟ್ಯಾಂಡ್ಗೆ ತೊಗೊಂಡಿರತ್ತೆ ಅವು ಗ್ರೇಟರ್
ವಿಜ್ವಲ್ ಶೆಟ್ಟಿಗಾರ್ ಆಲ್ ದ ಬೆಸ್ಟ್ ಬ್ರೋ. ಥ್ಯಾಂಕ್ ಯು ಬ್ರೋ. ಅಕ್ಷಯ್ ಶೆಟ್ಟಿ ಹ್ಯಾಪಿ ಆ್ಯಂಡ್ ಸೇಫ್ ಜರ್ನಿ. ಈ ಅಪ್ಪನ ಕಮೆಂಟ್ ಐಟಿ ಓದಿ ನಾ ಹೇಳ್ತೀನಿ ನೆಟ್ ಓದು ಜಾ. ರಕ್ಷಾ ಶೆಟ್ಟಿ ಹ್ಯಾಪಿ ಆ್ಯಂಡ್ ಸೇಫ್ ಜರ್ನಿ ಪನ್ಲಿ. ಥ್ಯಾಂಕ್ ಯು ಸಿಸ್. DP ತುಳು ವ್ಲಾಗ್ಸ್ ಅಕ್ಕ ಗೊಂಜಿ ಕಡೆಟ್ಟು ಕುಲ್ಲರೆ ಬುಡ್ಪುಜೇರು ಅಂದ್ ಇಜ್ಜಿರಲ್ಲ ಬುಡ್ಪುಜೇರು ಲೈವ್ ಬರ್ಪಿನ ಮನೆ ಒಂಡೆ ಚಾಪುಣ ಅಗುಲ್ ಬುಡ್ಪಿನೇ ಬಯ್ಯಗಲ ಅಗುಲು ವಾಕಿಂಗ್ ದ ಟೈಮ್ ಮತ್ತೆ ಆಗಲ್ಲ ಜಾಸ್ತಿ ಅಂಚಿನಿ ಬಲ್ತೊಂದು ಪೇರ್. ಅನುಪಮ ವೇಣುಗೋಪಾಲ್ ಕ್ಯೂಟ್ ಕಿನ್ನೀಸ್ಗೆ. ಥ್ಯಾಂಕ್ ಯು. ಗಣೇಶ್ ಅಮೀನ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಅವಳುಂಡು ಐಡ್ದಾಲಜ್ಜಿ ಏಂಜಲ್ಸ್ ಲಾಟ್ಸ್ ಆಫ್ ಲವ್. ಥ್ಯಾಂಕ್ ಯು ಗಣೇಶ್. ಯಶ್ ತುಳು ಬ್ಲಾಗ್ ನಾಯಿದಲ್ಪ ಜೋಕ್ಲೇನ್ ಜಾಗ್ರತೆ. ಇಜ್ಜಿ ತೇ ಆಗಲೇ ಓಕೆ ಅಂದ್ ಒಂದು ಜಾಗ್ರತೆ ಪುಡಾಪುಂಡು ನಾಯಿ ಇದನ್ನ ಬಂಡ್ರೆ ಆಪುಜಿ ಬಟ್ ಓಕೆ ಉಳ್ಳಿರ ನಾಯಿ ಅಗಲು ಜಾಸ್ತಿ ಒಂದು ಮಾಲ್ದೆ ನಾಯಿ ಬಲ್ಪುಂಡ ಮಂಚಿ ಪೋಪುಂಡು. ಸಂಗೀತ ಶೆಟ್ಟಿ ಹಾಯ್ ಅಣ್ಣ ಅಕ್ಕ ಕ್ಯೂಟ್ ಕಪಲ್ಗೆ. ಥ್ಯಾಂಕ್ ಯು ಸಂಗೀತ ಥ್ಯಾಂಕ್ ಯು ಸೊ ಮಚ್. ಸುಜ್ಜೋತಿ ಸಂಗೀತ ಶೇ ಅಂದೆ ಮಗಲೇ ಪಂದಿತ್ತೆ ನಿಗುಲ್ ಬರ್ಪರ್ ಪಂದ ಐಟು ಖುಷಿ ಕಿತ್ತ ನಾನವರ ಬರ್ಪ ಇಜ್ಜಿ ಯಾನ ಮರಣಿ ಸತ್ಯ ನೋಡಂಡ ಯಾನ ಮರಳ ಬಂದಿತ್ತೆ ಈರ್ನ ಮಗಲ್ನ ಬರ್ಡೇ ಯಾನಿಗೆ ಸರ್ಪ್ರೈಸ್ ಕೊರೋಡು ಅಂಚ ಇಂಚ ಏನ ಎಂಗ್ಲು ಬಂದಿತ್ತ ಅಂಡ ಅವೇ ಆಪುಣ ಜನ ಎಂಗ್ಲು ಡೌಟ್ ಇತ್ತಂಡೆ ಸೊ ಏನಕ್ಕಿದೆ ಪಂದು ಬಿಡು ನೀರಿಗೆ ಒಲೆ ಮಂಗ. ದಿವ್ಯಾ ಅಪ್ಪು ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ದಿವ್ಯಾ ಪೂಜಾರಿ ನಾಯ್ದ ಪುದರ್ದಾದಿ ನಾಯ್ದ ಪುದರ್ ಟಾಮಿ. ಎಷ್ಟು ತುಳು ವ್ಲಾಗ್ಸ್ ಅತ್ತೆ ಬೊಕ್ಕ ಸೊಸೆನ ಬಾಂಡಿಂಗ್. ಲಿಕ್ಕಿ ಕೊಚ್ಚಿಡ್ದಾಲ ಕಿರಿಕಿರಿ ಮಂತಂಡ ಅಡಿಗೆ ಕಾರ್ಡ್ ಪತ್ತು ನೆಲಕ್ಕೆ ಹಾಕಿ ಐಟ್ ರೆಡಿ ಇಲ್ಲೇ ರೈಕೆ ಸುರುಕೆ ಪಂತ ದಾಲ ಮೀಕಾಯಿ ಒಂಜಿ ಪಾಟ್ರೆ ಇಜ್ಜಪ್ಪ ನಮ್ಮ ಪಾಪ ತಗು ಲಂಚ ಬರ್ತಲ್ಲ ನಂದವು ಮೂಕುದ ಕೊಟ್ಟಿಟ್ಟುಂಡವು ಬೆಚ್ಚ ಅಮ್ಮನ ನೈಟಿ ಪೊಸತ್ತಾಗಿಲ್ಲ ಇಜ್ಜಿ ಅಮ್ಮ ನೈಟಿ ಪರತ್ತ ಪರ್ಬೋಗ ಹೊಡಿತಾರೆ. ಅಜಯ್ ಶೆಟ್ಟಿ ಹಾಯ್ ಅಣ್ಣ. ಕಾರ್ಕಳ ಹಾಯ್ ಅಜಯ್ ಹಾಯ್ ಅಣ್ಣ ನಮಸ್ಕಾರ ದೇವ್ರು. ಡಾಕ್ಟರ್ ಬ್ರೋನ ಫ್ಯಾನ್ ಅಂದತ್ತೀರಿ ಮಲ್ಲ. ಅಜಯ್ ಶೆಟ್ಟಿ ಅಕ್ಕ ಅಣ್ಣನ ಕುಜಲ್ ಬೈದನ ಕೂಡ ನಿಗುಲು ಒಂಜಿ ಬಂದು ಕೊರ್ಲೆ ಆಲೆ ಯಾನ್ ಹೇರ್ ಕಟ್ ಮಲ್ತಾ ಇಬಕ ಕೂಡ ಪೋದ್ ಸೆಲೂನ್ ಪೋದ್ ಕಟ್ ಮಲ್ತ ಬೈದಿರಾರ್. Ideal for the lot of young couple. As I understand, you have lots of pain about your job, but you still show your happiness. Thanks. Thank you, Divya Dinesh Kundar. Bari edde malla patira pandar. Thank you so much. Manyata Pujari, Dani, bye bro. Bari be boyare Manyata Pujari. Okay, bye sis. Parbogu dada ready maltar alle. Parbogu ready malti nitya ready malti bannaga alle. Engalna angala ni kaanరించి kaane suru malda kettare alle. ಒಂದೊಂದು ಕೆತ್ತಿ ಐತೆ ರೆಡಿ ಆಯ್ತು ನೀತಿ ಇದ್ದ ಮುಟ ನಾನು ಮೆಗ್ಗೆ ಬರ್ಪೇಲಂಜಿ ನಾನು ಆಯ್ ಬತ್ತಿ ಬಕ್ಕ ಉಪುರ ಆಯನ ಉಪುರ ಆಯನನೆ ಬೇಲೆ ಜಾಸ್ತಿ ಆಯ್ ಬತ್ತಿ ಬಕ್ಕ. ಮನುಷ್ಯ ಎಸ್ ಪೂಜಾರಿ ಹೆಲೋ ರಕ್ಷಾ ಆಚಾರ್ಯ ಹಾಯ್ ಅಕ್ಕಂಡ ಅಣ್ಣ ಮಣ್ಣನ ಹಾಯ್ ರಕ್ಷಾ. ಮನಿಷಾ ಎಸ್ ಪೂಜಾರಿ ಹಲೋ ಫ್ಯಾನ್ ಫ್ರಮ್ ಮೂಡುಬಿದ್ರಿ. ಹಲೋ ಮನಿಷಾ. ಹೆಲೋ ಅಜಯ್ ಶೆಟ್ಟಿ ಎನ್ನ ಊರು ಶಿರುವ ಮಂಚಕಲ್ ಬ್ರೋ. ಬಾರಿ ಮುಟ್ಟ ನಮಕ್ ಅಕ್ಕ ಶೋಕ್ ಹೇರ್ ಕಟ್ ಮಂತದಿತ್ತೀರ ಅಂದಪ್ಪ ಬಾರಿ ಶೋಕ್ ಮಲ್ದೇರ್ ಭಾರಿ ಶೋಕ್ ಮಲ್ದೇರ್ ಐಕೆ ಕೂಡ ಸೆಲೂನ್ ಪೋದು ಕಟ್ ಮಲ್ಪಡಾಂಡು ಅಮ್ಮಿ ಅಕ್ಕ ಸಾಂಗ್ ಪಲ್ನೆ ಅಮ್ಮಿ ಅಕ್ಕ ಈ ಅವನು ಹಿಂಗ್ ಗೊತ್ತು ಜನ್ನ ಹೆಂಗ್ ಸಾಂಗ್ ಗೊತ್ತು ಹೆಂಗ್ ಜೋಕಲ್ನ ಬಿಡ್ದು ಹೆಂಗ್ ದಾಳ ಜೋಕಲ್ನ ಸಾಂಗ್ ತೆಂಗಲ ಗೆಡ್ಡೆ ಜೋಕಲ್ನ ಸಾಂಗ್ ಗೆಡ್ಡೆ ಬಾಯ್ ಆಡಾತನ. ಅಖಿಲ್ ಐಸಾಕ್ ಹಾಯ್ ಅಂದೆ ಮಲ್ಲೇಜಿ ನೆಕ್ಸ್ಟ್ ಇಯರ್ ಬರ್ಡೇಗೆ ಬಲೆ ಈರಿ ಎಲ್ಲೆ ಪೋಪಿನ ಬೇಲೆ ಎಡ್ಡೆ ಅವಡು ಸೇಫ್ ಜರ್ನಿ ಬ್ರೋ. ಥ್ಯಾಂಕ್ ಯು ಸುಜ್ಯೋತ್ ಸಂಗೀತ ಥ್ಯಾಂಕ್ ಯು. ಆಯು ಆರು ಓಲ್ಲೇರು ಅಲ್ಲಿ ತೋಜಿರ ದೊಡ್ಡ ರೊಟ್ಟಲ್ಲಿ ಕುದೊಂದಿನ ಇದು ಅಲ್ಪ ಗುಲ್ಲದ ದೊಡ್ಡ ಗುಲ್ಲದಿರ ಒಟ್ಟುಗು ಕುಲ್ರೆ ಒಟ್ಟು ಪಜರ ಗುಲ್. ವೇರ್ ಆರ್ ದಿ ಬೇಬೀಸ್? ಅಖಿಲ್ ಐಸಾಕ್ ಸಿ ಬಾಲಕೃಷ್ಣ ಹಾಯ್ ಕೃಷ್ಣ ಸಾರಿ ಕೃಷ್ಣ ಅಂದೆಪ್ಪನ ಫಸ್ಟ್ ಈರ್ನ ಮೆಗ್ಗಿನ ಕ್ರಶ್ ದಾನಿ ಇತ್ತೆ ಬರ್ಪುಜಿರ ಅಂದಪ್ಪ ಅದೇ ಮರಣ ಬಿಜ್ಜಿರಿ ಕ್ರಶ್ ಬಿಜ್ಜಿರಪ್ಪ ಏನೋ ಓ ನಮನ ಶೆಟ್ರು ಅಖಿಲ್ ಇಸಾಕ್ ನಮ್ಮ ಸಮಾಚಾರ ಪನೋಡು ಪೂರ ಏನೇ ಸಮಾಚಾರ. ಕನ್ನಡಿಗ ಎಂಚ ಉಲ್ಲರ್ ಬ್ರೋ ಯಾನ್ ಸೂಪರ್ ಈರೆಂಚ ಉಲ್ಲರ್ ನಡ್ತಂಬತ್ತೀನಿ ಉಲ್ಲೇರಮ್ಮ. ನಿಶ್ಮಿತಾ ಮೀನ್ ಹಾಯ್ ಅಣ್ಣ ಹಾಯ್ ನಿಶ್ಮಿತಾ ಅಲ್ಲೇ ಮೇರ್ನ ಗುರ್ತೊಂಡಲ್ಲಿ ನಮ್ಮ ಬ್ಯಾಂಗ್ಳೂರ್ದ ನಮ್ಮ ದುಂಬದ ಯಾವ ದೀಪಕ್ನ ಬಿರಿಯಾನಿದ ವಿಡಿಯೋ ಡುಲ್ಲೊಲ್ತು ನಮ್ಮನ ಬೈದಳು ಬ್ಯಾಂಗ್ಳೂರ್ದು
ಪೋಯರಾರ್ ಜೋಕುಲ್ನ ಸಾಂಗ್ನೇ ಪಲ್ಲೆ ಅಪುರ ಜೋಕುಲ್ನ ಸಾಂಗ್ ಬನ್ನೋಡ್ಗೆ ತಲೆ ಮೇಲೆ ಕೈ ಇಲ್ಲೇನಿದೆ ಇಲ್ಲೇನಿದೆ ಅವಿತ್ತೆ ಆಪದ ವಂಚ ಅವೇ ನಾನು ಜೋಕುಲ್ ನಟ್ಟು ಪನ್ನೊಂದು ಉಪ್ಪೈತೆ ಅದಕ್ಕೆ ಮೇರೆ ಮೇಲೆ ರೆಕಾರ್ಡ್ ಸಾನ್ನಿಧ್ಯ ಕೋಟ್ಯಾನ್ ಹಾಯ್ ಗಾಯ್ಸ್ ಹಲೋ ಅಖಿಲ್ ಇಜಾಕ್ ಲವ್ ಇಂಚ ಲವ್ ಮಲ್ಪುನ್ ಇಂಚ ಆಂಡ ಓಕೆ ಇಂಚಲಪ್ಪ ಅವು ಬರ್ಚಿ ಅವು ಎನ್ನ ಹೇಟ್ ಇಷ್ಟ ಅವು ದೇಪನ್ನ ರಶ್ಮಿಕ ಮಂಡನ ಐಕ್ಯ ನಾಳೆ ಅಲ್ಲಿ ಬೋಲ್ಪಂಡು ಇಂಚಾನ ಪೋಲ್ ಇಂಕ ವಾಪ್ಚಿ ಹಾಯ್ ಅಣ್ಣ ಅಕ್ಕ ರಶ್ಮಿಶ್ರೀ ಅಣ್ಣ ಹಾಯ್ ಸಿಸ್ ಅಮ್ಮಗೊಂಜಿ ಬೇಬಿ ಸಿಟ್ಟಿಂಗ್ ಸೆಂಟರ್ ಓಪನ್ ಅಂದರೆ ಮಲ್ಪೊಡಿತೆ ನಿಗುಲ್ಲ ಅಲ್ಪ ಹೋದ ಕುಲ್ಲೆ ಎಂಗುಲು ಕುಲ್ಲೋಲಿ ಆಂಡ ಯಾನು ಕುಲ್ಲಿ ಬೆಟ್ಟಿಗೆ ಅಗುಲು ಮೊಬೈಲ್ ದಡೆಗೆ ಬರ್ಪಿರ್ಬಕ್ಕ ಐಕ್ಯಂಗ್ ಕುಲಿತ ಜೋರದಿತ್ತೀನಿ ನವಿತಾ ಫೆರ್ನಾಂಡಿಸ್ ಹ್ಯಾಪಿ ಆ್ಯಂಡ್ ಸೇಫ್ ಜರ್ನಿ ಬ್ರೋ ಇರಗೆ ಬೇಗ ಜಾಬ್ ಆವಡ್ ಬ್ರೋ ಪ್ರೇಮ್ ಅಲ್ಪ ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ ಸಿಂಚನಾ ಆಚಾರ್ಯ ಆಯ್ಯಾರು ತೂನಾಗ ಖುಷಿ ಹಾಕೊಂಡು ಒಂದೇ ಥ್ಯಾಂಕ್ ಯು ಸಿಂಚನಾ ರಕ್ಷಾ ಶೆಟ್ಟಿ ರೀಲ್ಸ್ ಆತ ಲೈಕ್ಸ್ ವ್ಯೂ ಬರ್ಪುಣು ಪಂದು ಎನ್ನದಿ ಎಕ್ಸ್ಪೆಕ್ಟ್ ಮಲ್ತಿತ್ತಾರ ಎಂಚಾಂಡ್ ಆತಿ ಅಂದು ಮಾರ ಎಂಚಿನ ರೀಲ್ಸ್ ಅವು 1 ಮಿಲಿಯನ್ 10k ಎಕ್ಸ್ಪೆಕ್ಟ್ ಮಲ್ದಿ ಅಂದ್ ಯಾನಿ ತೂನಾಗ ಬಕ ಬಯ್ಯ ತುಪ್ಪೆ ಅವು 100k ಮುಟ ಬೋತುಂಡು ಅವು ಏಕಚೂರ ಐಡ್ ಬಕ್ಕ ಅವು ಒಂಜಿ 10 ನಿಮಿಷ ಬಿಡ್ದು ತೂನಾಗ ಮಿಲಿಯನ್ ಬೋದು ಒಂಜಿ 2 ಲಕ್ಷ 4 ಲಕ್ಷ ಅಂಚಾದ್ದು ಇತ್ತೆ 11 ಮಿಲಿಯನ್ ಆಂಡ್ ಇನಿಕ್ 11 ಮಿಲಿಯನ್ ಆಂಡ್ ರೀಲ್ಸ್ ರೀಚ್ ಆದ್ದು ಎನ್ನದೈತು ಜಂಕಲ ರಕ್ಷಾ ಮೇರ್ನ ಬೇರಡು ಒಂಜಿ ಸಾರಿ ಆರ್ನ ಸಜೆಷನ್ ಎಂಗ್ ಒಂಜಿ ರೀಲ್ ಮಲ್ತ ಎಡ್ಡೆ ರೀಚ್ ಆದ ಏರು ತೂತು ಜನ ಇನ್ಸ್ಟಾಗ್ರಾಮ್ ಪೊತ್ತುಲೆ ನೆಟ್ಲ ಪಾಡ್ದೆ ಶಾರ್ಟ್ಸ್ ಎಲ್ಲ ಪಾಡ್ದೆ ಮಮತಾ ಹಾಯ್ ಲವ್ ಫ್ರಮ್ ಸುರತ್ಕಲ್ ಹೆಲೋ ಮಮತಾ ಅಕ್ಕ ಇನ್ಶೋಲ್ಲರ್ ಕಾರ್ತಿಕ್ ಬನಾರಿ ಹೇ ಹಾಯ್ ಹೆಲೋ ಲವ್ ಫ್ರಮ್ ಸುರತ್ಕಲ್ ಹೇ ಮಮತಾ ಲವ್ ಫ್ರಮ್ ಸುರತ್ಕಲ್ ಲವ್ ಫ್ರಮ್ ಶಿರುವ ಮಂಚಕಲ್ ಹಾಯ್ ಸ್ವೀಟ್ ಬ್ರೋ ಯಾನೀರ್ನ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ತರುಣ್ ಥ್ಯಾಂಕ್ ಯು ಸೋ ಮಚ್ ಅಖಿಲ್ ಇಜಾಕ್ ವೆರಿ ಹ್ಯಾಪಿ ಟು ಸಿ ಆಯು ಆ್ಯಂಡ್ ಆರು ತಿರುತ್ತೆ ಇರುತ್ತೆ ಅಲ್ಲಿ ಯಶು ತುಳು ಬ್ಲಾಗರ್ ಈಗ ಎಂಕ್ಲ ರಶ್ಮಿಕಾ ಪಂಡ ಆಪಿನ ಇಜ್ಜಿ ಬೇಗ ಪಂಡ ರಕ್ಷಿತ್ ಶೆಟ್ಟಿಗೆ ಮೂಜಿ ನಾಮ ಪಾಡಿ ಅಂದ್ ಎಂಕಲಾತಿ ಬ್ರೋ ಅಣ್ಣ ಅದು ನಮಗೆ ರಿಯಲ್ ಸ್ಟೋರಿ ಗೊತ್ತು ಬಟ್ ದಾದನ ಅಲ್ಲಿ ಬಕಾರು ನಾನು ಆರಂದಿತ್ತು ಅನ್ಬಿಜಾನ ಆಲಂದಿ ಅನ್ಬಿನ ಜಾಸ್ತಿ ದೇವನ್ನ ಒಂಜಿ ಅಪ್ಪನ ಏರಲ್ಲಿ ಫಿಲ್ಮ್ ಕಂದೀರ ಅಗಲೇನು ಮದತ್ತೋಲ್ಲ ಅಲ್ಲಿ ಹಿಂಗೆ ಅವು ಬೆಚ್ಚಾತಿ ದೇಪನ್ನ ಆನಿ ರಿಷಬ್ ಶೆಟ್ಟಿಗ್ಲಾಗಲಿ ಏನೋ ಸೋ ಕಾಲ್ಡ್ ದಿಸ್ ಏನೋ ಬಂದಿತ್ತು ಸೊ ರಕ್ಷಿ ಶೆಟ್ಟಿ ಆಯ್ಕೆ ಟಾಂಟ್ ಕೊಡ್ತೆ ಅಲ್ಲಿ ಇಂಚ ಬಂತಲ್ಲ ಆ್ಯಕ್ಷನ್ ಅಂಚೆ ಮಲ್ದೆ ಒಂಜಿ ಖುಷಿ ಇನ್ನು 8 ಗಂಟೆ ಮಟ್ಟ ಲೈವ್ ಇಪ್ಪರು ಮರಣಿ ಬೇಗ ಬಲ್ದಾರತ್ತು ಏನೇ ಬೇಗ ಮರಣಿ ಒಂಜಿ 5 ಗಂಟೆ ಇತ್ತನಮ್ಮ ಒಂಜಿ ಗಂಟೆ ಅಂತ ಆಪುಂಡಿ ಲೈವ್ ಬ್ಯಾಂಗ್ಳೂರ್ ದಾರ್ವೈದೇರಿ ಅಂದ್ಯಾ ಚಿಕ್ಕಪ್ಪ 2 ಪಾತಿರ ಬಲೆ ಗಾಯ್ಸ್ ನಮ್ಮ ಪಾತಿರಕ್ಕೆ ಬಲಿ ಅಲ್ಲಿ ಮೇರೆ ನಮನ ಎಂಕಲ್ ನಾ BTS ಫ್ಯಾನ್ ಮಲ್ಲ ಮೇರೆ ನಮ್ಮ ಶಾರದಕ್ಕ ಗೊತ್ತುನ್ನ ತಿರುಗಲಿ ಹಾಯ್ ಗಾಯ್ಸ್ ಎಂಚಲ್ಲರು ಮತ ಆರು ಹಾಯ್ ಬಲ್ಲೆಪ್ಪು ಪರ್ಬು ಮತ ಬಲೆ ದೀಪಾವಳಿಗೂ ಮಾತೆರೆಗಳ ಶುಭಾಶಯಗಳು ಒಲೆ ಫಸ್ಟ್ಗೆ ಅಡ್ವಾನ್ಸ್ ವಿಷಯಮ್ಮ ನೀನು ಅಮ್ಮನ 3 ಎಡ್ಡೆ ಎಡ್ಡೆ ಪಾತಿರಲೆ ಮರಣಿ ಬೆಚ್ಚೊಡಿದ್ದೀರಿ ಅಲ್ಲ ತೆಂಡಲ್ ಮೀಟಿಂಗ್ ಅವನು ರಾಜ್ಯ ಅಂತ ಆಯೋ ಹಾಯ್ ಬಲ್ಲೆ ಹಾಯ್ ಕಮೆಂಟ್ ಉಂಡಿಯಾ ಅಪುರ ದಿವ್ಯಾ ದಿನೇಶ್ ಕುಂದರ್ and best of luck for your next job abroad, but we will miss you as you guys looks very mingle while you are in live as well. Thanks, bye for now. Thank you so much ದಿವ್ಯಾ ದಿನೇಶ್ ಕುಂದರ್. ತೂಕ ಏನಾಪುಣಂದು ನನಗೆ ಗೊತ್ತಿಜತಿ ಏನಾಪುಣಂದು ಇತ್ತೆಲ್ಲ ಪೋದು ತೂಡು ಏನಂದು ಹೇಳ್ಬೇಕ ತೂಕ ಏಪ ಪೋರೆ ಅಂದು ಕಾವ್ಯ ಹೇ ಮುಲ್ಪ ಮುಲ್ಕಿಡಿ ಜೋರು ಬರ್ಸ ಬತ್ತೆ ನಂದೆ ಮೂಲಿಜ್ಜಿ ಇತ್ತೆ ಬರೋದು ನಂದು ಅಲ್ದು ಕೊರೊಂದು ಅಜಯ್ ಶೆಟ್ಟಿ ದುಬೈಡ ಜಾಬ್ ಇಜ್ಜಿ ಅಜಯ್ ತೂಡಿ ಆನಿತ್ತೆ ಅವು ಅಲ್ತಾ ಹೆಂಗೆ ಕ್ಲಿಯರ್ ಆವಡತ್ತೆ ಏನಂದು ಬಕ್ಕ ಗೊತ್ತಾಪ
ಕಿನ್ನಿಲೆಗ್ ಏಜ್ ಇತ್ತು, ಕಿನ್ನಿಲೆಗ್ ಏಜ್ 1.4, 1 year ಅದು 4 months ಆಂಡ್. ಸಂಗೀತ ಹಾಯ್ ಸಿಸ್ ಆ್ಯಂಡ್ ಬ್ರೋ. ಅಪೂರ್ವ ಅಂದ ಆ ರಜೆ ಕರ್ದಾರು ಇರುತ್ತೆ ಕ್ಯಾಂಟೀನ್ ಅವು ಯಾರು ನಿಟ್ಟೆಡ ಮಣ್ಣೆತ್ತ ಕ್ಯಾಂಟೀನ್ ಅಂದು ಅಪೂರ್ವ ದಾದಾ ಗುಟ್ಟುಡು ಪಾತೀರ್ ನೀರಡ ದಾದಾ ಸೀಕ್ರೆಟ್ ದಾರಾಜ್ ಅಪೂರ್ವ ಸೀಕ್ರೆಟ್ ಐತಿ ಸೀಕ್ರೆಟ್ ಮಾಡ್ರೆ ಅಯ್ಯೋ ದೇವ. ಶ್ರದ್ಧಾ ಎನ್ರಾಯ್ ಹಾಯ್ ಸಿಸ್ ಆ್ಯಂಡ್ ಬ್ರೋ. ಹಾಯ್ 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 ಅಕ್ಕ ಬಾಬಾ ಜೋಕುಲು ಎಂಚ ಉಳ್ಳಿರ್ಬೇಕ ಅಮ್ಮ ಸೌಖ್ಯನಾ? ಎಸ್ ಅಲೆ ಪೂರ ಸೌಖ್ಯ, ಅಮ್ಮಲ ಸೌಖ್ಯ ಅಲೆ ಒಂಜಿ ಬಾಲೆ ಪತ್ತೊಂದು ಉಳ್ಳಿರಾರು ನಮ್ಮನೊಟ್ಟುಗು. ಶೆಟ್ಟಿ ಅಮ್ಮ ಬೆಚ್ಚ ಆಂಡ ನೆರ್ಪೇರ್ ಅಂದ ಆರು ಏರ್ಲಾತಿ ಅದು ಎರೆಗ್ಲಾತಿ ಆರು ಬೆಚ್ಚ ಆಂಡ ಏನೈತಿ ನವನ್ ಪೇರ್ತಿದ ನಮನಗ್ ಮಲ್ಲ ನಮನ ರಕ್ಷಾ ಶೆಟ್ಟಿ ನಮನಗ್ ಮಲ್ಲ ನಮನಗೆ ಅಯ್ಯೋ ದೇವ. ಯಾರು ಮುಲ್ಕಿ ಐ ಗೆಸ್ ಎಬ್ಬೋ ಎಬ್ಬೋ ಭಯಂಕರ ಸೀಕ್ರೆಟ್ ಅಂತೆ ನಿಜಪ್ಪ ಇಂಟರ್ನಾಲೆಜ್. ಅಂಬಿಕಾಜಿ ಹಾಯ್ ಅನ್ನ ಅಕ್ಕ ಚಾಪದಿಯರ ಎಸ್ ಎಂಗುಲು ಚಾ ಪರಿಯಾಸಿಸ್ ಹೀರ್ ಪರಿಯರ ಚಾ ಯಾನ್ ಇಜ್ಜಿ ಯಾನ್ ಅಜಯ್ ಶೆಟ್ಟಿ ಯಾನ್ ಇತ್ತ ಮಾಡ ಜಾಬ್ ಮಲ್ದಿ ಸರಿ ಇತ್ತ ಮನ ತೂಡು ಯಾನ್ ಐತ ಬಗ್ಗೆ ಯಾನ್ ಏನಂದ ನಿಗಲೆ ಅಪ್ಡೇಟ್ ಕೊರ್ಪೆ ಯಾನ್ ಇತ್ತೆ ಪನ್ರೆ ಪೋಪುಜಿದಾಲ ಪನ್ನೆ ಇಂಕ ಗೊತ್ತಾವಡದೆ ಏನಂದವು ಸೊ ಐಕ್ಯಾನ್ ಪನ್ ಪುಜಿದಾಲ ಅಪ್ಡೇಟ್ ಮಲ್ಪುಜಿ ಸೊ ಇಂಕ ಫ್ರಾಡ್ ಅಂದ ಅತ್ತ ಯಾನ್ ಕನ್ಫರ್ಮ್ ಪಂದ ಯಾನ್ ಪಂಡ್ರಲ್ಲ ಪುಜಾತೆ ಸೊ ಅಂಚ ಮಾನ್ಯತಾ ಪೂಜಾರಿ ಫುಡ್ ಚಾಲೆಂಜ್ ಬ್ಲಾಗ್ ಪಾಡ್ಲೆಗೆ ಫುಡ್ ಚಾಲೆಂಜ್ ಲಾಗ್ ಪಾಡ್ಗದೆ ಪನ ಎನ್ನ ಮೆಗ್ಗೆ ಯಾನ್ ಕಾತೊಂದುಲ್ಲ ಎಂಗ್ ದೀಪಕ್ ಬರ್ಪೆ ಐಡ್ ಬಕ್ಕ ಫುಡ್ ಚಾಲೆಂಜ್ ಲಾಗ್ಲ ಪಾಡುವ ಅಂದ್ ಮುಲ್ಕಿ ಸೇಫ್ ಜರ್ನಿ ಬ್ರೋ. ಇರೇಗ ಜಾಬ್ ಕನ್ಫರ್ಮ್ ಆದ ಆಪುಂಡು ಟೆನ್ಷನ್ ಮಲ್ಪೊಡ್ಚಿ ಎಂಕ್ ಈರು ಮಸ್ತ್ ಇಷ್ಟ ಯಾನ್ ಇದ್ದ ಮುಟ್ಟೆ ಏನ ಲಾಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಿ ಲೈಕ್ ಮಲ್ದಿಜಿ ಕಮೆಂಟ್ ಮಲ್ದಿಜಿ ಈರ್ನ ಮಾತ್ರ ಲಾಗ್ ಮಲ್ದಿನಿ. ಥ್ಯಾಂಕ್ ಯು ಸೋ ಮಚ್ ತರುಣ್ ಈರ್ನ ಇಂಚಿನ ಸಪೋರ್ಟ್ಗು ಇಂಚಿನ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ. ಮನ್ವಿತಾ ಪುತ್ರನ್ ಲವ್ ಫ್ರಮ್ ಮ್ಯಾಂಗ್ಳೂರ್ ಲವ್ ಫ್ರಮ್ ಶಿರುವ ಮಂಚಕಲ್ ಬಕ್ಕ ಇನಿ ದಾದ ಸ್ಪೆಷಲ್ ಇತ್ತನೆ ಮಧ್ಯಾಹ್ನಗ್ ಇನಿ ದಾಲೆಜ್ಜಿ ಪೀರಗೈಪು ಇನಿ ದಾದ ಮಲ್ಪುನ್ ದಾದ ಅಲ್ಪಂದಿ ಟೆನ್ಷನ್ ಇತ್ತೇರು ಬಕ್ಕ ಪೀರಗೈಪು ಮಲ್ತೇರು. ಫಸ್ಟ್ ದಾದ ಜಾಬ್ ಇತ್ತೀನಿ ಅಣ್ಣ ಫಸ್ಟ್ಗೆ ಯಾನ್ ತುಲೆ ಯಾನ್ ಪನ್ಪಿನಂಡ ಬ್ರೀಫ್ ಆದ್ ಪನ್ಪಿನಂಡ ಯಾನ್ ಫಸ್ಟ್ಗೆ ಹೋಟೆಲ್ ಫೀಲ್ಡ್ ಇತ್ತೀನಿ ಐಟ್ ಪನ್ನಾಗ ಇರೇ ರೂಮ್ಸ್ ಹಾಲ್ ಬಕ್ಕ ಅವೇ ರೂಮ್ಸ್ ಬಕ್ಕ ಹಾಲ್ ಇತ್ತು ಯಾನ್ ಅವೆಂತು ಅಂತೀನಿ ಯಾನ್ ಮ್ಯಾನೇಜರ್ ಇತ್ತೆ ಒಂಜಿ ಮೂಲೆ ಊರುಡೆ ಶಾಮ್ ಸ್ಕ್ವೇರ್ಡ್ ಐಟ್ ಬಕ್ಕ ಯಾನ್ ಅಬ್ರಾಡ್ ಪೋಯ ನೈಜೀರಿಯಾಗ್ ಅವು ರಿಫೈನರಿ ಜಾಬ್ ರಿಫೈನರಿ ಪೆಟ್ರೋಲಿಯಮ್ದ ಬ್ರೋ ಏಜೆಂಟ್ ನಗುಲು ಗವರ್ಮೆಂಟ್ ಸರ್ಟಿಫೈಡ್ ಅಂದ್ ಬ್ರೋ ಅಗುಲು ಗವರ್ಮೆಂಟ್ ಸರ್ಟಿಫೈಡ್ ಏಜೆಂಟ್ ಏಜೆನ್ಸಿ ಎಂಕ್ ಪನ್ನ ಅಗಲ್ನ ಯಾನ್ ಅಡ್ಡಿ ಡೈರೆಕ್ಟ್ ಪೋತಿನತ್ತು ಒಂಜಿ ಜನದ ಥ್ರೂ ಪೋತಿನ ಅಡಿಗೆ ಸುಜ್ಯೋತಿ ಸಂಗೀತ ಅಂದೆ ಅಂದ ಸಿಸ್ ಆ್ಯಕ್ಚುಲಿ ಯಾನ್ ಬ್ರೋ ಅತ್ತು ಸಿಸ್ ತರುಣ್ ಎನ್ನ ಅಕ್ಕನ ಮಗೆ ಆಯನ ನೇಮ್ ಪಾಡ್ದೀನಿ ವ್ಲಾಗ್ ತೂಪುನಿ ಯಾನ್ ಓ ಅಂದೆ ಸಾರಿ ಸಿಸ್ ಸಾರಿ ಯಾನ್ ಬ್ರೋ ಅಂದೆ ಯಾನ್ ಇದು ಮುಟ್ಟೆ ಯಾನ್ ಇರೇಗ ಕಮೆಂಟ್ ರಿಪ್ಲೈ ಮಲ್ದೆ ಪೂರ ಬ್ರೋ ಅಂದೆ ಮಲ್ದೆ ಅಯ್ಯೋ ದೇವ. ಥ್ಯಾಂಕ್ ಯು ಸಿಸ್ ಹೆಂಗೆ ಇನ್ನಿ ಗೊತ್ತಾ ನೀವು ಸಿಸ್ ಅಂದು ಅಕ್ಕನ ಸ್ಮೈಲ್ ತುಯರೆ ಮಸ್ತ್ ಖುಷಿ ಆಪುಂಡು ಆರು ಸ್ಮೈಲ್ ಮಲ್ಪನಾಗ ಎನ್ನ ಫೇಸ್ ಇಡ್ಲ ಅಂಚನೆ ಸ್ಮೈಲ್ ಬರ್ಪುಂಡು ಆಟೋಮೆಟಿಕಲಿ 32 ಕೂಲಿಲ ಬುರ್ದು ತೆಲ್ಪೇರಿ ಈರು ಮರಣಿ ಪನಿಲಾಗ 24 ಕ್ಯಾರೆಟ್ ಗೋಲ್ಡ್ ಅಲ್ಲ ತೆಲ್ಕೆ ಇಜ್ಜಿಲ್ಲ ಅಲ್ಲ ತೆಲ್ಕೆಗೆ ಏನು ಮರ್ಲಾತಿ ಅಯ್ಯೋ ದೇವ ಈಗ ಬೆಲ್ಗಾಂ ಪೋಂಡ ಅಕ್ಕಾಗ ಬೆಲ್ಗಾಂ ಹತ್ತಿ ಏನು ಕೇರಳ ಕೊಚ್ಚಿ ಪೋರೆ ಯಾರು ಮುಂದು ಬೆಲ್ಗಾಂ ಪೋಪಿ ಪೋಡತೆ ಪೋದು ಸುಜ್ಯೋತಿ ಸಂಗೀತ ಬೊಕ್ಕ ವಿಶೇಷ ಎಂಕಲದ ಆಲೇಜಿ ಪುರ ನಿಗಲನೆ ಕಿನ್ನಿಲ ಕ್ಯೂಟ್ ಇಲ್ಲೇರು ಕ್ಯೂಟ್ ಇಲ್ಲೇರು ಅಂಜನೆ ಪೋಗಿಲು ಇಲ್ಲೇರು ರಮೇಶ್ ಶೆಟ್ರು ತೆಲ್ತೊಂದುಲ್ಲೆ ರಮೇಶ್ ಆಂಡ ಇನ್ನು ರಜತೆ ರಮೇಶ್ ಶೆಟ್ರಿಗೆ ಯಾನಿತ್ತೆ ಆಣ ಡ್ಯೂಟಿ ಏನಂದ್ರೆ ಒಲ್ಲೇರು ಎಷ್ಟು ಒಲ್ಲೇರು
ಬಕ್ಕೊಂಜಿ ಅವ ಲೈವ್ಡ್ ನಮ್ಮ ಇಂಟರಾಕ್ಷನ್ ಮಲ್ಪ ಬರಾಪುಂಡತೆ ಪನ್ನ ಇತ್ತೆ ಏನು ಸಬ್ಸ್ಕ್ರೈಬರ್ ನೊಟ್ಟು ಅಗಲೆಲ್ಲ ಕನೆಕ್ಟ್ ಮಲ್ಪ ಬರಾಪುಂಡು ಯಾನ್ ನೆಕ್ಸ್ಟ್ ಅಂಚ ಮಲ್ಪೋಡ ನೆಕ್ಸ್ಟ್ ಲೈವ್ ಇತ್ತೆ ಏರಿತ ಜಾಸ್ತಿ ಇದು ಮಲ್ಪಿರತ್ತಾ ಸೊ ಅಗುಲು ರಿಕ್ವೆಸ್ಟ್ ಮಲ್ತಾನೆ ನಮಕ್ ಆಕ್ಸೆಪ್ಟ್ ಮಲ್ತದ್ದು ನಮ್ಮ ಪಾತಿರ್ಲೆಗಳ್ನ ಐಟ್ ಆಪ್ಷನ್ ಉಂಡು ಆಡಿಯೋ ಹಾಂ ಆಡಿಯೋ ಬರ್ತಿರಲಿ ಮೆಸೇಜ್ ಅದು ವಿಡಿಯೋ ಮಲ್ತದ್ದು ವಿಡಿಯೋ ಪಾತ್ರ ಉಂಡು ಅಂಚ ಉಂಡು ಆಪ್ಷನ್ ಆ್ಯಕ್ಚುಲಿ ಡ್ಯೂಟಿ ಎಲ್ಲೇ ರಜೆ ವನಸ್ಗ ಓಕೆ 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 ಬ್ರೋ ಓಕೆ ಸುಜ್ಯೋತಿ ಸಂಗೀತ ದಾಲ ಉಂಡ ಇಜ್ಜಿ ಪೂರ ಖಾಲಿ ಆತಂದ ದಾಲ ಇಜ್ಜಿ ಮಾನ್ಯತಾ ಪೂಜಾರಿ ಬೇಗ ಇರೆಗ್ ಜಾಬ್ ತಿಕ್ಕಡ್ ಬ್ರೋ ಥ್ಯಾಂಕ್ ಯು ಸಿಸ್ ಅಕ್ಕಡ ಒಂಜಿ ಯಾರನ್ನ ಫೇವ್ರೇಟ್ ಸಾಂಗ್ ಪಂಡ್ರೆ ಪಲ್ಲೆ ಅಪ್ಪ ನೋವ್ಯ ಫೇವ್ರೇಟ್ ಸಾಂಗ್ ನಮ್ಮನೊಟ್ಟು ಫ್ರೆಂಡ್ ಆಯರು ನಮ್ಮನೊಟ್ಟು ಫ್ರೆಂಡ್ ಆದ ಎಲ್ಲಿರತ್ತ ನಾವು ಎಲ್ಲ ಬಲ್ಲ ನಾನು ಪರ್ಬದ ನಾವು ಲಾಗ್ ಮಲ್ಪಟ್ಟು ಅಂಜ ನಮ್ಮನ ಒಂಜನ ಬಲ್ಪನ ಸೀಂತಲೆ ಒಂಜನ ಅಮ್ಮ ಅಮ್ಮ ಮೀಂದ ಬತ್ತೆ ಬಲ್ಪನ ಸೀಂತಲಿ ಎಂಗಲ ಮೀಂದ ಪುಚ್ಚ ತುಳಿ ನಾನು ರಾತ್ರಿ ಕತ್ತಲಾತ ಆಂಡಲ ಅಲ್ಪ ಒಂದು ಮೀನು ಕಾತದು ಮೀನು ಗಂದಿನಿ ಅಪ್ಪ ಈ ಪೋರಿಜ್ಜಿ ಪೆಟ್ಟು ಪಾಡುವೇನ ಕುಡಂಜನ ಆಡಾಯಿರು ಹಾಯ್ ಗಾಯ್ಸ್ ಪೂರ ಯಾನೆ ಬಂದು ಕೊಡಿ ಮಗಲಿ ಅವು ಅಂಚ ಆಪ್ಷನ್ ಇನ್ಸ್ಟಾ ಲೈವ್ ಬನ್ನಾಗ ಉಂಡು ಬ್ರೋ ಯೂಟ್ಯೂಬ್ ಗೊತ್ತುಜಿ ಅಂದ ಎಂಕ್ಲ ಗೊತ್ತುಜಿ ಅನ್ನ ತೂತುಜಿ ತೂಕ ಸುಂದರ ತಾವ್ಯ ಸಾಂಗ್ ಬರೋಡಿಗೆ ಸಂತೂರ್ದ ಸುಂದರ ತಾಲ್ಯ ಹಳದಿ ಅಂದ ತಾಲ್ಯನಾ ಬೊಕ್ಕ ಸಾಂಗ್ ಓಡ್ಚಿ ಡ್ಯಾನ್ಸ್ ಮಲ್ಪಡಪ್ಪಂಡ ಡ್ಯಾನ್ಸ್ ಆಯ್ತು ತುಂಬ ಗೊತ್ತು ಜಿಂಕ್ ಬಯ್ಯಡ ಮೀನ್ದಾರ್ ಬರ್ಪೇರಲ್ಲ ಬಂದು ಮುಲ್ಪ ಬರ್ಪೇರು ಮುಲ್ಪ ಕಾಂಡೆ ಒಂಜಿ ಸಾರಿ ಸೋಮವಾರ ಏ ಬರ್ಪಿನಾರು ಇಜ್ಜಿ ಗುರುವಾರ ಬಕ್ಕ ಅವು ಆರು ಬಗೆಯಲ್ಲಿ ಕಂದು ಸೀದಾ ಪೋಪಿನೇ ಎಡಮುಡ ಆರು ಪೋಪಿಂದಿಲ್ಲ ಬಜ್ಜಿ ಆರು ಆರು ಮುಟ್ಟಬಾರ್ದು ಜೋಲಿಯ పోತೀನಿ ఇపాతి పోపే అల్ల సార్ అప్పనా అలా గమ్మదు నా ఉడితి పాతి చూడతా లైవ్ BTS ಫುಲ್ ಫಾರ್ಮ್ ದಾದೆ ಬ್ರೋ ನಿನ್ನ ನಿಕ್ಕಿಗೆ ಎನ್ನಿ ಏನ ಗೊತ್ತು BTS ಆರ್ಮಿ ಮೊಲ್ಲು BTS ಆರ್ಮಿ ತಾಲಿ ಹತ್ತಿ ಶ್ರವಣ್ಣ ಕಾವ್ಯಗೆ ಎನ್ನ ಕಾವ್ಯ ಬಂಡ ಇತ್ತ ಬೇನ ಬಿತ್ತದೀವಲ್ಲ ಈರಲ್ ಬನುವಾರ ಕುದ್ದೊಂದು ಅನ್ನೆ ಬಗ್ಗೆ ಅಕ್ಕ ಒಂಜಿ ಡ್ಯಾನ್ಸ್ ಮಲ್ಪಲೆ ಮೊಬೈಲ್ ನಮ್ಮನ ಅಕ್ಕಡ ಕೋರಿಗೆ ಇದು ಯಾನ್ ಡ್ಯಾನ್ಸ್ ಏಪ ಗೊತ್ತುಂಡೆ ನಮ್ಮ ದೊಂಪು ಉಡುಪುಣದ ನಮ್ಮ ಇತ್ತೆ ಮೆಹಂದಿ ಬರಪುಣ ಅವಳು ಡ್ಯಾನ್ಸ್ ಅವು ಅಂಡ್ ಆಟೋಮೆಟಿಕ್ ಬರ್ಪುಣದ ಡ್ಯಾನ್ಸ್ ಪೂರ BTS ದ ಫುಲ್ ಫಾರ್ಮ್ ಬಿಹೈಂಡ್ ದ ಸೀನ್ ಅವು ಅಂದಿ ಅವು ಕುಡಂಜಿನತ್ತೆ BTS ಅವು ಬನ್ಪಿನಿ ಯಾರು ಆಗಲ್ಲ ಗ್ರೂಪ್ ಉಂಡತ್ತೆ BTS ಆರ್ಮಿ ಅಲ್ಲೇ BTS ಆರ್ಮಿ ಇದೆಲ್ಲ ಪನೋಡ್ಸ್ತಿಯರ್ಲ ಬೆಚ್ಚಾಪಣಲ್ಲಿ ಹರಿಪ್ರಸಾದ್ ಹೇ ಬ್ರೋ ನಮನ ದಾದಾ ಓಡ್ನಿಗಲೆ ನಮನ ನಮ್ಮ ನೇಬರ್ ಎಂಕಲ್ನ ಬಾರಿ ಕ್ಲೋಸ್ ಏನನ್ಪಿನಿ ಎಂಕಲ್ನ ಸಂಬಂಧ ಏನಿಲ್ಲ ಫ್ಯಾಮಿಲಿ ನಮ್ಮ ಅಲ್ಲಿ ನಮ್ಮ ದುಮ್ಮದ ಲಾಗ್ ತುಳಿ ನಿಗಲ್ ತುದುಪ್ಪಾರ್ ನಿಗಲ್ ವೈಟ್ ಉಳ್ಳದ ಅಲ್ಲಿ ಒಂಜಿ ಐಟ್ ಇತ್ತದ ಬಿರಿಯಾನಿ ನೆಕ್ಸ್ಟ್ ದೀಪಕ್ ನೊಪ್ಪು ಅಂಜಿದ್ದೆ ಬಕ್ಕೊಂಜಾವು ಗಂಡ ಮದುವೆ ಆದ ಮೇಲೆ ಗಂಡಂದಿರ ಅವಸ್ಥೆ ಅದಾಗ ಈ ಅವ್ಳು ಕುದೊಂದು ಹೈಟ್ ಉಳ್ಳಲ್ಲ ಅದು ಅಶ್ವಿನಿ ಸ್ವಾತಿ ಶ್ರೀನಿವಾಸ್ ಪೈ ಹಾಯ್ ಸಾಂಗ್ ದೀದ್ ಡ್ಯಾನ್ಸ್ ಮಲ್ಪುಲೆ ವಾವ್ಯ ಮಲ್ಪುಲೆ ಅಪ್ಪ ನಮ್ಮನ್ನ ಬತ್ತೊಂದು ಪಾತಿರಂತೆ ಇಜ್ಜ ಓಣೆ ದೇವಾ ಲೈಟ್ ಬಿಡ್ಚಿ ಅಲ್ಲಿಗಿತ್ತೆ ಅದೇ ಪೋಡಿಗೆ ಅಂತ ಮಮತಾ ನಮನ ಕ್ಯೂಟ್ ಉಲ್ಲಿರಿಗೆ ನಮನ ಕ್ಯೂಟ್ ಉಲ್ಲಿರಿಗೆ ಆರು
ಮಾನ್ಯತಾ ಪೂಜೆ ಸಾಂಗ್ ಇಡ್ದು ಡ್ಯಾನ್ಸ್ ಮಲ್ಪಲೆ ಡ್ಯಾನ್ಸ್ ಮಲ್ಪುಗ ನಮನಕ್ಕ ಸರಂಗಿ ನಮನ ಸರಂಗಿಯ ಬಣ್ಣ ಏನ ಬಿ ಟಿ ಎಸ್ ದನ ಸರಂಗಿಯ ಬಣ್ಣ ಓ ಮೈ ಗಾಡ್ ಈ ಜೋಕ್ಲೆ ಬದಲ ನನಗಿಲ್ಲ ರಕ್ಷಾ ಶೆಟ್ಟಿಲ್ಲ ಬಿ ಟಿ ಎಸ್ ಫ್ಯಾನ ಅಂದ್ ಇಂಚ ಮಲ್ಪನ ಹಿಂಗೆ ಗೊತ್ತಾಂಡು ಹರಿಪ್ರಸಾದ್ ಮೆಸೇಜ್ ರಿಯಾಕ್ಟೆಡ್ ಡ್ಯಾನ್ಸ್ ಮಲ್ಪರೆ ದೊಂಪನೇ ಬೋಡ ಮಾರ ಇರೇಗ ಇಂಚಿನ ಮಲ್ಪರೆ ಇಜ್ಜಿ ಯಾನ್ ದೊಂಪೋಡೆ ಡ್ಯಾನ್ಸ್ ಮಲ್ಪು ಎಂಕ್ ಮೆಹಂದಿ ಬರೋಪುಂಡು ಅದು ಮಾತ್ರ ಅಯ್ಯೋ ದೇವ ಸುಶನಾಚಾರ್ಯ ಹಾಯ್ ಎಂಚ ಉಲ್ಲರೆ ಬ್ರೋ ಆ್ಯಂಡ್ ಸಿಸ್ ನಮ ಸೌಖ್ಯ ಬ್ರೋ ಈರೆಂಚ ಉಲ್ಲರೆ ಹಾಯ್ ಗಾಯ್ಸ್ ಮೀನ್ ಗಂತ 200 ರೂಪಾಯಿದ ಹಣತ ಮೀನ್ ಇದ್ದಿರ ದಪ್ಪುಜಿ ಗಾಯ್ಸ್ ಎಂಗೊಂಚೂರು ಬೈಯಾಗ ಒಂಚೂರು ಇತ್ತು ನೆಡ್ಡೆ ಹಾಕುದು ಹರಿಪ್ರಸಾದ್ ಏರೋ ಹೊಸ ಎಂಟ್ರಿ ಅವು ನಮ್ಮನ ಬಂದು ನಮ್ಮನ ಅಲ್ಲ ಹಾಯಿಲ ಒಟ್ಟು ಹಾಯಿಲ ಹಾಪುಂಡು ಬೊಕ್ಕ ಸ್ಟಾಪ್ ಲಾಪುಂಡು ಒಟ್ಟಿಗೆ ನ್ಯೂ ಟು ದಿಸ್ ಈಗಿನ ಮೆಗ್ಗನಗಲ್ನ ಇಂಕ ಗುರ್ತುಂಡು ಕಾಲೇಜ್ ಒಂಜಿ ಇಯರ್ ಜೂನಿಯರ್ ಅಗುಲು ಓ ಅಂದ ಅಪ್ಪನ ಅಪರಲ್ಲ ಗುರ್ತಪ್ಪದ ಮೆಗ್ಗನಗಿಲ್ಲ ನಮ್ಮನ ಅಕ್ಕ ಸಾಂಗ್ ಬನ್ಲೆ ನೋ ಸಾಂಗ್ ಅಲ್ಲಿ ಹೊಡ್ತೆ ಪುನಗ ಬಂದ್ಪೋಲ ಅಲ್ಲಿ ಸಾಂಗ್ ಪುರ ಬಾಲೆ ದಾನಿ ಬುಲಿ ಬನ್ನಿ ಬಾಲೆ ಬನ್ನ ಅಜ್ಜಿ ಮೀನ್ ಗಂಟೆ ಪೋಯಿರುತ್ತೆ ಸೊ ಅಲ್ಲೆಗ್ಲ ಪೋಡಿತ್ತೆ ಹೋಯ್ತಂತೆ ತಾರ ಪಿರಿಯವನ ಚಾಲೆಂಜ್ ಮಲ್ಪಿ ಅಕ್ಕಲ ಅನ್ನೆಲ್ಲ ಅವು ಕೈ ಕಾಗುನು ಯಾನ ವಿನ್ನ ವಾಲೆಗೆ ಆಪುಜಿ ಬಿಡ್ಲಿ ನಮ್ಮನ ಸಂತೂರ್ ಗರ್ಲ್ ನಮ್ಮನ ಅಂದ ನಮ್ಮನ ಬರಡು ಸರಂಗಿ ಪಂಡ ಲವ್ ಓ ಅಂದೆ ಸ್ಮಿತಾ ಪೂಜಾರಿ ಮಂಚಕಲ್ಡ್ ಒಲ್ಪ ಇಲ್ಲಿ ನಿಕಲ್ ನಮ್ಮ ಮಂಚಾಲ್ಡ್ ಮಾರಿಗುಡಿ ಇಜ್ಜೆ ಯಾನತ್ತಿ ಬಾ ಐಕಲ್ ನಮ್ಮ ಮುಸುಂಡು ತೂನಾಗ ಒರಿ ಏರ್ ಬಂದು ಗೊತ್ತಾಗುದು ಮಾತ ಒಂಜೆಲಕ ಎನ್ನ ಫ್ರೆಂಡ್ಸ್ ಆಗುಲು ತೂಪೇರಿ ಅಂಚಾವೇನು ಒಂಜಿ ಯಾನ ಕಲ್ದೆ ಐಕಾರಿಗೆ ಬನ್ನಿ ಸರಂಗಿ ಬಂದು ಅಂಚನೆ ಓಕೆ ಓಕೆ ಇತ್ತೆ ಅಲ್ಲಿ ಇಜ್ಜೋಲು ಇಜಿನ ಬಂತೋಲ ಅಲ್ದಲ್ಲ ಗಡ್ಡ ಮೀಸೆ ದಾಂತಿನ ಬರೋಪ್ಪುನಿಗೆ ಏನು ಮಾರ ಭಯಂಕರ ರಕ್ಷಾ ಇಟ್ರೆ ದೊಂಪಡು ಹೂ ಮಾಲು ಪವರ್ ಡ್ಯಾನ್ಸ್ ಮಲ್ಪ ದೊಂಪಡು ನಮಕ್ ಮಾಲು ಒಂಜಿ ಬಿಯರ್ ಮಾತ್ರ ಬಿಯರ್ ದ ಪವರ್ ಡ್ಯಾನ್ಸ್ ಅದಾಗ ಇತ್ತೆ ಓಲಿ ಎತ್ತು ವರ್ಷ ಧಾನ್ಯ ದೊಂಪಪ್ಪು ಅಂದೆ ಪರಂದೆ ಚಂದ್ರಾವತಿ ಪೂಜಾರಿ ಹಾಯ್ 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 ಲೈಟ್ ಮಾಡ್ತೀನಿ ಚಾಡುಗುಲ್ಗ ಲೈಟ್ ಮಾಡಿ ಚಾಡುಗುಲ್ಗ ಬ್ಯಾಗ್ ಕೋಪಿ ನೋಡಿ ಎಂಕುಲು ಎಣ್ಮಾಡಿ ನೋಡಪ್ಪ ಇದು ಪಂಡೆ ನಮ್ಮನ ಪೋಯಲು ಪಂಡೆ ನಮ್ಮನ ಕರೆಕ್ಟ್ ಗೊತ್ತಾಗ ಬಡ ಈ ಜನ ಪಂಪದ ನಮ್ಮನ ಆರು ಇಜ್ಜೆ ಇರತ್ತೆ ಇಜ್ಜಿನ ಹಿಂಗೆ ರಡ್ಡೆ ನೇರ್ತವೆ ಹನ್ನೊಂದು ಅಲ್ಲೇನಾ ದಾದನಲ್ಲಿಗೆ ನಾಡೊಂದು ನೀರ್ ಬಿಡಪ್ಪ ನೀರ್ ನೀರ್ ಸುಜ್ಯೋತಿ ಸಂಗೀತ ಏತ್ ಪೆಗ್ ಪಾಡಿ ಬಕ್ಕ ನಲ್ಪರೆ ಆಪಿನಿ ಇಜ್ಜೆ ಪೆಗ್ ಬರ ಇಜ್ಜಿ ನಮ್ಮ ಕಂಬ ನಮ್ಮ ಬಾಟ್ಲಿ ವಾಟು ಅಯ್ಯೋ ದೇವರೇ ರೇಖಾ ಚಂದ್ರ ರೇಖಾ ರಾಮಚಂದ್ರ ಹಾಯ್ ಎಂಚೋಲ್ಲರ್ ಎಂಕುಲು ಸೂಪರ್ ಈರೆಂಚೋಲ್ಲರ್ ಅಭಿಲಾಷ್ ದೇವಾಡಿಗ ಹಾಯ್ ಬಾಸ್ ಹಾಯ್ ಅಕ್ಕು ಅಲ್ಲಯ್ಯ ಹಾಯ್ ಅಭಿಲಾಷ್ ದೇವಾಡಿಗ ಮಿಸ್ಟೇಕ್ ಹರಿಪ್ರಸಾದ್ ಈರ್ನ ಬ್ರ್ಯಾಂಡ್ ಬರ್ಚೆ ನನ್ನ ಬ್ರ್ಯಾಂಡ್ ಬರ ಕಡೆ ಬಿಡ್ಚೆ ಎಂಕ್ ಪೊಕ್ಕಡೆ ನಿಂಗೆ ಬ್ರ್ಯಾಂಡ್ ಬರಗೆ ಇಜ್ಜೆ ಯಾ ಪೊಕ್ಕಡೆ ಬನ್ನಿ ಬ್ರ್ಯಾಂಡ್ ಬರ ಬರ್ಪೂಜ ನಿಖಿತಾ ಆಚಾರ್ಯ ಹಾಯ್ ಹಾಯ್ ಯಶ್ ಪೂಜಾರಿ ಹಾಯ್ ಹಾಯ್ ಬಿಯರ್ ಬಣ್ಣ ಸಿಸ್ನೇರ್ ಪೂಜಾರಿ ಯಾನ್ ಬಿಯರ್ ಬಣ್ಣ ಪಬ್ಜಿ ಗೊಬ್ಬು ಒಬ್ಬ ಭಯಂಕರ ಮಾರೆ ವಾವ ನಮ್ದ ಪ್ರತಿಭೆಲುಲ್ಲ ಅವಕಾಶ ಕೊರಲ್ಲ ನಮಗೆ ಪೋಡಿಗೆ ಆಪ್ನ ನಿತೇಶ್ ಶೆಟ್ಟಿ ಹಾಯ್ ಶೆಟ್ರೆ ನಮಸ್ಕಾರ ಹೂ ಕಂಬ ಲೈಟ್ ಕಮ್ಮನ ಬಿಯರ್ ಕಮ್ಮನ ಓಲಜ್ಜಿ ನಮ್ಮ ಹೂ ಕಂಬ ಅಮ್ಮ
ಇಜ್ಜಿ ಬಿಯರ್ ಬರ್ಪೇನ್ ದಾರ ಐದು ಸುಳ್ಳು ಬಂದ್ರೆ ದಾರ ಇಜ್ಜಿ ಬಿಯರ್ ಬರ್ಪೇನ್ ಹಾಟ್ ಬರ್ಪೇ ಜಾತಿ ದಿನ ಒಂದ ಗುಳಿ ಎಲ್ಲ ಬಂತಿಜ್ಜಿ ರೈಟ್ ಅಪರೂಪ ಅಕ್ಕ ಅವು ಮಾಮೂಲಿ ಮೋಕೆಡ್ ಅಕ್ಕು ಅರೆಗ ಬ್ರ್ಯಾಂಡ್ ಪಂಡ ಎನ್ನುಂಡು ಬಕ್ಕ ಏನೇನು ನೀ ಬ್ರ್ಯಾಂಡ್ ಬರ್ಲ ಹೇ ಅಕ್ಕ ಅಂಡ್ ಅಣ್ಣ ಜೀವಿತ ವಿ ಪೂಜಾರಿ ಹಾಯ್ ಹಾಯ್ ಜೀವಿತ ಏನ್ ಚೊಲ್ಲರು ಹರಿ ಕೃಷ್ಣ ಹಾಯ್ ಅಣ್ಣ ಅಂಡ ಏರಿಯಾ ರಾಹುಲ್ ಮಿಶ್ರಾ ಕಮೆಂಟ್ ಮಾಡ್ತಂದಲ್ಲಿ KSOS ಅಂದ್ ಎಂಟು ಇನ್ಸ್ಟಾಟ್ ಪುಟ್ರಾಶಿ ಕಮೆಂಟ್ ಮಾಡ್ತಂದಲ್ಲಿ ಮಾಡ್ಲಿ ಹರಿಕಿಶನ್ ಹಾಯ್ ಅಣ್ಣ ಅಕ್ಕ ಹಾಯ್ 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 ಅಮ್ಮ ದಾನಿ ಬೆಚ್ಚಾಯರ ಮಾರ ಆರು ಅಂಚೆನೆ ಕೆಲವರ ಅಮ್ಮ ಫುಲ್ ಗರಂ ಆಯ್ರ ಆರು ಅಂಚಿನ ಒಂದು ಉಪ್ಪಿ ಅವು ಅರ್ಥ ಪಕ್ಕ ಅದನ್ನ ಆಯ್ಕೆ ಅವೇ ವಿಡಿಯೋಗು ತೂಲ ಬೋದು ನೀವು ಎಷ್ಟು ತೂಲ ಸುಶ್ ಪೂಜಾರಿ ಹಾಯ್ ಕ್ಯೂಟೀಸ್ ಹಲೋ ಹಲೋ ಕೊಂಚ ಅರೇಬಿಕ್ ಉಂಡು ಪುದಾರು ಹಾಯ್ ಹಾಯ್ ಬಿಯರ್ ಪಂಡ ಸಿಸ್ ನೇರ್ಪುಜಾರ ಇಜ್ಜಪ್ಪ ಬಿಯರ್ ಪಂಡ ನೇರ್ಪುಜಾರು ಅವಳಿಗೆ ಆಲ್ರೆಡಿ ಗೊತ್ತಿತ್ತು ತುಂಬಿ ಮದ್ಮೆ ಹೊಡೆದ್ಮೆ ಗೊತ್ತು ಬಗ ಅದು ಹಾಲು ಬ್ರೀಸರ್ ಬರ್ಪಲ್ಲತ್ತ ಅಂದಾಗ ಅಲ್ಲಿಗೆ ಬ್ರೀಸರ್ಗೆ ಎತ್ಕೊಳ್ತೀನಿ ಅದಕ್ಕೆ ತಮ ಹಾಪಲ್ಲ ದಾಲ ಅಮ್ಮ ಗರ್ವ ಮಲ್ತವನಾಗ ತೂವರೆ ಮಜಾ ಆಪುಣ ಅಂದಿನಿ ಗೆಲೆ ಮಜಾ ಆಪುಣಿ ಗೆಲೆ ಸಜಾ ಆಪುಣಿ ಹರಿಕಿಶನ್ ಕಿನ್ನಿಲು ಒಲ್ಲಿರು ಕಿನ್ನಿಲು ಅಲ್ಲಿ ಕಿನ್ನಿಲು ಒಂಜಾವಲುಂಡು ಅಲ್ಲಿ ಕೊಂಚ ಮೂರುಂಡು ಯಶ್ ಪೂಜಾರಿ ಶೆಟ್ರೆ ಬಲೆ ಬಲೆ ಮಂಚಕಲ್ಲಿಗೆ ಪೋಯ್ ಈರ್ ಬಲೆ ಊರಿಗೆ ಬಕ್ಕ ಪೋಯ್ ಮಂಚಕಲ್ಲಿಗೆ ಈರ್ನ ಬ್ರ್ಯಾಂಡ್ ಅಪೂರ್ವ ತೈ ಅಶ್ವಿನಿ ಅನ್ಪಿನಿ ಎನ್ನ ಬ್ರ್ಯಾಂಡ್ ಅಪೂರ್ವ ಓನ್ಲಿ ಅಪೂರ್ವ ಸತೀಶ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಎಂಚೋಲ್ಲರು ಅಪೂರ್ವ ರಿಪ್ಲೈ ಮಲ್ ಬಂತೆ ಹೆಂಗೆ ಸಾಕಾನೆ ರಿಪ್ಲೈ ಮಲ್ ದಾಲ ಮನೆ ಓಲಿನ ಪಂಡೆ ರಿಪ್ಲೈ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಎಂಚೋಲ್ಲರು ಹೆಲೋ ಎಂಕುಲು ಹುಷಾರಿಲ್ಲ ಈರೆಂಚೊಲ್ಲಾರು ಮೀನು ಕಜಿಪು ಅಕ್ಕ ಮಲ್ಪುಜಾರ ಇತ್ತೆ ಕೈಪಿಜ್ಜಿ ಇತ್ತೆ ಕೈಪರೆ ಎಲ್ಲೆ ಕೈಪ್ ಮಲ್ಪರೆ ಯಾನು ಸೌಖ್ಯ ನಿಕುಲ್ ಮಾತ ಎಂಚ ಉಳ್ಳರು ಆಯು ಆರು ಬಕ್ಕ ಅಮ್ಮನ ಕೇಂಡೆ ಪನ್ಲೆ ಹಾಯ್ ಬಾಯ್ ಬಾಯ್ ಯಾರು ಒಟ್ಟಿಗೆ ಪುರ ಹಾಯ್ ಸಿಸ್ಸಾನ್ ಬ್ರೋ ಸಿಂಚನ ಹಲೋ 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 1217 ರಕ್ಷಾ ಲವ್ ಸೀಯಿಂಗ್ ಯು ಬೋತ್ ಟುಗೆದರ್ ಸೋ ಸ್ವೀಟ್ ಗೆ ಥ್ಯಾಂಕ್ ಯು ಸೋ ಮಚ್ ಋತು ಮಲ್ಪೋಲ್ ಹಾಯ್ ಮಲ್ಪ್ಲೆಪ್ಪು ಹಾಯ್ ಟಾಟಾ ಮಲ್ಪ್ಲೆ ಆಯು ಆರು ಋತು ಹಾಯ್ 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 ಭಾಸ್ಕರ್ ರೈ ಹಾಯ್ ಹಾಯ್ ಭಾಸ್ಕರ್ ರೈ ಅಕ್ಕನ ಲೆಕ್ಕೊಡು ಏಪಂಡಲ ಪಾರ್ಟಿ ತಿಕ್ಕುಣಾಗೆ ತಿಗದನ ಪಾರ್ಟಿ ಬೇಲೆ ಹೋಪು ಜೊತೆ ಅಂಚದಿಜ್ಜಿ ತಿಗದನೆ ಗೋರಂಡಲ ಇಜ್ಜಾಪ ತಿಗದ ಜೈ ಎಂಬೇಲೆ ಪನಕ ಸುಶ್ ಪೂಜಾರಿ ಅಂದ್ ಚಾ ಪರಿಯರೆ ಚಾಂಡ್ ಇರ್ನಾಡೆ ಎಂಕಲ್ನ ಇಲ್ಲದ ಮುಟ್ಟ ಏತಿ ಇಲ್ಲ ಉಂಡು ಬ್ರು ನಿಕಲ್ನ ಇಲ್ಲದ ಮುಟ್ಟ ಏತಿ ಇಲ್ಲ ಉಂಡು ಬ್ರು ಎಮ್ಮ ಇಲ್ಲ ಮುಟ್ಟ ಮಸ್ತ್ ಉಂಡು ರಡ್ಡ್ ಮೂಜಿ ನಾಲ್ ಇಲ್ಲ ಮುಟ್ಟ ಉಂಡು ನಾಲ್ ಮನ ಅಂಚಿಲ ಉಂಡು ಕೈತರಿ ಪೂರ ಓಕೆ ಒಂದು ಸೆಕೆಂಡ್ ಯಾರು ಏನು ಮೆತ್ತೆ ಪಾಡ್ದೇರಿಗೆ ದಾಲ ಪನ್ಲೆ ನಿಖಲ್ನ ಕಾಯಿ ಹೋಲಿಗೆ ಹಿಡ್ದು ಯಾನು ಈ ರೈಸಿ ಓ ಅಂದ ಯಾಕಡೆ ಇದು ಕಮೆಂಟ್ ಮಾಡಿದ್ದಾರತ್ತೆ ತುಯ್ಯೆ ಥ್ಯಾಂಕ್ ಯು ಅವು ಆ್ಯಕ್ಚುಲಿ ಎಡ್ಡೆ ಆಪಣ ಮಾರೆ ಅದೇ ಯಾನು ಕೆಲ ಎಣ್ಣೆ ವೀಡಿಯೋ ಪಕ್ಕ ಎಡ್ಡೆ ಆಪಣ ಇದು ಆ್ಯಕ್ಚುಲಿ ಎಡ್ಡೆ ಆಪಣ ಅವು ನಮ್ಮ ಜೋಕ್ಲೆಲ್ಲ ಕೊರಲಿತ್ತು ಅದಕ್ಕೋಸ್ಕರ ನಮ್ಮ ಗೋದಿನ ಮಲ್ದೀನಿ ಜೀವಿತ ರಿಪ್ಲೈ ಮಲ್ತೆ ಬೇಜಾರು ಮಲ್ಪಡ್ಚಿ ಅಪೂರ್ವ ಪ್ರೋ ಬ್ರ್ಯಾಂಡ್ ಸುಜ್ಜೋ ಸಂಗೀತ ಪಂಡಿತ ಅಂದ ಅದು ಭಯಂಕರ ಪ್ರೋ ಅಲ್ಟ್ರಾ ಪ್ರೋ ನಮನ ಕಿನ್ನಿ ಮುಲ್ಲೇರಲಿ ನಮನ ಮುಲ್ಲೋಲು ಕಿನ್ನಿ ಮುಲ್ಲೇರಲಿ ಗೊತ್ತು ಕಡೆ ತನುಷಾ ತನು
ಹಾಯ್ ಹಲೋ ಸೌಜು ಗೌಡ ವ್ಲಾಗ್ಸ್ ಹಾಯ್ ಹಾಯ್ ಹಾಯ್. ವ್ಲಾಗ್ಸ್ ಉಂಟಾ ವ್ಲಾಗ್ಸ್. ತನುಷಾ ಹಾಯ್ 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 ತನುಷಾ. ದ ಕ್ರಾಫ್ಟ್ ಎಡಿಷನ್ ಹಾಯ್ ಬ್ರೋ. ಹಲೋ ಬ್ರೋ. ಅಭಿಲಾಷ್ ದೇವಡಿಗೆ ಅಮ್ಮ ಗೊಂಜಿ ಭಕ್ತಿ ಸಾಂಗ್ ಪಂಡ್ರೆ ಬನ್ನಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಲಕ್ಷ್ಮೀ ವಾರಮ್ಮ ಪನೋಡ್ಗೇರು. ಅರೆ ಸಾಂಗ್ ಬರ ಬರ್ಪುಜಿ ನೆರ್ಪಡೆ ಬರಲಿ ನೆರ್ಪಡೆ ಎಡ್ಡೆ ನೆರ್ಪಿರ. ಸೌಜಿಗೌಡ ವ್ಲಾಗ್ಸ್ ಗಮ್ಮತ್ತುಂಡೆ ಗಮ್ಮತ್ತಿಜ್ಜಪ್ಪ ಗಮ್ಮದಾದೆ ಗಮ್ಮದಾಲೆಜ್. ನಂದಿನಿ ಪುಂಜಾರ್ ಕೋಡು ಓಲೇರ್ ಜೋಕುಲು ಅಲ್ಲ ಒಂಜಿ ಮೂಲುಂಡು ಒಂಜಿ ವಿಲಯದನ ಅನ್ವೇಷಣೆ ಮತ್ತೊಂದು ದೂರ ಅವರೇ ಕೊಡ. ರಕ್ಷಾ ಶೆಟ್ಟಿ ಜೋಳ ಕೈಪು ನಾಯೆ ಬತ್ತೆ ಮಾರೊಂದು ಬೋಡೆ ನಿಕ್ಲಿಗೆ ಅಂದೊಂದು ಬೋಡು ಗೆತ್ತಿಲೆ ಹಾಯ್ ಬಾಯ್ ಒಟ್ಟು ಪನ್ನಿ ಅಮ್ಮ ಹಾಯ್ ನೆಕ್ಸ್ಟ್ ಬಕ್ಕ ಕೇನೊಡ್ಚಿ ಪಂದು ಸುರುಕ್ ಪನ್ನಿ ಅಂದಂದು ಆರಂಜಿ ರಪ್ಪ ಅನ್ಪೀರ್. ಅಶ್ವಿನಿ ಸಾಲಿಯಾನ್ ಹಾಯ್ ಹಾಯ್ ಅಶ್ವಿನಿ. ಡಿ.ಪಿ. ತುಳು ಸೌಜು ಗೌಡ ಸಿಂಗರತೆ ಅಂದ ಹಿಂಗರೆ ಗೊತ್ತುಜ್ಜಿ ಸೌಜು ಗೌಡ ಅಂದೆ ಈ ಸಿಂಗರೇ. ತನು ಎಸ್ ಹಾಯ್ ಅಕ್ಕ ಅಣ್ಣ ಹಲೋ. ಏ ಅಪುರ ರಿಪ್ಲೈ ಮಲ್ಪು ಹಾಯ್ ಬನ ಇದಾದ ಮಲ್ಪು ನೀ. ಜೀವಿತ ವಿ ಪೂಜಾರಿ ಅಂದಿ ಎನ್ನ ಅಮ್ಮ ಫಸ್ಟ್ಗೆ ಪಂಡೇರು ನಿಕ್ ದಾಲ ಬೇಲಜಿ ಒಟ್ರಾಶಿ ಮಲ್ಪೊಡ್ಸಿ ನನ್ನ ದಾದ ಮಾತ ಅಂದು ಬಕ್ಟ್ ಶೋ ತಿಂತೀರ. ಅದೇ ಅವ ಆ್ಯಕ್ಚುಲಿ ಎಡ್ಡೆ ಆಪುಂಡು ಮಸ್ತ್ ಎಡ್ಡೆ ಆಪುಂಡು ಬೇಜಾರು ಇಜ್ಜಪ್ಪ ನಿಖಿಲ್ಟ ಪಾತಿರನೇ ಖುಷಿ ಆಪುಂಡು ಐ ಕಂಚ ಪನ್ನಿ ಆತೆ ಅಂದೆ. ಓಕೆ ಓಕೆ ಸಿಸ್ ಅಕ್ಕ ಸಾಂಗ್ ಪನ್ಪುಜಿರ ಅಮ್ಮಡ ಬೇಗ ಸಾಂಗ್ ಪನ್ಲಿ ಪನ್ಪೀರ ಅಂದೊಂದು ಬೇ ಪನ್ಪೀರ ಇನಿ ದಾನಿ ಅಪೂರ್ವಕ್ಕ ಚೂರು ಚಪ್ಪೆ ಒಲ್ಲೇರಿ ತಾನಿ ಅಪೂರ್ವ ಎಲ್ಲ ಯಾನಿಜ್ಜ ತಂಚ. ಸೌಜು ಗೌಡ ಲಾಗ್ಸ್ ಟ್ವಿನ್ಸ್ ಜೋಕುಲ ಎಸ್ ಎಸ್ ಟ್ವಿನ್ಸ್ ಜೋಕುಲ ನಮಸ್ತೆ. ಚಿನ್ಮಯಿ ಶೆಟ್ಟಿ ಬಾಲೆ ಗುಡ್ ಮನಿ ಬಂದೆ ಕುಲ್ಲುದು ರಿಪ್ಲೈ ಕೊರೊಂದುಲ್ಲಲಿ ಅಲ್ಲ ಅಂದಂದು ಮನಿ ಬಂದೆ ಕುಲ್ದಲ್ಲ ಅಲ್ಲಿ ಎದುರು ಬಟ್ಟಲ್ದಿದ್ದು ಕುಲ್ದು ಅಂಚಾತ್. ನಿಖಿಲ್ ರಾವ್ ಹಾಯ್ ಬ್ರೋ ಒಂಜಿ ಡೌಟ್ ಇರೆಗ್ ಆಯುಷಿ ಬಕ ಆರುಷಿನ ಡಿಫ್ರೆನ್ಸ್ ಎಂಚ ಗೊತ್ತಾಪುಣು ಸೇಮ್ ತೂಜು ಇರ್ದಾಲ ಗುರ್ತ ಉಂಡ ಇಜ್ಜ ಆಕ್ಚುಲಿ ಎಂಗಲೆವನ್ನ ನಿಗಲೆಗೆ ಆಕ್ಚುಲಿ ಗೊತ್ತಾಪುಜಿ ಮಸ್ತನಕ್ಕೆ ಗೊತ್ತಾಪುಜಿ. ಆರುಷಿಗೆ ಮೂಲು ಒಂಜಿ ಮೆಚ್ಚಂಡು ಒಂದು ಹೌದು ಆಗಲು ತೂಪೇರು ಮಚ್ಚ ಉಂಡ ಮೌಲಂಜಿ ಮಾತೇರು ಈ ಜಂಚ ಇಜ್ಜಿ ಆಗು ಆಯುಷಿ ಒಂಚೂರು ರೌಂಡ್ ಫೇಸ್ ಅಲ್ಲ ಪನ ಒಂಚೂರು ಅಲ್ಲಿ ಅಲೆಡ್ದು ಒಂಚೂರು ಅಲ್ಲಿ ತೋರ ಅಲೆಡ್ದು ಆರುಷಿ ಸಪುರ ಅಂಚ ಒಂಚೂರು ಗೊತ್ತಾಗ ಅವೇ. ರಕ್ಷಾ ಶೆಟ್ಟಿ ಪಾರ್ಸೆಲ್ ಮಲ್ಪ ನಾಲ್ಗೆ ತೊಲ್ ಹಾವ್ ಮನೀಷಾ ಜಿ ಪೂಜಾರಿ ಹಾಯ್ ಹೇ ಎಂಚೊಲ್ಲರು ಎಂಕು ಸೂಪರ್ ಇದು ಎಂಚೊಲ್ಲರು. ಅಶ್ವಿನಿ ಸಾಲಿಯನ್ ಖುಷಿ ಆಪುಣ ಲಾಗ್ ತೋರೆ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ನಲ್ಲ ತೂಲೆ. ಪೂಜಾ ಭಂಡಾರಿ ಹೇ ಎಂಚೊಲ್ಲರು ಎಂಕು ಸೂಪರ್ ಇದು ಎಂಚೊಲ್ಲರು. ಮಲ್ಲಿಕಾ ಕೋಟ್ಯಾನಿ ಹಾಯ್ ಎಂಚೊಲ್ಲರು ಎಂಕು ಸೂಪರ್ ಇದು ಎಂಚೊಲ್ಲರು. ಪ್ರಣಮ್ ಕುಂದರ್ ಹಾಯ್ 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 ಪ್ರಣಮ್. ಪೂಜಾ ವಿನುತ್ ಹಾಯ್ ಇರುವೆರೆಗ್ಲ ಹಲೋ ಹಾಯ್. ಎಸ್ ಯಾನ್ ಸಿಂಗರ್ ಅರವಿಂದ್ ಮೆಲೋಡಿಸ್ ಮಂಗಳೂರು ಅಂದೆ. ಓಕೆ ಓಕೆ ಸಿಸ್ ಎಂಕಲ್ಲ ಮೂಲ ಸಿಂಗರ್ ಮೊಲ್ಲ ಸೊಂಬ ಅರವಿಂದ್ ಮೆಲೋಡಿಸ್. ಹಾ ಯಾನ್ ಪನ್ನಿ ಅತ್ತಿ ಅರಣ ಸಾಂಗ್ ಶೋಕ್ ಆಪುಂಡು ಎಡ್ಡೆ ಪನ್ಪಿರಾರ ತೋಜುಗೋಡು ಅಪಣ್ಣ ಯಾನಿತ್ತೆ ಬಕ್ಕ ಒಂದು ಲೈವ್ ಎಂಡ ಬಕ್ಕ ತೂಪೆ ಚೆಕ್ ಮಲ್ಪೆ. ಸುಶ್ ಪೂಜಾರಿ ಆರ್ ಏಪಲ ಖುಷಿ ಡಿಪ್ಪೊಡು ಅದಾಗ ತೂಗರೆ ಎಂಕಲ ಖುಷಿ ಆಪುಂಡು ಅಪೂರ್ವ ಈ ಪೂಜಾ ವಿನುತ್ ಯಾನ್ ಫಸ್ಟ್ ತೂಪಿನಿ ವಿಡಿಯೋ ಅಂದೆ ನಾನಿ ಫಸ್ಟ್ ತೂಪಿನಿ ನನ್ನ ತೂಲಿ ನನ್ನ ಕಂಟಿನ್ಯೂ ತೂಲೆ ಇನಿ ಫಸ್ಟ್ ನನ್ನ ಕಂಟಿನ್ಯೂ ತೂಲೆ. ದಾದಾ ಪಲೆ ಹಾಯ್ ಬಲ್ಲೆ ಟಾಟಾ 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 ಅಲ್ಬಲೆ ಟಾಟಾ ಅಲ್ಬಲೆ ಕ್ಲಾಪ್ ಪಟ್ಟೆ ಕ್ಲಾಪ್ ಕ್ಲಾಪ್ ಬಟ್ಟಲೆ ಟಾಟಾ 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 ತಿರ್ತು ಬಿಡಲ್ಲ ಆ ಪೋ ಪೂಜಲ್ಗೆ ಬಗದ ಗೆಲೆಗೆ. ಅದಿತಿ ಆರ್ ರೈ ಹೇ ಫೇವರೇಟ್ಸ್ ಹೇ ಅದಿತಿ ಹೇ ಹಾಯ್. ಇಲ್ಲು ಸ್ವಲ್ಪ ಅಕ್ಕ ಅಣ್ಣ ಎಂಕಲ್ನ ಇಲ್ಲಿ ನಮ್ಮ ಇಲ್ಲಿ ಶಿರುವ ಮಂಚಕಲ್ ಉಡುಪಿಡು ಮಂಚಕಲ್ ಮಾರಿಗಡಿ. ಯಶ್ವಿತಾ ಪೂಜಾರಿ ಯಾನ್ ಐಕಿ ರಿಪ್ಲೈ ಮಲ್ತೆ ಒಟ್ಟು ಕಾಂಡು ಅಕ್ಕ ಮಸ್ತ್ ಪೊರ್ಲು ಅದ ನಾಲ್ ಭಯಂಕರ ಪೊರ್ಲಿ ವಂಡ್ರಂಡ.
ಸೃಜನ್ಯ ಭಂಡಾರಿ ಹಾಯ್ ಈರೆ ನಾವು ವ್ಲಾಗ್ ತೀವರೆ ಖುಷಿ ಆಪುಂಡು ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಸೃಜನ್ಯ. ಅಶ್ವಿನಿ ಜೋಕುಲು ಈರ್ನ ಲೆಕ್ಕ ಫೇಸ್ ಕಟ್ ಒಂದು ಇದು ಕರೆಕ್ಟ್ ಇರ್ಬ ನೋಡು ಏರ್ ಲೆಕ್ಕ ಅಂದ ಮಲ್ಲಿ ಕರೆಕ್ಟ್ ಅಲೆಕ್ ಕ್ರೆಡಿಟ್ ತಗೊಂಡು ಕರೆಕ್ಟ್ ಅಲ್ಲ ಬುದ್ಧಿ ಏರ್ ಲೆಕ್ಕ ಆಯುಷಿ ಆ್ಯಂಡ್ ಆರುಣ ಬುದ್ಧಿಯಲ್ಲಿ ಪಿರಾಡುಲ್ಲ ದಾಲ್ ಲೆಕ್ಕ ಹಾಗೆ ತೂರೇನ ಲೆಕ್ಕ ಬುದ್ಧಿ ಅಲ್ಲ ಲೆಕ್ಕ. ಪೂಜಾ ಭಂಡಾರಿ ಪುತ್ತೂರುಗು ಬಲೆಯವರ ಆವೋ ಬರ್ಕ ಬರ್ಕ. ಮನೀಷಾ ಜಿ ಪೂಜಾರಿ ಎಂಕುಲ್ಲ ಸೂಪರ್ ಅಂದೆ ಎನ್ನ ಕ್ವಶನ್ಗೆ ಆನ್ಸರ್ ಈರ್ ಪಂತ್ ಜರ್ ಅಪೂರ್ವ ಕಲ್ನ ಹೈಸ್ಕೂಲ್ ಬ್ಯಾಚ್ ಇಯರು ಪಂತ್ ಜನ ಹೈಸ್ಕೂಲ್ದ ಬ್ಯಾಚ್ ತಮ್ಮ ನಿನ್ನ ಮಲ್ಪ ಕಾಲೇಜ್ 5 ವರ್ಷ ಐತಿ ಮೂಜ ಓ ವರ್ಷ ಎಂಡಾತಿ ನಿನ್ನ 21 ಅಪ್ಪಣ್ಣ ನಿನ್ನ 19 18 17 ನಮ್ಮ ಲವ್ ಸ್ಟಾರ್ಟ್ ಆತೀನಿ ಅಪ್ಪಣ್ಣ ಈ ಪೀಸ್ ಇತ್ತ ಅಪ್ಪಣ್ಣ 2 ವರ್ಷ ತುಂಬು ಈ ಹೈಸ್ಕೂಲ್ ಇತ್ತೀನಿ ಕರೆಕ್ಟಾ 2014 ಕರೆಕ್ಟಾ 2014 ಪೋಡು ಅಲ್ಲ ಹೆಂಗು ಲೆಕ್ಕ ಪಂಡತೆ 2014 ಪೋಡು. ಬಾಯ್ ಲೈವ್ ಉಂಡಿತ್ತೆ ಅಂದೆ ಓಕೆ ಓಕೆ ಸೌಜುಗೌಡ ಬಾಯ್ ಬಾಯ್ ಬಾಯ್. ಲಿಖಿತಾ ಸಾಲಿಯನ್ ಹಾಯ್ ಹಾಯ್ ಲಿಖಿತಾ. ರಕ್ಷಾ ಶೆಟ್ಟಿ ಬ್ರೋ ಮುಲ್ಕಿದಂಚಿ ಬಲೆಯವರ ಈರ್ನ ಮುಲ್ಕಿಡು ಒಲ್ಪ ಮಲ್ಲೆ ಮುಲ್ಕಿಡು ಎನ್ನ ಆಕ್ಚುಲಿ ಎನ್ನ ಚಿಕ್ಕಮ್ಮನ ಇಲ್ಲಿ ಮುಲ್ಕಿಡು ಎಂಗ್ಳು ಬರೋಂದಪ್ಪು ಈಗ ಲಾಗ್ ತುದುಪ್ಪಾರ ಎಂಕಲ್ನ ತೂತರಜ ಗೊತ್ತಜ್ಜಿ ಎನ್ನ ಮೆಗ್ದಿನ ಬಾಲೆ ತೊಟ್ಟಿಲ್ದ ಒಂದು ಪಾಡ್ತಿತ್ತು ತಮ್ಮನೇಲಿ ಉಂಡು ಎಂಗ್ಳು ಅವ್ರು ಮುಲ್ಕಿಡು ಉಪ್ಪು ಅಮ್ಮ ಚಿಕ್ಕಿನ ಇಲ್ಲಿ ಒಲ್ಪ ಮುಲ್ಕಿಡು ಪಂಜಿನ ಕಾರ್ನಾಡದಲ್ಪ. ಲಕ್ಷ್ಮೀ ಸುದರ್ಶನ್ ಹಾಯ್ ಅಣ್ಣ ಅಡತ್ತಿಗೆ ಹಾಯ್ ಹಾಯ್ ಲಕ್ಷ್ಮೀ ಸುದರ್ಶನ್ ಎಂಚೊಲ್ಲರು ಎನ್ನ ಪಪ್ಪನ ಭೂತದ ಇಲ್ಲಿ ಶಿರುವ ಮಂಚಕಲ್ಲಣ್ಣ ಅಂದೆ ಸ್ವಲ್ಪ ಮಂಚಕಲ್ಟೆ ಸುಷ್ಪೂಜರಿ ಐಕೆ ಅಣ್ಣ ಬೂರ್ದಿನ ಅಂತ ಅಂದೆ ಹೇ ಸಿಸ್ಟರ್ ಬ್ರೋ ಅಲೆ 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 ಹೆಂಗನದಲ್ಲಿ ಬಿಟ್ಟೆ ಹಾಯ್ ಹಾಯ್ ಗಾಯ್ಸ್ ಹೇಳ್ತೀನಿ ವಿದ್ಯಾಸಾಲಿಯನ್ ಹಾಯ್ ಎಂಚೌಲರ್ ನಿಕ್ಲನ ಜೋಡಿ ಸೂಪರ್ ಥ್ಯಾಂಕ್ ಯು ವಿದ್ಯಾಸಾಲಿಯನ್ ಥ್ಯಾಂಕ್ ಯು ಅಪೂರ್ವ ಥ್ಯಾಂಕ್ ಯು ಅಪೂರ್ವ ಬನ್ ಥ್ಯಾಂಕ್ ಯು ಬನ್ ಆಶಾ ಯಾ ಬೇರೆ ಮಿಸ್ ಮಾಡ್ದ ಬಕ್ಕ ನಿರೀಕ್ಷಾ ಹೇ ಸಿಸ್ಟರ್ ಬ್ರೋ ನಿರೀಕ್ಷಾ ಹಾಯ್ ಯಾನ್ ತೂತ ಈರ್ ಬಾಲೆ ತೊಟ್ಟಿಲ್ ಬತ್ತದ ಇತ್ತರ ಮುಲ್ಕಿಗೆ ಲಾಗ್ ಕೂತೆ ಅನ್ನಂದ ಅವೇ ಅವು ಮುಲ್ಕಿಡೆ ಎಂಕಲ್. ಆಶಾ ಶೆಟ್ಟಿ ಹಾಯ್ ಯಾನ್ ನಿಕ್ಲನ ಜೋಕ್ಲೆನ್ ತೂವರ ಈರ್ ನಾವು ಲಾಗ್ ತುಪ್ಪಿ ನಾವು ಈರಿ ಮಲ್ಲೆಜ್ಜಿ ಈರ್ ವೈಕಂಡ್ಲ ತೂಲೆ ಲಾಗ್ ತೀರ್ ಡಾಂಡೀರ್ ಬರ್ಷ ಬರ್ಪಣೆ ಅಣ್ಣ ವಾಮಂಜೂರುಡು ಬರ್ಷ ಅಣ್ಣ ಮೂಲು ಇಜ್ಜಿ ಬರ್ಸ ಇಜ್ಜಿ ಮೂಲು ಮುಗಲಾತನ ತಂಪು ಗಾಳಿ ಬೀಜ ಒಂದುಂಡು. ಹಾಯ್ ಜೋಕುಲ್ನ ವ್ಲಾಗ್ ತೂವರೆ ಮಸ್ತ್ ಖುಷಿ ಆಪುಂಡು ಯಾನ್ ಅಕ್ಷಿತನ ಕೊಲೀಗ್ ಓಕೆ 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 ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸಿಸ್. ಹಾಯ್ ಎಂಚ ಉಲ್ಲರ ಆಣೆ ಚಾ ದಾದೆ ಸ್ಪೆಷಲ್ ಚಾ ಅಂಡ್ ಸ್ಪೆಷಲ್ ಎಂಕಲೆ ದೋಸೆ ಈ ನಮ್ಮಣ್ಣ ಅಂತ ಬಾತೇವಲ್ಲ ಓಕೆ ಅಂಬಪ್ಪ ಎದುರಾ ಒಂದೊಂದು ಇಲ್ಲ ಅಕ್ಷಿತನ ಕೊಲಿ ಕಾಂಡ ಹಾ ಎಂಚೋಲ ರಾಣೆ ಚಾದಾದೆ ಸ್ಪೆಷಲ್ ಆಂಡ್ ಚಾ ಅಂಡ್ ಸ್ಪೆಷಲ್ ದೋಸೆ ಪಂಡತೆ ಅಣ್ಣೆ ಬೂರ್ನಿ ಅಕ್ಕ ಬತ್ತದ ಪಾತಿದಿ ಅಯ್ಯೋ ದೇವ ಅನ್ನಂದು ಯಾನೆ ಬೂರ್ನಿ ಆಲೆ ಬತ್ ಪಾತಿರ್ನಿ ಎನ್ನ ಕಾರ್ನಾಡದಲ್ಪನೆ ಉಲ್ಲಾಯ್ ಬರೋಡು ಕೊಲಕ್ಕಡಿ ಪಂದು ಅಂದೆ ಅವು ಏನಂಗೆ ಎಕ್ಸಾಕ್ಟ್ ಬುದ್ಧ ಗೊತ್ತುಜಿ ಮಾರ ಆಗಲ್ನ ಐನ್ಸೆನ್ಸ್ ಸ್ವಲ್ಪ ಏನ ಪನ್ಪಿರ ಐನ್ಸೆನ್ಸ್ ಸ್ವಲ್ಪ ಏನ ಒರ್ತಿ ಬುಲ್ತೊಳ್ಳ ಕುಡುಡ್ತಿ ಸ್ಟಾರ್ಟ್ ಮಲ್ಪೋಲತ್ತೆ ಬುಲ್ಪರ ಅಂದು ದಿವಸ ಒಂದು ಅಲ್ಲಿ ಒರ್ತಿ ಸುರು ಮಲ್ತೊಳ್ಳ ಬಕ್ಕ ಆಲ್ನ ಸುರಾಪು ನನ್ನ ಡೈಲಿ ಲಾಗ್ ತೂಪೆ ಅಣ್ಣ ಥ್ಯಾಂಕ್ ಯು ಪೂಜಾ ವಿನೋದ್ ಥ್ಯಾಂಕ್ ಯು ಸೊ ಮಚ್. ನವೀನ್ ಬಂಗೇರ ಹಾಯ್ ಬ್ರೋ ಹೆಲೋ ಬ್ರೋ
ಅಲೆ ಅಪೂರ್ಣ ಸಾಂಗ್ ಏನಂದುಂಡ ಪಿರೋಡು ಅಕ್ಕಗೆ ಸಾರಿಗಮಪ್ಪಗೆ ಪೋಲಿ ಅಂದ್ ಅಲ್ಲಿ ಸಾರಿಗಮ ಪೋಲಿ ಅಣ್ಣಲ್ಲಿ ಪೋಪು ಜೋರು ಪಕ್ಕಡೆ ಬೇತಗಲೆ ಪ್ರೈಸ್ ಪೋಪುನ ದೈಕ್ ಹಾಯ್ ಬ್ರೋ ಎಂಚ ಉಲ್ಲೇರು ಅಪೂರ್ವ ಅಮ್ಮ ಮುದ್ದು ಗೊಂಬೆರು ಎಂಚ ಉಲ್ಲೇರು ಏಪಲ ಇಂಚಿನ ಖುಷಿ ಟಿಪ್ಪುಲೆ ಯಾನ್ ಶಿರುವ ಸೊರ್ಪುಡುದು ಎನ್ನ ಬ್ರೋಗು ಈರ್ನ ಪರಿಚಯ ಉಂಡುಗೆ ಓ ಅಂದೆ ಹಾಯ್ ಹಾಯ್ ವೀಣಾ ಈರ್ನ ಬ್ರೋಗ್ಲ ಹಾಯ್ ಹಾಯ್ ಸುಜ್ಯೋತಿ ಸಂಗೀತ ಸೇಯಿಂಗ್ ಎಷ್ಟು ಚಾಲೆಂಜ್ ಮಲ್ದ್ ಜರೇ ಎಜ್ಜಿಸಿ ഞാൻ പണ്ടത് ഞാൻ പാസ്റ്റ് 1 വീക്ക് నుంచి ಫುಲ್ಲು ಅಪ್ಸೆಟ್ ಇತ್ತೆ ಹೆಂಗೆ ಅವೇ ನಾನು ಡೈಲಿ ಲಾಗ್ ಬಿಡೋಡಂದು ನಾನು ಮರಣಿಂಚಿ ಏನಾನಲ್ಲ ಕ್ಲಿಪ್ಸ್ ಆ್ಯಡ್ ಮಾಡ್ತಾ ಬಿಡೋನಿತ್ತೀನಿ ತೂಕ ಮಲ್ಪಗ ಪೂರ ಚಾಲೆಂಜ್ ಮಲ್ಪಗ ಸುಶ್ ಪೂಜಾರಿ ದೀಪಾವಳಿಗೆ ಡ್ರೆಸ್ ಗೆತ್ತು ಆಂಡೆ ಬ್ರೋ ಇಜ್ಜಿದ ಹೆಂಗೆ ತಂದಿದ್ದಲ್ಲ ಅಮ್ಮನಿಗೆ ತಂದ ಅಮ್ಮಗೆ ನೈಟಿ ಬರೆಗೆ ತಂದಿದ್ದಾರೆ ಅಕ್ಕ ಅಲ್ಪ ಪನ್ನಿನ ಯಾನ್ ಸಾಂಗ್ ಮುಲ್ಪ ಪನ್ನರೆ ಪನ್ಲೆ ಅಲ್ಲಿ ಮೂಲ ಬಂದ್ಬಿಟ್ಟಲ್ಲ ಪೀರಿಯಡ್ ಮಾತ್ರ ಅಂತಿ ಅಕ್ಕನ ಬೆಂಡೆಕಾಯಿ ತೊಂಡೆಕಾಯಿ ಸುರುವಾಂಡು ರಕ್ಷಾ ಶೆಟ್ಟಿ ಅಂದವೇ ಪ್ರಿಯ ಹಾಯ್ ಹಾಯ್ ಲಿಕ್ಕಿ ಆರ್ನ ದಾದ ಅಕ್ಕನ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ನವೀನ್ ಬಂಗೇರ ಬ್ರೋ ಈಗ ದಾದ ಬೇಲೆಗೆ ಅಪ್ಲೈ ಮಾಡಿ ಬ್ರೋ ಯಾನು ನೆತ್ತ ಬಗ್ಗೆ ಕಂಪ್ಲೀಟ್ ಅಪ್ಡೇಟ್ ನೆಕ್ಸ್ಟ್ ಬರ್ಪೇವೆ ಯಾಪ ನಾನು ಎಲ್ಲೇ ಪೋದು ನಾವು ಕ್ಲಾರಿಟಿಗೆ ತಂದು ಏನಂದು ಬ್ರೋ ಗೊತ್ತಾವಡು ಐಟ್ ಬಕ್ಕೆ ಆ್ಯಂಪ್ ಪನೋಲಿದಲ್ಲ ಏನ ಐಕ ಅದ ಮುಟ್ಟೆ ಅಂದಲ್ಲ ಪನ್ಪುಚ್ಚಿ ಪನ ಐತಿ ಆ್ಯಂಪ್ ಬಂದು ಎಲ್ಲ ಕಾಂಡದಲ್ಲ ಉಂದಾಂಡ ಪನ್ನ ಪೊಕ್ಕಟ್ ನಮ್ಮ ಮಿತ್ ಬರ್ಪುಂಡು ಐಕ್ ಸ್ಮೃತಿ ಪೂಜಾರಿ ಇರೇನ್ ತೂನ ಏರ್ಲ ಪನ ಏರು ಮದ್ಮೆ ಆದ ರಡ್ಡು ಜೋಕುಲುಲ್ಲ ಪಂದು ಯಂಗ್ ಆ್ಯಂಡ್ ಹ್ಯಾಂಡ್ಸ್ ಥ್ಯಾಂಕ್ ಯು ಸ್ಮೃತಿ ಪೂಜಾರಿ ನಮ್ಮ ಮದ್ಮೆ ಆತಿಲ್ಲ ಹೆಂಗಡೆ ಐತಿ ಅಚ್ಚ ಸುಜ್ಯೋತಿ ಸಂಗೀತ ಈರ್ ಕುಡೋಂಜಿತ್ತೆ ಬನೋಡ್ ಚಾಲೆಗೆ ಹೇರ್ ಕೂಡ ಬೇಯ್ದಿನತೆ ಈರ್ನ ಅಪೂರ್ವಡ ಕಟ್ಟಿಂಗ್ ಮಲ್ಪರೆ ಪನ್ಲೆ ಪುರ್ಸೋತಿತ್ತಂಡ ಈರ್ ಪನ್ಲೆ ಆ ಮಲ್ಪೋಲ್ ಕಟ್ಟಿಂಗ್ ಯಾಕಡೆ ಕೋಡೆಗೆ ಶುರುವಾತ ನಾನು ಕೋಡ್ದ ಲಾಗ್ ಡಿಂಚ ಮೀಸೆ ಕಡಿಗೆ ಡಿಂಚ ಮಲ್ತು ಅಂತತೆ ಎಂಕ ಪನ್ನ ಟಚ್ ಅವಂತುಂಡು ಐಕ್ ಶುರುವಾತಂಡು ಮೀಸ ಬೇಯ್ದನ್ ಅಂತ ಪ್ಲೇ ಮಾಸ್ಟರ್ ಹಾಯ್ ಅಮ್ಮನ ಕೇಂಡೆ ಮಲ್ಲೆ ಅಮ್ಮ ಚೂರು ಕುಲ್ಲಿ ಬರ್ತಿರ್ಲಮ್ಮ ಎಂಟ್ರೆ ಬರ್ತಿರ್ಲ ಹೆಚ್ಚ ವರ್ಷಮ್ಮ ಆರಾಮ್ಸೆ ಬರ್ತಿರ್ಲಮ್ಮ ಅಲ್ಲೇ ಗಾಯ್ಸ್ ನಮ್ಮ ಶಾರದಾ ಶೆಟ್ರ್ ಬರ್ತೀರಿ ಬಲೆ ಪಾತಿರ್ಗ ಅಮ್ಮನ ಕೇಂಡೆ ಬನ್ಲೆಗೆ ಅಮ್ಮ ಅಂಬಿಕಾ ಬನ್ನಿ ಹಾಂ ಆಣತ ಸರಿಗಮಪ್ಪ ನಾನ್ ಸಿಂಗರ್ ದಿಯಡ ಅಕ್ಕ ಇಂಚ ರೋಸ್ಟ್ ಮಲ್ಪರು ಅಲ್ಲಿ ಏನ ಬಿಡಿದಿ ನಾವೇ ಅಪ್ಪ ಅಪೂರ್ವ ಸರಿಗಮಪ್ಪಗೆ ಪೋಲಿಗೆ ನಾನ್ ಸಿಂಗರ್ ದಿಯಡ ಅಕ್ಕಗೆ ಪೋಲಿಗೆ ಅಮ್ಮ ನಮಸ್ತೆ ತುಲೆ ಎಂಕಲ್ಲ ಎತ್ತು ಒಂಜಿ ನಿಗ ಬನ್ಪರ ಅಮ್ಮ ಜೋರು ಅಮ್ಮ ನೆರ್ಪೇರು ಬನ್ಪರ್ ತುಲೆ ಎತ್ತು ಪಾಪದ ಅಮ್ಮ ಎನ್ನ ನೆರ್ಪೆ ಮಗ ನೆರ್ಪೆ ಪಾಪ ಎಲ್ಲ ಜೋರು ಆಡತ ಹೆಂಗ್ ತಪ್ಪು ನೋಡಿ ಸಮ ನೆರ್ಪೆ ಪಂಡ್ರೆ ಬಜಾರಿ ತಪ್ಪು ಬೋಡಂದಜ್ಜರೆ ಕಾರಣ ನೆರ್ರೆ ರೀಸನ್ ಬಿಡ್ಸಿದಲ್ಲ ಸುಷ್ಮಿತಾ ಪಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಅಚ್ಚೂಸ್ ಕೋಸ್ಟಲ್ ವ್ಲಾಗ್ಸ್ ಹಾಯ್ ಆಂಟಿ ಪರ್ಬ ಜೋರುಂಡೆ ಪ್ರಿಪರೇಷನ್ ಮಾತಾ ಆಂಡೆ ಪ್ರಿಪರೇಷನ್ ಆಂಡ್ ಪ್ರಿಪರೇಷನ್ ಜಾಲ್ಪುರ ಕೆತ್ತದು ಆಂಡ್ ಯಾನ್ ಕೆತ್ತಿತ್ತೆ ಐ ಒಂಚೂರು ಇಂಚು ಬರೀದಿತ್ತು ನಾವೇನು ಕೆತ್ತದಿಲ್ಲ ಆಂಡಾರು ನಾನು ರಾತ್ರಿ ಸುರು ಮಲ್ಪೇರು ಕೈ ಬೇನೆ ಅಂದು ಯಾಕಡೆ ಆಂಡ್ ಬಂದ ಆಂಡ್ ನಂದಿನಿ ಪುಂಜಾರಗೋಡು ಓಲ್ಲೇರು ಸಿಸ್ನ ತೆಂಡೇಲ್ ಮೀಟಿಂಗ್ ಒಂದು ಎಂಗಲ್ ನಮ್ಮನ ಬೇದಿರೋದು ಅಂಚ ಬರ್ಪೋಲ್ ಅಂಬಿಕಾಜಿ ಸೋ ಕ್ಯೂಟ್ ಅಮ್ಮ ಲವ್ ಯು ಅಮ್ಮ ಥ್ಯಾಂಕ್ ಯು ಮಗ ಸುಜ್ಯೋತಿ ಸಂಗೀತ ಗಡ್ಡವರ ಫುಲ್ ಟ್ರಿಮ್ ಮಲ್ಪ್ಲೆ ಒಬ್ಬ ದೇವರ ಆಯ್ತು ಫೋಟೋ ಉಂಡು ಯಾರು ಎನ್ನ ಮೆಗ್ಗೆನಲ್ಲ ದೀಕ್ಷಿತರು ಇಂಗ್ಲೆಂಡ್ ಉಳ್ಳೈತೆ ಆ್ಯನಲ್ಲ ಎನ್ನಲ್ಲ ಹೆಂಗುಲು ಲಾಕ್ಡೌನ್ಡು ಫುಲ್ ಗಡ್ಡ ಮೀಸೆ ಪೂರ ಫುಲ್ ಗೇಯ್ದಿನ ಬಕ್ಕೊಂಜಿ ಯಾನು ಒಂದು ವಿಡಿಯೋ ಉಂಡು ನಾನು ಪಾವಡ ಬರ್ಚ ದೂಪಿನಿ ಅವು ಲಾಕ್ಡೌನ್ದ ಯಾನು ದೀಕ್ಷಿತಿಗೆ ಮಸಾಜ್ ಮಲ್ದಿನ ಬಂತೆ ಅವು ಪಾಡ್ಲಿ ಬಂತೆ ನಾವು ತೂಕೆ ನೇಪ ಪಾಡ್ ಗೊತ್ತು ಜಂಗೆ ಪರ್ಬಗ್ ದಾದ ಸ್ಪೆಷಲ್ಗೆ ಬೆಲ್ಲದಾರ ಇದೆ ಗಟ್ಟಿ ಬಕ್ಕ ದೋಸೆ ಕಾಂಡೆ ದೋಸೆ ಬೈಯಾಡು ಬೆಲ್ಲದಾರ ಇದೆ ಗಟ್ಟಿ ಸೇಮ್ ಎನ್ನ ಅಮ್ಮ ಲಕ್ಕನೆ ಬೇಲೆ ಮಲ್ಪೊಡ್ಚಿ ಬಂಡಲ ಬೇಲೆ ಮಲ್ಪನು ಬಕ್ಕ ಕೈ ಕಾರು ಬೇನೆ ಅವು ಆಗಲೇ ಆಪುಜಿ ಬೇಲೆ ಮಲ್ತೊಂದಿನಾಗಲೇ ಆಗಲೇ ಕೈ ಕಿರುಮಂದೆ ಅವು ರೀಸನ್ ಎಡ್ಡೆ ಉಂಡಗಳ್ಳ ಬಕ್ಕ ತೀರಂದೆ ಬೋರುಂಡು ಕುದೊಂಡಾರನೆ ಕೈ ಕಾರು ಬೋರು ಕಾಣತಾ ನೆತ್ತೆ ಚಲಮಣಿ ಅವಡೆ ಅಂತಲ್ಲ ಬೇಲೆ ಮಲ್ತೊಂದಿನಾಗಲ್ಲ ಅಮ್ಮ ಇನಿ ಫುಲ್ಲು ಖುಷಿ ಟೂರ್ಲಿ ತೆಲ್ತೊಂದುರ್ಲಿ ಖುಷಿ ಆಪುಣ ತೆಲ್ಪುನ ತೂವಾರೆ ಅಮ್ಮ ತೆಲ್ತೊಂದು ಎಪ್ಪುಲ ಬೆಚ್ಚ ಹೊಡ್ಚಿರು ಖುಷಿ ಆಪುಣ
ತನು ಅಮ್ಮನ ಸ್ಮೈಲ್ ಎಡ್ಡೆ ಉಂಡು ಇಂಚಿನೇ ತೇಲ್ತೊಂದಿಪ್ಪುಲಿ ಅವೇ ಬೆಚ್ಚಾರಲ್ಲಿ ಹೊರ ಬೆಚ್ಚ ಹಾಕು ಆಮೇಲೆ ಬಲ್ಯ ವಾಚು. ಅಜಯ್ ಶೆಟ್ಟಿ ಕಾರ್ಕಳ ಬೈಲೂರು ಎರ್ಲಪಾಡಿ ಏನು ಈರ್ನ ಊರೇ. ರೂಪಿಕಾ ಶೆಟ್ಟಿ ಹೇ ಅಣ್ಣ ಹಾಯ್ ಹಾಯ್ ಸಿಸ್. ಅಂಬಿಕಾಜಿ ಅಮ್ಮನ ತೆಲಿಕೆ ಪೊರ್ಲು ಅತಿ ಅಂತ ಅರ್ನ ತೆಲಿಕೆ ಪಂಡ್ರೇಜ್. ಓಲೇರು ಬಕ್ಕದಾಗ್ಲು ಬಲೆ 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 ಬಕ್ಕ ಲೈವ್ ಮಸ್ತ್ ಪಡ್ತು ಪಡ್ ಬಂದ್ ಪಾತ್ ನಿಗ್ಲು ಮೀನು ಮಲ್ಪರ ಇಜ್ಜಾ ಮೀನು ಮಾಡ ಮೀನು ಮಲ್ತದೆ ಮೀನಂತ ಲೇಟ್ ಬಕ್ಕ ಮಲ್ಪ. ರಕ್ಷಾ ಶೆಟ್ಟಿ ಅಮ್ಮಡ ಕೇನ್ಲೆ ಕಾರ್ನಾಡು ಒಲ್ಪ ಪ್ಲೇಸ್ ದ ಪುದರ್ ದಾದೆ ಗೊತ್ತುಂಡೆ ಬಂದ ಕಾರ್ನಾಡು ಹಿಡ್ದು ಏನ ಪುದರ್ ಮಾರ ಎಲ್ಲುಂಟದೆ ಇಜ್ಜ ಉಂಡಿ ಎಲ್ಲುಂಟು ಕೇನ್ಲೆ ಅವನ ಐನ್ ಸೆನ್ಸ್ ಉಂಡಿ ಅಲ್ಪ ಹಿಂಗೆ ಪುದರ್ ಕರೆಕ್ಟ್ ಗೊತ್ತು. ಆಶೀಶ್ ಬಂಗೇರ ಹಾಯ್ ಬ್ರೋ ಹಾಯ್ ಬ್ರೋ. ಅಜಯ್ ಶೆಟ್ಟಿ ಈರ್ನ ಪುದರ್ ಏರ್ನ ಎನ್ನ ಪುದರ್ ಶ್ರವಣ್ ಎನ್ನ ಪ್ರಕಾರ ಒಂದು ಲಾಸ್ಟ್ ಜನರೇಷನ್ ಪ್ಯೂರ್ಲ ಅಮ್ಮನಗಲ್ನ ಮೋಕೆದ ಒಂದು ಇಜ್ಜಿಲ್ಲ ಅವರು ಕರೆಕ್ಟ್ ಬನ್ನೀರು. ಸೌಮ್ಯ ಬಾಲಕೃಷ್ಣ ಹಾಯ್. ರಕ್ಷಿತಾ ರಕ್ಷು ಹಾಯ್ ಅಣ್ಣ ಎಂಚ ಉಲ್ಲರು ಜೋಕ್ಲೆ ಕೊಂಜಿ ಬಿಗ್ ಹಾಯ್ ರಕ್ಷಿತಾ ಜೋಕ್ಲಿದ್ದು ಉಲೈ ಅಲ್ಲಿ ಫುಡ್ ತಿನ್ಬೋಂದುಲ್ಲಮ್ಮ ಅಂದ್. ಮೋಕ್ಷ ಹಾಯ್ ಅಮ್ಮಗ್ ಮಗಟ ಏತ್ ಮೋಕೆ. ಸಾರಿ ಗಾಯ್ಸ್ ಒಂಜಿ ಕಾಲ್ ಬತ್ತಲು ಕಾಲ್ ಕಟ್ ಮಾಡಿದ್ದೆ. ಅನುಪ್ರಿಯಾರ್ ಸುಗಮನು ಮೀನ್ಸ್ ಐ ಡಿಡಂಟ್ ಗೆಟ್ ಇಟ್. ಅನುಪ್ರಿಯಾ ಸುಗಮನ ಬಂಡ ವೈಟ್ ಮಲಯಾಳ ಮಾರ ಎಲ್ಲ ಪನ್ಲೆ. ಹಾಯ್ ಅನುಪ್ರಿಯಾ ಹಾಯ್. ಎಲ್ಲುಂಡತ್ತು ಒಂದು ಶುಕ್ರ ಏ ಮಗಲ ಚಿಕ್ಕಿನಗಲ್ನ ಇಲ್ಲೋ ಅಲ್ಪ ನಿಶ್ಮಿತನಗಲ್ನ ಇಲ್ಲೋ ಅಲ್ಪ ಅಂದ ಜತ್ತಬೆಟ್ಟು ಗಾಯ್ಸ್ ಜತ್ತಬೆಟ್ಟು ಅಲ್ಲ ಎನ್ನ ಮೆಗ್ಗೆ ಗಾಯ ಬನ್ಲೆ ಏ ಲೈವ್ ಉಡಲ್ಲ ದೀಪಕ್ ಹಾಯ್ ಬನ್ ಲೈವ್ ಉಡಲ್ಲ ಲೈವ್ ಇಡು ಹಾಯ್ ಬನ್ಲೆ ಮತ್ತೆಲ್ಲ ದೀಪಕ್ ಶೆಟ್ಟಿ ಉಳ್ಳೇರು ಲೈವ್ ಇಡು ಮಲ್ಲೆ ಜಾವ ಓಕೆ ಬಾಯ್. ರಕ್ಷಾ ಹೆಂಗ್ರಿ ಅವ್ ಕಮೆಂಟ್ ಹೆಂಗ್ ತತ್ತೆ ತೆಲ್ಕೆ ಅವರದುಂಡು ಎಲ್ಲುಂಡೆತ್ತುಂದು ಸುಕ್ರುಂಡೆ ಕಾರ್ನಾಡಿಜ್ಜು ಯಾರು ಎಲ್ಲುಂಡೆ ಬನ್ನಿ ಅತ್ತಿ ಎಲ್ಲುಂಟತ್ತು ಏನೇ ಬನ್ನಿ ಇಜ್ಜ ಮೇರೊಂಜಿ ಎಲ್ಲುಂಟು ಬನ್ನಿ ಎಲ್ಲುಂಟು. ರಕ್ಷಾ ಶೆಟ್ಟಿ ಲಿಂಗಪಾಯ ಕಾಡು ಕೆರ್ಕಾಡ ಅತ್ತೆ ಇದು ಪಂಡದ್ಯಾನು. ಮೋಕ್ಷ ಮೆಸೇಜ್ ರಿಟ್ರಾಕ್ಟೆಡ್ ಈರ್ನ ಪಪ್ಪನ ಬಗ್ಗೆ ಒಂಜಿ ಲಾಗ್ ಮಲ್ಪಲೆ ಬ್ರೋ. ಓಕೆ ಸಿಸ್ ಮಲ್ಪುಗ ಪುರ್ಸೋದ್ರ ಮಲ್ಪೆ ನಾವೇನು. ಯತೀಕ್ಷಾ ಪೂಜಾರಿ ಯಾನ ನಿಕ್ಲಿನ ಫ್ಯಾಮಿಲಿ ಎಂಕ್ ನಿಖಲ್ನ ಫ್ಯಾಮಿಲಿ ಮಸ್ತ್ ಇಷ್ಟ ಎಡ್ಡೆ ಡಿಪ್ಪುಲೆ ಏಪಲ ಥ್ಯಾಂಕ್ ಯು ಸಿಸ್ ಎಡ್ಡುಪ್ಪ. ಮನುಜೇನ್ ಜೋಕ್ಲು ಒಲ್ಲೆರು ಅಲ್ಲ ಜೋಕ್ಲು ಒಂಜಿ ಮೂರುಂಡು ಅಪೂರ್ವ ಆಗಲೇ ಫುಡ್ ತಿನ್ಪ ಒಂದುಲ್ಲು ಅಂಚ ಅಲ್ಲಿ ಉಲೈ ಪೊತ್ತು. ರಕ್ಷಾ ಶೆಟ್ಟಿ ದೀಪಕ್ ಅಣ್ಣ ಹಾಯ್ ಪನ್ಪೆ ಇರ್ನ ಮೆಸೇಜ್ ನಾನು ದೀಪಕ್. ಸುಜು ಸಂಗೀತ ಹಾಯ್ ದೀಪಕ್ ಶೆಟ್ರೆ ಇರ್ನ ಮೆಸೇಜ್ ಪನ್ಪೆ. ಬಾಯ್ ಅಣ್ಣ ಅಮ್ಮ ಬಾಯ್ ಅಂಬಿಕಾ ಬಾಯ್. ಮನು ಜೈನ್ ಮೊಬೈಲ್ ದ ಕವರ್ ದ ಪಿರಿಯಡ್ ಕಾಸುಂಡು ಯಾರನ್ನ ಪೂರ ಸೀಕ್ರೆಟ್ ಲಾಕರ್ ಅವೇ ಯಾರನ್ನ ಅಲ್ಲ ಇತ್ತೆ 10 ರೂಪಾಯಿ ಅಂಚನಪ್ಪ ತೋಜಾಯಿರು ಜಾಸ್ತಿ ದಿನ ತೋಜಾತಿದ್ದೀರಿ. ರಕ್ಷಾ ಶೆಟ್ಟಿ ಈರೊಂಜಿ ಮಾರೆ ಕಾರ್ನಾಡು ಮುಲ್ಕಿ ಡುಪ್ಪು ನನ್ನ ಅವೇ ಮುಲ್ಕಿಡೆ
ಎನ್ನ ಚಿಕ್ಕಮ್ಮನ ಇಲ್ಲಿ ಬನ್ನಿ ಸಿಸ್ಯಾನ್ ಇದು ಹೆಂಗಲ್ಲ ಫುಲ್ ಕನ್ವರ್ಸೇಷನ್ ಕೇಂದ್ರ ಜನ ವಾ ತೆಲಿಕೆ ಅಮ್ಮನ ಹರಿಪ್ರಸಾದ್ ಮಗನ ಲಂಚಿನ ಪುಣತ ಭಯಂಕರ ಏನೋ ಡೈಲಾಗ್ ಯಾವ ಮೋಕ್ಷ ಹಾಯ್ ಅಣ್ಣ ಹಾಯ್ ಸಿಸ್ ಹಾ ಗೊತ್ತಾನ್ ಪ್ಲೇಸ್ ದಬುದಾರಿ ಇದೇಗ ಕಾಲ್ ಬತ್ತನ ಅಂಚ ಕಮೆಂಟ್ ರೀಚ್ ಅನಗ ಲೇಟ್ ನಾ ಅಂದಿ ಹೆಂಗ ಕಾಲ್ ಬತ್ತನ ನಿನ್ನ ಕಣ್ಣನ ಇಲ್ಲದ ಎಂಚಿನ ಪುದಾರಿ ಇಲ್ಲದ ಆ ಪಂಡೆತ ಜತ್ತ ಬೆಟ್ಟುಗೆ ಪಂಡೆ ಜತ್ತ ಬೆಟ್ಟು ಸಿಸ್ ಫುಡ್ ತಿನ್ಬೋದಿಲ್ಲ ಜೋಗುಲೇಗೆ ಇದು ಬರ್ಪೋಲ್ ಶ್ರಾವ್ಯ ತುಳು ಗೊತ್ತು ಬ್ರೋ ಇರೇಗೆ ಮಲಯಾಳಂ ಗೊತ್ತು ಹೆಂಗ್ ಗೊತ್ತು ಜಿ ಮಲಯಾಳಂ ಹೆಂಗ್ ಅರ್ಥ ಆಪುಣು ಹೆಂಗ್ ಮಲಯಾಳಂ ಫಿಲ್ಮ್ಸ್ ಪೂರ ಮಸ್ತ್ ಇಷ್ಟ ಮತ್ತೆ ಪಾತೆ ಬರ್ಪುಜಿ ಅರ್ಥ ಆಪುಣು ಒಂದಂತೆ ಅರ್ಥ ಫುಲ್ಗೆ ಅರ್ಥ ಆಪುಜಿ ಅಮ್ಮ ಇನಿ ಬ್ಯೂಟಿಫುಲ್ ತೋಜೊಂದುಲ್ಲೇರು ಅಮ್ಮ ಏನ ಬ್ಯೂಟಿಫುಲ್ ಏಪಲ ಅಮ್ಮ ಇದು ಬ್ಯೂಟಿಫುಲ್ ತೋಜೊಂದುಲ್ಲೇರಿಗೆ ಅಮ್ಮ ಥ್ಯಾಂಕ್ ಯು ಮೇಲೆ ಕಪ್ಪ ಅಂಡ ಬ್ಯೂಟಿಫುಲ್ ಇಜ್ಜ ಮಾರೆ ಮಾಬಾಲ್ ಮಸ್ಟ್ನ ಮರ್ಮಲ್ ತುಲೆ ಜತ್ತ ಬೆಟ್ಟದ ಜತ್ತ ಬೆಟ್ಟು ನಮ್ಮ ಮಾಬಾಲ್ ಭಾಷಣ ಮರ್ಮಲೇನ ಚಿಕ್ಕಿ ಅಲ್ಲಿ ಆರು ಬಂದು ಕೊರ್ಪಿ ಹಂಚಿಡ್ದು ಮೇರೆ ಬಂದಿ ಮೆಗದಿ ಮಗಲ್ ನನ್ನ ಪೋಯ್ ಬಲ್ಲೆ ನನ್ನ ಮಗಲಿಗೆ ಒಂಜಿ ಕಣನೆ ಒಂಜಿ ಬಾಲೆ ಬನ್ನಿ ಪೂರ ಡೀಟೇಲ್ಸ್ ಬನ್ನಿ ಫುಲ್ ಆಯು ಆರ ನಕಲಿಗೆ ಫ್ಯಾನ್ಸ್ ಇಲ್ಲ ನೆರಡು ಚಾಕ್ ಆಕೆರೆ ಪೂರ ಪೋರ್ಚಿ ತೂಪ ಬಕ್ಕ ಪೈ ಪೆಟ್ಟಾವ ಆವಿ ಆಕರೆ ಬೋಪುಜ ಯತೀಕ್ಷಾ ಪೂಜಾರಿ ಈನ ಲೈವ್ ತೂವರೆ ಬೇಲೆ ಮತ ಬುಡ್ದು ಕುಲ್ದೆ ಓ ಅಂದೆ ಥ್ಯಾಂಕ್ ಯು ಸಿಸ್ ರಕ್ಷ ಶೆಟ್ಟಿ ಗೊತ್ತಾಣ ಜತ್ತ ಬೇಟು ಜೈ ಕೆ ಶ್ರವಣ್ ವಾ ಎನ್ನ ಪುದರ್ದಾರ್ ಹಾಯ್ ಶ್ರವಣ್ ಅಣ್ಣ ಲವ್ ಫ್ರಮ್ ಸುಬ್ರಹ್ಮಣ್ಯ ಹಾಯ್ ಶ್ರವಣ್ ಲವ್ ಫ್ರಮ್ ಶಿರೋ ಮಂಚಕಲ್ ಫ್ರಮ್ ಉಡುಪಿ ಅಲ್ಲೇ ಒಂದೇನ ಚಿಕ್ಕಮ್ಮ ಓಯ್ ಸಮತೋಜಿಲೆ ಓಕೆ ಅಲ್ಲ ಬತ್ತಿ ಇರುತ್ತೆ ಒಂದೇನ ಚಿಕ್ಕಮ್ಮ ನೇರೆ ನಮ್ಮ ಜತ್ತ ಬೆಟ್ಟದ ಮರ್ಮಲ್ ಅಲೆ ಒಂದು ಓಲ್ಲೆ ಅಲೆ ಒಂದೇನ ಅದು ಎನ್ನ ಫ್ಯಾನ್ ಎನ್ನ ಮಲ್ಲ ತುಲೆ ಹಾಯ್ ಗಾಯ್ಸ್ ಅಂತ ತಿಳ್ಪುದುಲೆ ಓಲ್ಲೆ ಒಡಬೇ ಅಂದೆ ಪಾತಿರು ಚೈತ್ರ ಕುಲಾಲ್ ಹಾಯ್ ಎಂಚೋಲ್ಲರು ಜೋಕುಲೆ ಫುಡ್ ತಿನ್ಪೋಲ್ಲು ಅಪೂರ್ವ ಬರ್ಪೋಲಿತ್ತೆ ಎಂಕುಲು ಸೂಪರ್ ಇದು ಎಂಚೋಲ್ಲರು ಮನಸಲಾಯೋ ಚೇಟ ಮನಸಲಾಯಿ ಓಲ್ಲೆ ಬಾಲೆ ಈಗ ಕಿಂಜ ಮಲ್ದಾರ ಬಾಲೆ ತೋಜು ಅಲೆ ಹಾಯ್ ಗಾಯ್ಸ್ ಹಲೋ ಗಾಯ್ಸ್ ತೂಂದಿಜ್ಜೆ ನಂದ ಹೇಳ್ತಿ ಮಲಯಾಳಂ ಅರ್ಥ ಆಪುಂಡು ಬಂದ ಅರ್ಥ ಆಂಡ್ ದಾನಿ ಇಜ್ಜೆ ಅಭಿಮನ್ಯದೇನ ಫುಲ್ ಕಂಪ್ಲೀಟ್ ಅರ್ಥ ಆಪುಜೆ ಹೆಂಗೆ ಕಪ್ಪು ಆಂಡ ಮಲ್ಲೆಜ್ಜಿ ಕಪ್ಪು ದಕ್ಕುಲು ಲಕ್ಷಣ ಯಾನ್ಲ ಕಪ್ಪೆ ಪೂರ ಕಪ್ಪೆ ದಾದ ಹಿಡ್ದದೆ ಅಪರ ಪಕ್ಕಡಿ ದಾಲೆಜ್ಜ ಆಯ್ತು ಮುಲ್ಕಿ ಕಾರ್ನಾಡು ಜತ್ತ ಬೇಟುಡಿ ಇನಿ ಫುಲ್ ಫೇಮಸ್ ಆಂಡ್ ಲೈವ್ ಉಡಿ ಅಂದತೆ ಅಮ್ಮ ದೀಪಕ್ ಬಗ ದೀಕ್ಷಿತ್ ನ ಪೊಣ್ಣು ಎಂಚ ಇಪ್ಪುಡು ಪಲ್ಲೆ ಮಂಚೂರು ಎಕ್ಸ್ಪ್ಲನೇಷನ್ ಬಾರಿ ಎಡ್ಡೆ ಬಕ್ಕ ಎಂಚ ಏನಂತ ಎಲ್ಲ ಸೈ ಒಟ್ಟ ಸಿಂಗ್ ಬಕ ಆಲಜ್ಜಿ ಏನಂಜಿ ಲೈಕ್ ಮಲ್ ತೀ ಎಲ್ಲ ಸೈ ತೈ ನೋಟ ಬಕ್ಕ ದಾದ ಬಡ್ರೆ ಮಾತನಾಡು ಏನಪ್ಪ ಆಣದೆ ಉತ್ತರ ದಿಕ್ಕಣದೆ ಸವಿತಾ ಕೋಟ್ಯನ್ ಹಾಯ್ ದಾನೆ ಇಜ್ಜಿಗೆ ಎಡ್ಡೆಗೆ ಶೆಟ್ಟಿ ಕಪ್ಪು ಗ್ಯಾರಂಟಿ ಕಲರ್ ಏಪಲ ಕಲರ್ ಚೇಂಜ್ ಆಪು ಜಾತಿ ಅಂದ ಕರೆಕ್ಟ್ ಬನ್ನಿ ಅಪೂರ್ವ ಆಂಡ ಇನ್ನ ಕೇಂಡಿರಿ ಆಯ್ಕೆ ಈ ಬಾತಿರಿತ್ತೆ ಯಾನ್ ನಮ್ಮಣ್ಣ ಬಾತಿರಂತೆ ಏನಲ್ಲ ಬಾಬಲ ಕುಲ್ಯ ದಾನಿ ಬಂಗಡುಂಡು ಗಾಯ್ಸ್ ನಮ್ಮನ ಪೋಪಲ್ಗೆ
ಬಾ ಬೋಲೆ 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 ಒಂದು ಬರ್ಕೊಂಡು ಕಾಪಿರೈಟ್ ಅಯ್ಯೋ ದೇವರೇ ಅಯ್ಯೋ ಇಲ್ಲ ಈ ಸಾಂಗ್ ಉಂಟದ ಹಾಂ ಸರಿ ಅಪ್ಪರ ಸಾಂಗ್ ಬಂದಲ್ಲ ಚೇರ್ ಬಿದ್ದೆ ಉಂಡಿಯಾ ಯಾಕೆ ತಿನ್ಸೋಕುಲ್ಲು ಗಾಯ್ಸ್ ಒನ್ ಸೆಕೆಂಡ್ ಬರ್ಪೆ ಅನಿತ್ತೆ ಜಸ್ಟ್ ಮಿನಿಟ್ ಚಿನ್ನ ಬಂಗುಡೆ ಮಾಡ್ಲಿಕ್ಕೆ ಚಿನ್ನ ಇಜ್ಜ ಬಿಜ್ಜಿ ಬೋರೇಜ್ ಬಿದೆ ಬೋರೇಜ್ ಗತ್ತರಾಂಡ್ ಯಾವ ಇಜ್ಜ ಬ್ಯಾಮ್ ಪೋಪುಜಿ ಮಂಗರ ಅப்புறம் ಒಂಚೂರು ಬಿಡಬಲ್ಲ ಈ ಫ್ರೇಮ್ ಬರೋಡತ್ತ ಈ ಬದ ನಿಂಗೆ ಸಾಕಾಂಡ್ ಪಾತಿರಿ ಈತೆ ಪೂರ ಕಮೆಂಟ್ ಮಾಡು ಪಾತಿ ಓಲು ಜೂಜಾ ಓಡಿಕೊಂಡಿನ ಕುಟ್ಟೆ ಮೊಬೈಲ್ಯಾ ನಲ್ಪರ ಬರನ್ನೆ ಜಾಲ್ ಸಮಜಿ ವಂತಿಗೆ ಅಂಚ ಏ ಬಿದೆ ಗುಲ್ಲಿಗೆ ಪೂರ ಹೋಯ್ ವಾ ಓಲುಂತಾಯ ಮಾರ್ಯಾನು ಅಗುಲ್ಲ ಟ್ವಿನ್ಸ್ ಬೋಡಿ ಅಂದಂದು ಟ್ವಿನ್ಸ್ ಬೋಡಿಗೆ ಇಜ್ಜಲ ಯಾನ್ ಪಂಡದ ಅಗುಲ್ಲ ಟ್ವಿನ್ಸ್ ಬೋಡಿ ಅಂದ ಅಮ್ಮ ಕೇಂಡಿರತ್ತ ಅಮ್ಮಗ್ ಅವು ನೆಕ್ಸ್ಟ್ ಐದು ಬಕ್ಕೇನುಂಡು ಬಂಗುಡೆ ಮಲ್ಪರೆ ಉಂಡುಗೆ ಅಂದವಿ ಬಂಗುಡೆ ಮಲ್ಪರೆ ಉಂಡಿದ್ದೆ ಸುಜ್ಯೋತಿ ಸಂಗೀತ ಶ್ರವಣ ಒಂಜಿ ಸಾಂಗ್ ಪನ್ಲಿ ಓ ಸಾಂಗ್ ಬನ್ಲೆ ಇರೋ ಓ ಸಾಂಗ್ ಬನ್ನೋಡು ಬನ್ಲೆ ಮನ್ ಬೆತ್ತೆ ವಿಶಾಲಾಕ್ಷಿ ಲಾಗ್ಸ್ ಹಾಯ್ ಎಂಚೋಲ್ಲರ್ ಎಂಗು ಸೂಪರ್ ಈರ್ ಎಂಚೋಲ್ಲರ್ ಐದು ತುಂಬಲ್ಲ ಮಿಸ್ ಮಾಡ್ತಿದ್ದೆ ನಾನು ಕಮೆಂಟ್ಸ್ ಆಯ್ತು ಎಕ್ಕ ಸಕ ಬನ್ನಿ ಇಂಚಿ ಹೆಂಗೆ ಎಕ್ಕ ಸಕ ಬರ್ಪು ಜಾನ್ ಎಕ್ಕ ಸಕ ಎಂದ ಹಿಂಗಲ್ಲ ಕಾಯ್ತಾ ಬರ್ಪುಜಿ ಮಾರ ಹಿಂಗ ದಾದಪ್ಪು ದಾದೆ ದೂರ ಪೋರಂಡಿರಿಗೆ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದೆ ಕೋಟಿ ರೂಪಾಯಿ ಅವದೆ ಹೌದಾ ಓಯೇ ಲವ್ 360 ಅರ್ತಿತ್ತು ಬಂಡ ಅವೇ ನಾನು ಜಗವೇ ನೀನು ಗೆಳತಿಯೇ ಆಡದೆ ಬಂಡದಲ್ಲಿ ಹೆಂಗ್ ಬರ್ಪುಜ ಹೆಂಗ್ ಕಾದೆ ಅರ್ಪಿನಿ ನನ್ನ ಜೀವದ ಒಡತಿಯೇ ಆಡತ ಉಸಿರೇ ಅಯ್ಯೋ ದೇವ ಯಬಾ ಮಸ್ತ್ ಪಲ್ಲೆ ಒಂಜಿ ಲೈನ್ ಹತ್ತು ಅಲ್ಲ ಬಂಡೆ ಕೊಡಂಜಿ ಹರಿಪ್ರಸಾದ್ ಬಾಯ್ ಅಣ್ಣ ಬಾಗಿದ ಲೈವ್ ಬಕ್ಕ ತುಪ್ಪೆ ಅಪ್ಲೋಡ್ ಮಲ್ಪಿ ಓಕೆ ಬ್ರದರ್ ಬಾಯ್ ಬಾಯ್ ಶೆಟ್ಟಿ ಅವು ಗೆಳತಿ ಅಪೂರ್ವಕ್ಕನೆ ಗೆಳತಿ ಬುಡೇದಿ ಲವರ್ ಪುರಾಲಿ ಎಕ್ಸ್ ಪಿಕ್ಸ್ ಪುರಾಲಿ ಆನತ ಐಸ ಉಲಾಡಿತ್ತಿನ ಟ್ಯಾಲೆಂಟ್ ಪೂರಾ ಆಪಿದ ಇವತ್ತು ನೀನು ಇಜ್ಜ ಮನ್ಪೆಂಗ್ ನಾಚಿಗೆ ಆಪಣವ ಎಂಕ್ ಒಕ್ಕಡೆ ಮಸ್ತ್ ಜನ ಎದುರು ಕೂಡ ಬರ್ಚಿ ಸಮಾರ ಅವೇ ನಾಚಿಗೆ ಆಪಿನ ಅವು ಯಾನ್ ರೆಕಾರ್ಡ್ ಮಾಡ್ತಾರೆ ಯಾನ್ ಪಾವಡು ಏನು ಡಿಸ್ಟರ್ಬೆನ್ಸ್ ಪುರಲ್ಲಿ ಹಿಂಗೆ ಅಂಚ ರಶ್ಮಿತಾ ಸುವರ್ಣ ಬರ್ಸ ಉಂಡೆ ಓನ್ಲಿ ಮುಗಲ್ ಅಮ್ಮನ ಟುಲ್ಲ ಜೋಕುಲು ಅಸ್ಮಾ ಶೇಖ್ ಯೂನಿವರ್ಸಲ್ ಎಕೋ ಲವ್ ಫ್ರಮ್ ಎಕೋ ಆಸ್ಮಾ ಶೇಖ್ ಹಾಯ್ ಲವ್ ಫ್ರಮ್ ಅಪೂರ್ವ ಶ್ರವಣ್ ಲಾಗ್ಸ್
ರಕ್ಷಾ ಶೆಟ್ಟಿ ವಾವ್ ಸೂಪರ್ ವಾಯ್ಸ್ ಅವ್ ಸಾಂಗ್ ಫುಲ್ ಪಲ್ಲೆ ಬೇಕು ಅಪ್ಲೋಡ್ ಮಲ್ಪಲೆ ಮೊರಡಿ ಮಲ್ದಾರದೆ ಅಂಚ ಅವ್ ಮಲ್ಪೆ ಮಲ್ಪೆ ದಿಸ್ ಯಾನ್ ನಾನು ಮನ నుంచి ಮಲ್ಪೊಡು ಏನು ಕ್ಯಾಪ್ಷನ್ ಬರೆಡವೆ ಡೆಡಿಕೇಟೆಡ್ ಟು ಮೈ ಲವ್ಲಿ ಬಾಯ್ ಅಬ್ಬೋ ಅಬ್ಬೋ ತೂಲೆ ಪೂರಾ ಏನ ಮಾಡಿ ಥ್ಯಾಂಕ್ ಯು ನಮನ ಫಾರ್ ದಿಸ್ ಅನ್ನಡ ಸರಿಗಮಪ ಅನ್ನ ಸರಿಗಮ ಪೋಲಿ ಅಂದ್ ಯಾನ್ ಪೋಲಿತ್ತ ನಿಂಕ್ ಪೋತು ಜಾನಾತಿ ಯಾನ ದುಂಪನಂತೆ ಸಾಂಗ್ ಜನಪದ ಗೀತೆ ಬರ ಭಯಂಕರ ಮನಂತೆ ಇತ್ತೆ ಬರ್ಪುಜಿ ಓಲ ಅತಿ ನಮಸ್ಕಾರ ಫ್ರಮ್ ಮುಂಬೈ ಅರುಣ್ ಹೆಗ್ಡೆ ನಮಸ್ಕಾರ ಅರುಣ್ ಹೆಗ್ಡೆ ಎಂಚೋಲ್ಲರು ಹೆಂಗ್ ಗೊತ್ತ ನಮ್ಮ ಸಬ್ಸ್ಕ್ರೈಬರ್ ಆಗ ಗುರ್ತಾನೆ ಪೂರ ಎಂಚಿನೇ ಜನಕ್ಕೆ ಇತ್ತಿನಡೆ ಇತ್ತಿನನೆ ಅತ್ತೆ ನಮ್ಮ ಫೇಮಸ್ ಅಬಿನಿ ಅಂದಂದ ಅವನ್ ಯೂನಿವರ್ಸಲಿಕು ಯು ಬೋತ್ ಆರ್ ಕ್ಯೂಟ್ ಥ್ಯಾಂಕ್ ಯು My native is Mudibidri. Where are you all from? We are from Tiruva Manchakal. ನೀವು ತಿನ್ನಿ ಒಳಗೆ From Udupi. ಅವರಿಗೆ ತೋರಿಸಬೇಡಿ ನಾಚಿಗೆ ಆಪುಣ ಲೈವ್ ಇಡು ಪನೊಡ್ಚಿ ಸಾಂಗ್ ಪಂದು ಅಪ್ಲೋಡ್ ಮಲ್ಪ್ಲೆ ಮೊರಡಿ ಒಂಜಿ ಸಾಂಗ್ ಬಂತರತೆ ಅಂಚ ಒಂದುಲ ಒಂಜಿ ದೇರಿಯನ್ನ ತಿರ್ತಿರ ವೆಂಚ ಮಲ್ಪ್ಲೆ ಅಕ್ಕಗೆ ಡೆಡಿಕೇಶನ್ ಬಂದ ಅವಾಲ್ ಬಂದಾಂಡ್ ಮಲ್ಪೆ ಏ ಸಾರಿ ಏನು ವಿಶಾಲಕ್ಷ್ಮಿ ಸಾರಿ ವಿಶಾಲಕ್ಷ್ಮಿ ಎಂಗುಲು ಏನ ಮಿಸ್ ಮಲ್ಪುಜ ಮಿಸ್ ಆಂಡ ಈಗ ಸಾರಿ ಕ್ಷಮೆ ಪಡು ಎಂಗುಲು ಕೂಡ ಮೆಸೇಜ್ ಮಾಡಿ ಆಡ ಎಂಗುಲು ತೂಪ ಸಾರಿ ಮೆಲ್ಲ ಮಾರೈತಿ ಮಂಡೆ ಹಾ ಎಲ್ಲಿಂದ ಕಾಣನಿದ್ದೀರು ಜೋಕುಲ್ಲ ಕಣೆ ಬಾರಿ ಬಂಗ ಅಂದನ ಪರ್ಮನೆಂಟ್ ಹೋಗ್ತದೆ ಅದ ಅಲ್ಪ ಕೆಪ್ಪದಿ ಪರ್ಮನೆಂಟ್ ಒಂದು ವರ್ಷ ಅದ ಮಾರೈತಿ 2 ವರ್ಷ ಹೋಗ್ಬು ಜನ ಯಾನ ಬರ್ತೆ ಸುಜ್ಯೋತಿ ಸಂಗೀತ ಶ್ರವಣ್ಣ ಕುಜಲ್ ವೈಪರ ಎಡ್ಡೆ ಖುಷಿಯಾಪುಣತ ಅಪೂರ್ವಾಗ ಶಮಿತಾ ಶೆಟ್ಟಿ ಹಾಯ್ ಎಂಚೋಲ್ಲರು ಸೂಪರ್ ಇದು ಎಂಚೋಲ್ಲರು ದಾದೇಮ್ಮ ಯು ಸೆಡ್ ಇಟ್ ರೈಟ್ ಸಬ್ಸ್ಕ್ರೈಬರ್ಸ್ ಪೂರ ಗುರ್ತದಕ್ಲಿ ಆತಿ ಐತಿ ಸಬ್ಸ್ಕ್ರೈಬರ್ಸ್ನಾಗ ಪೂರ ನಮ್ಮ ಗುರ್ತದಗುಲಿ ಸಂಧ್ಯಾ ಹಾಯ್ ಅಣ್ಣ ಎನ್ವಲ್ ಬಗನ ಎಂಚ ಹೆಂಗ್ ರಿಯಾಕ್ಷನ್ ತೋಜ್ಜಿ ಮಾರೆ ಅವೆಂಚಿ ರಿಯಾಕ್ಷನ್ ಹೆಂಗ್ ರಿಯಾಕ್ಷನ್ ತೋಜ್ಜಿ ಏನೇನು ಬರ್ತನ ಏನೇನು ಬರ್ತನ ಏನೇನು ವೆಜ್ಜಿ ಒಳ್ಳೆಜ್ಜಿ ನಮಗ್ ತೋಜ್ಜಿ ಮಾರೆ ಐಟ್ ಅತ್ತೆ ಎಣ್ಣೆ ಮೂಲ ತೋಜಿಡತ ಸುಜ್ಯೋತಿ ಸಂಗೀತ ಬುರ್ಚಿ ಉಂತುಲೆ ಆವ ಒಂದೇ ಯಾನ್ ಇತ್ತೆ ಎನ್ನೋದಿತ್ತೆ ಸತ್ಯ ಅನ್ಪೆ ಒಂದು ಎನ್ನೋದಿತ್ತಲ್ಲ ರಕ್ಷಾ ಶೆಟ್ಟಿ ಕಿಸ್ ಉಲಾಯ್ ಕೋರ್ಲಿ ಲೈವ್ ಇಡ್ ಬುರ್ಚಿ ಯಾನ್ ಆ ಡೈಲಾಗ್ ಬಂದ್ಬಿಟ್ಟಿತ್ತೆ ಬಕ್ಕ ಕೂಡ ಬುರ್ಚಿ ಏನಕ್ಕೆ ಅಪುರ ಶೈ ಆಪುಲತ ಐಕ್ ಬಂದಿಜ್ಜಿ ಈ ಸೈ ಆಪು ಜೋರೋಡು ಅದು ಹೆಂಗ್ ಶೈ ಇಜ್ಜಿ ಅವೇ ಗೊತ್ತಾ ಮುರಣಿ ವಿಡಿಯೋ ಮಸ್ತ್ ಅನ್ಗೇರ ಅವ್ರು ಕಮೆಂಟ್ ಇಡಿ ಮೇರೆ ಕೊಂಜಿ ರೀಲ್ಸ್ ಮಲ್ಪುಗ ಬಲೆ ಪಂಡೆ ಇನ್ನೊಂದು ಸಬ್ಸ್ಕ್ರೈಬರ್ ಇತ್ತೀರು ಆರು ಪಂದಿತ್ತೀರು ಅವು ಆಪು ಜನ ಮಾಡಿದ ಬುರ್ಚಿ ರಕ್ಷಿತಾ ಸಾಲ್ಯಾನ್ ಹಾಯ್ ಅಣ್ಣ ಹಾಯ್ ಸಿಸ್ ಎಂಚೋಲರೆ ಹಾಯ್ ಸಿಸ್ ಯೂನಿವರ್ಸಲಿಕು ಐ ಹ್ಯಾಡ್ ಸೀನ್ ಯು ಇನ್ ಉಡುಪಿ ವೇರ್ ಇನ್ ಉಡುಪಿ ಎಕ್ಸಾಕ್ಟ್ಲಿ ವೆನ್ and when you are not from Tulnad, you don't know Tulu. My mom keeps watching your vlogs. Every time I come to the living room, she is always watching your vlogs on TV. Oh, thank you so much. Love you, mom. ಅರೆಗೆ ಮಸ್ತ್ ಹಗ್ ಮಸ್ತ್ ಲವ್ ಎಂಗನ ಕಡೆ ಹಿಡ್ದು ಥ್ಯಾಂಕ್ ಯು ಸೋ ಮಚ್ ಈ ನಮ್ಮ ಪನ್ಲೆ ನಮ್ಮ ಕಡೆ ಹಿಡ್ದು ಎನ್ನ ಮೆಸೇಜ್ ಕನ್ವೆ ಮನ್ಪಲೆ ನೋ ಫಿಲ್ಟರ್ ವ್ಲಾಗ್ ಇತ್ತಿಲಕ್ಕನೆ ಪನ್ಪರ ಐಕಿ ಎಂಕ್ ಖುಷಿ ಥ್ಯಾಂಕ್ ಯು ಬ್ರೋ ಏರ್ ಫಸ್ಟ್ ಕಿಸ್ ಕೊಡ್ತೀನಿ ಐಡ್ದ ನಾಚಿ ಯಾನೇ ಕೊಡ್ತೀನಿ ಹಾಯ್ ಅಕ್ಕ ಅಣ್ಣ ಅನಿತಾ ಮುಡಿಪು ಹಾಯ್ ಸಿಸ್ ಜೋಕುಲ್ ಡ್ಯಾನ್ಸ್ ಮಲ್ಪೋನೆ ಅಕ್ಕ ಜೋಕುಲ ಭಯಂಕರ ಡ್ಯಾನ್ಸ್ ಅಗುಲು ಯಾನ್ ತಾರೆ ಬಿರಿಯಣ್ಣ ಅಂಡ್ ಅದೆಲ್ಲ ಸ್ಟೆಪ್ಪೇ ಮಾಡುವೆ ಹಾಯ್ ಅಣ್ಣ ಅಕ್ಕ ನಮಸ್ತೆ ನಮಸ್ಕಾರ ಅಜಿತ್ ನಾಯ್ಕ್ ಎಂಚೋಲರು
ಪವಿತ್ರ ಕುಲಾಲ್ ಪುತ್ತೂರ್ ಹಾಯ್ ಅಣ್ಣ ಹಲೋ ಸಿಸ್ ಒಂತುಲೆ ಲೈವ್ ಎಂಡ್ ಮಲ್ಪೊಡ್ಸಿ ಯಾನಿತ್ತೆ ಎನ್ನ ರೂಮ್ ಹೊಡೆದು ಪಿದಾಯಿ ಬತ್ತೀನಿ ವರ್ಕ್ ಆದ್ ಬರ್ಸ ಬತ್ತನ ಕೂಲ್ ಆತನ ಪಿದಾಯ ಅಲ್ಪ ಬೈಜ್ಜೆ ಬರ್ಸ ಮುಲ್ಪ ಇಜ್ಜೆ ಈರ್ನ ಓಲು ಮುಲ್ಕಿಡ್ದು ಇಡಮಡ ಬರ ಏದು ಬರುದು ಬರ್ಸ ಕೊಂಚ ಬೇಗ ಕಡಬಿಡ್ಲೆಂಚಿ ಕೊಡ್ತೀನಿ ನನಗೆ ನಾಚಿಕೆ ಇಜ್ಜಿ ಅಕ್ಕಗೆ ನಾಚಿಕೆ ಇದು ಒಲಿ ಭಯಂಕರ ನಾಚಿಕೆ ಅಲ್ಲಿ ಅಯ್ಯೋ ದೇವರೇ ಹಾಂ ಹಾಂ ಸರಿ ಎನ್ನ ಬಾಲ ಏನಾರು ಜೊತೆ ಅಪೂರ್ವ ಸಿಸ್ ಕೊಡ್ತು ಜರ ಗ್ಯಾಪ್ ಉಂಡ ಅದೊಂದು ಡೈಲಾಗ್ ಇತ್ತನ ಕೊಡ್ತೆ ಕೊಡ್ದೆ ರೊಡ್ಡು ಆತೀನಿ ಎಂದು ಯಾನ್ ಕಂಪ್ಲೀಟ್ ಮಾಡ್ಬೇಡ ಡೈಲಾಗ್ ತುಲೆ ಬಕ ಏನಾಗತ್ತೀನಿ ಐಡ್ ಬಕ್ಕ ತಾನ ಮಲ್ಲೆ ಓಕೆ ಹೌದು ಅವು ಏರ್ರಿ ಅವಾಗ ಇವನು ಒಂದು ರಸಗುಲ್ಲ ತಿನ್ನ ಏ ಬಾಲೆ ಆಡ ಕೇಳಲೆ ಬೇಬೇಗ ಟೈಮ್ ಆಂಡು ಟೈಮ್ ಮುಗಿಯೋ ಮತ್ತನು ಸವಿತಾ ಕೋಟ್ಯಾನ್ ಅಪೂರ್ವಕ್ಕ ಗ್ರೇಟ್ ನಿಜ ದ್ಯಾಗಿ ಎರಡು ಜೋಕ್ ಅಂದಿನ ಅಲ್ಲಿದ್ದಿಲ್ಲ ಗ್ರೇಟ್ ಇದು ಪರ್ಟಿಕ್ಯುಲರ್ ರೀಸನ್ ಬಂದಿರತ್ತ ಐ ಕ್ಯಾಂಕ್ ಏನೇ ನಾನು ಐಕ್ ಅಫೆಂಡ್ ಅವರ್ಚಿ ಅಕ್ಕ ಬಲ್ತೀನಿ ಅಕ್ಕ ಇದು ಬರ್ಬೋದು ಅಲ್ಲೇ ಬಡವ ನನಗೆ ಈರ್ನ ಕಮೆಂಟ್ ಓದುದು ಮೂಲ ಇಲ್ಲ ಅಮ್ಮ ಕೇ ನೋಡಿ ಏರ್ದೇವ ಅಂಚ ಬಾತಿಯನ್ನು ಏರ್ ಫಸ್ಟ್ ಕಿಸ್ ಕೊಡ್ತೀನಿ ಕೇಳಿರುತ್ತೆ ಅವು ಕಮೆಂಟ್ ಬಕ ನೀವು ದ್ಯಾಗ ಹಂಚಿನ ಬರ ಕಮೆಂಟಿಗೆ ಏನು ಸಾರಿ ಅಮ್ಮ ಎನ್ನ ಕಡೆ ಸಾರಿ ಬನ್ಲೇರಿಗೆ ಕಿಸ್ ಕೊರಿಯರೇ ಈರ್ಲ ಕೊರ್ಲಿ ಅಕ್ಕ ಕೊರ್ತೊಲಿ ಅಲ್ಲಿ ಒಡೆ ಬೋರ್ ಉಂಡು ಇಲ್ಲಡೆ ಅತ್ತಿ ಅಂದಂದು ಇಲ್ಲಡೆ ಒಡೆಲ ಬೋರ್ ಐತಿ ಇಲ್ಲಡೆ ಖಾಲಿ ಲೈವ್ ಡೆಪ್ಪುನ ಆಡ ಕೇಳೆ ದಾ ತಿನ್ನದು ಹೆಂಕಂತನ ಒಂದು ಎಂಚಿನ ದುಷ್ಟನಾಗಲು ಇರ್ತಲ್ಲಿ ದುಷ್ಟಿ ದಾನ ಹಿಂಗೆ ಪಂಡ್ರೆ ಬೋಯಲು ಮುಲ್ಪ ಬರ್ಸ ಪೋಡಿತ್ತೆ ಅಂಚಿ ಬರು ಜೋಳಲ ಬರ್ಸಲ ಒಟ್ಟಿಗೆ ಬರೋದು ಹಾವ ಬರಡ್ ಸುದರ್ಶನ್ ಹಾಯ್ ಅಣ್ಣ ಹಾಯ್ ಸುದರ್ಶನ್ ಯೂನಿವರ್ಸಲಿಕ್ಕು ಅಕ್ಕ ಈರ್ಲ ಕಿಸ್ಕೊರೋಡ್ಗೆ ಅಕ್ಷಿತ್ ತಾರನಾಥ್ ಭಂಡಾರಿ ತುಳು ಹಾಯ್ ಹೌ ಆರ್ ಯು ವಿ ಆರ್ ಗುಡ್ ಹೌ ಆರ್ ಯು ದಾದೆ ಕಜಿಪು ನಿಕಲಿಗೆ ಅಡಿಗೆ ಅಂಡ ಎಂಗಲಿಗೆ ಕೈಪು ಪಂಡತೆಯಾನ ಪೀರೆ ರಾತ್ರಿಗೆ ಎಗ್ ಮಲ್ಪೊಂದಿತ್ತಾನೆ ಬಟ್ ಕ್ಯಾನ್ಸಲ್ ಆಪಣ ಅಂದ ಫಿಶ್ ಫ್ರೈ ಆಪಣ ಶೀಲಾ ಸಾಲಿಯನ್ ಹಾಯ್ ಅಣ್ಣಗ್ಲ ಚೂರು ಕೊರ್ಲಿ ತಿಂಡಿ ಸೀನಪ್ಪ ಗೌಡ ಅಲ್ಲ ಮುಸುಂಡ ಅಲ್ಲ ತುಲೆ ಇತ್ತಗೆಯನ್ನು ಬಾಯ ಕಾಣ ಯಾನ್ ಮೀ ಅಂಚ ಮಲ್ದು ಬೇಡ ಇದು ವರ್ಲ್ಡ್ ವಾರ್ ಅದು ಎಲ್ಲೇ ಏತ್ತು ಗಂಟೆ ಪೋರೆ ಕೊಚ್ಚಿ ಎಲ್ಲೇ ಗೊತ್ತುಜ್ಜಿ ಎಕ್ಸಾಕ್ಟ್ಲಿ ಮೇ ಬಿ ಮಧ್ಯಾಹ್ನ 5 ದಿನ ಬೈಯಾಗ ಟಿಕೆಟ್ ಕನ್ಫರ್ಮ್ ಆತಜಿ ಸೋಂಚ ಓ ಮೀನ್ ಕಂತೀನಿ ಅಮ್ಮ ಬಂಗುಡೆ ಅಪೂರ್ವ ಶ್ರವಣಗೆ ದಾಲ ಕೊರ್ಲೆ ಯಾರು ಕನ್ನಡದ ಬಡಟು ಲೈವ್ ಉಂತಾರೆ ಅಂದಂದು ಸಾರ್ಲ ಎಡ್ಡೆ ಪ್ಲಾನ್ ಬಂದು ಕೊರ್ಲೆ ನಿಖಿಲ್ನ ಜೋಡಿತು ಎರಡನೇ ಖುಷಿ ಪವಿತ್ರ ಕುಲಲ್ ಪುತ್ತೂರು ಅಂದೆ ಥ್ಯಾಂಕ್ ಯು ಪವಿತ್ರ ಥ್ಯಾಂಕ್ ಯು ಸೊ ಮಚ್ ತಾನು ಎಸ್ ಹ್ಯಾಪಿ ಜರ್ನಿ ಬ್ರೋ ಥ್ಯಾಂಕ್ ಯು ಅಕ್ಷಿತ ತಾರಂದ್ ಭಂಡಾರಿ ತುಳು ಜೋಕ್ಲು ಅಲ್ಲಿರಿ ಅಲ್ಲಿ ಜೋಕ್ಲಿನ ಕರೆಕ್ಟ್ ತೋಜಪ್ಪ ವರೆಗೆ ಅಲ್ಲೇ ಒಂಜಿ ಮೂಲುಂಡು ನಮ್ಮ ಬಾರಿ ಬಾಕ್ಸ್ ಓಪನಿಂಗ್ ಅವನುಂಡು ಅನ್ಬಾಕ್ಸಿಂಗ್ ಅವನುಂಟು ತುಲೆ ಕುರಂಜುಲೆ ಬುಲ್ತೊಂದುಂಡು ಯಾನ್ ತಿನ್ನಾಗ ಹಾಲು ತುಂಬುನು ಅಣ್ಣಗೆ ಪೆಟ್ಟೆ ಪಾಡುವೆ ರಕ್ಕ ಅಂದಿಯೇ ದಾದ 2 ಅನ್ವಿದನ್ನೇ ಅಣ್ಣ ಬೆಟ್ಟ ಹರ್ಷಿತಾ ಬಿರುವ ಹೇ ಸಿಸ್ ಬ್ರೋ ಹೆಲೋ ಸಿಸ್ ಅಮ್ಮ ಒಲ್ಪ ಒಳ್ಳೆಯರು ತೋಜೊಂದಿಜ್ಜೇರು ಅಮ್ಮ ಮೀನ್ ಮಲ್ತೊಂದುಲ್ಲೇರು ಸುನೀತಾ ಪೂಜಾರಿ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ಸುನೀತಾ ಇಂಚೋಲ್ಲರು ಲವ್ ಫ್ರಮ್ ಆಸ್ಮಾ ಶೇಖ್
ಲವ್ ಫ್ರಮ್ ಅಪೂರ್ವ ಶ್ರವಣ್ ಬ್ಲಾಗ್ಸ್ ಅದು ಪಂಡರತ್ತೆ ಕಡೂರ ಏನು ಅದು ಕೂಡ ಬಂದು ಬರ್ಚಾರೆ ಲವ್ ಫ್ರಮ್ ಮುಂದೆ ಅದೇ ಬಾಲದ ಬಾರಿ ಬೇರೆ ಅವನು ನಂದು ಬಾರಿ ಅನ್ಬಾಕ್ಸಿಂಗ್ ಮಲ್ಪುಂಡು ದಾದ ಉಂಡು ಲೈ ಇಂದು ಮಮ್ಮ ಪನ್ನಗೆ ಜೋಕ್ಲೆ ಗೆಡ್ಡೆ ಭಜನೆ ಬಾರ್ದು ಕುಲ್ಲದ್ರೆ ಎಂಕು ಲಂಚನೆ ಮಲ್ಪುಂಡು ಭಜನೆ ಬಾರ್ದು ಆಗಲೇ ಮಸ್ತ್ ಇಷ್ಟ ಅವೇ ಅಕ್ಕಗೆ ಮೀಸೆ ಕಂತುಣು ಪನ್ಪುನಿ ಅಯ್ಯೋ ದೇವಾ ದೇವರಾಜ್ ದೇವು ನಿಗಲೆಗೆ ಬಲೆ ನಿಗಲೆಗೆ ಅಪುರ ಮೂಲು ಆರುಚಿ ಕೊರೊಂದು ಬಾಬಾ ಕೊರ್ಲೆ ಅಪ್ಪಾಗ ಈತೆ ಆತೆ ಕೊರ್ಪಿನಿ ಫುಲ್ಲು ಕೊರ್ಪು ಜೋಲ ಅಲ್ಲ ಆಡಿ ಸಮಾಧಾನ ಆಡಿ ನನ್ನ ಒಂತೆ ಪೊರ್ತು ಉಂತುಲೆ ಲೈವ್ ಬಿಡು ಆವಿ ಹೊರನ್ನೇ ಪಾಡ್ರಲ್ಲಿ ನಿಕ್ಲ ಲಾಗ್ ಸೂಪರ್ ಆಪು ನಂದೆ ಥ್ಯಾಂಕ್ ಯು ಅಕ್ಷಿತಾ ಥ್ಯಾಂಕ್ ಯು ಸೊ ಮಚ್ ನವೀನ್ ಬಂಗೀರ ಮಹೇಶ್ ಅಣ್ಣ ಓರ್ಲೇರು ಮಣಿಪಾಲ್ಡ್ ದಿಕ್ಕುವೇರು ಅಂದೆ ಬಿಸಿ ಮಾರೆ ಅರೆಗೆ ಮಸ್ತ್ ಬೇರೆ ಉಂಡು ಗೆತ್ತೆ ಅರೆ ಗಂಜಿ ಪಾಪ ಪತ ಪ್ರಾಜೆಕ್ಟ್ ದಿಕ್ಕದ ಅಂದ್ ಮಸ್ತ್ ಬಿಸಿ ಇಲ್ಲ ಯಾರು ಅವ್ರು ಇಲ್ಲ ಬೈಜಿ ನಮ್ಮ ಮಸ್ತ್ ದಿನ ಉಂಟು ತನ್ವಿ ಹಾಯ್ ತನ್ವಿ ಶ್ರುತಿ ಹಾಯ್ ಎಂಕಲ ಬಡ ಒಂದು ನಂಚ ಬಿಸ್ಕಿಟ್ ತಿನ್ನೊಂದು ಕುಲೋ ಅಂದೆ ಅದೇ ಕೇಕ್ ಇಜ್ಜಾ ನೀ ಕಟ್ ಮಲ್ದಿನ ಕೇಕ್ ಕಟ್ ಮಲ್ಜಾರ ನಿಗಳು ಎಲ್ಲರ ದಿನ ಅಂಡ ಇನ್ನು ಕೇಕ್ ಕಟ್ ಮಲ್ಜಾರ ಯಾನೇನೊಂದಿನ ಮಾರಿ ನೀ ಬತ್ತದ ಲಾಯ್ ಗಮ್ಮತ್ ಪಂಡ್ತಾರ ತೀರು ಪೂರ ವ್ಯವಸ್ಥೆ ಉಣ್ಣೊಂದು ಅಂಚೆ ಇನ್ನೊಂದಿತ್ತೆ ಅಣ್ಣ ನೀರು ಪೋಸ್ಟ್ ಮಾಡ್ ಮಲ್ತಾರ ತೆಲ್ಲಿಗೆ ದಾಣೆ ಚಿತ್ತು ಪುಲಿ ಉಂಡೆ ಅಪೂರ್ವಕ್ಕನ ಮೋಣೆ ಪುಲಿ ಆಟ ಅಂದು ಪುಲಿ ಉಂಡು ಕಾಲಿ ಮಗ ಕಾಲಿ ಮಾಮ ತಿಂಡುಂಡ ಬೇರೆ ಅಕ್ಕಗ ಅಣ್ಣನ ಮಿತ್ತು ಮೋಕೆ ಜಾಸ್ತಿ ಅಂಡ ದಾದ ಮಲ್ಪುವೇರು ಯಾನ ಇರಿಟೇಟ್ ಮಲ್ಪುವೇರು ಐ ಥಿಂಕ್ ಮಸ್ತ್ ಮಜಾ ತಿಕ್ಕುನಿಕ್ ಆರ್ ಮೊಬೈಲ್ ಇತ್ತಂಡ ಅದಗದ ನೆರ್ಪಿನಿ ಒಕ್కపోదు అన్నీ అల్పును కూజాలో ఇప్పును అప్పుడు మస్తు ఖుషి అప్పుడు ఇంక మస్తు ఇంపార్టెన్స్ కొడు అంచ అదగ మస్తు ఖుషి అప్పుడు కొర్జడ అದ್ರ వెಚ್ಚ ಆಣತೆ ಯಾವಿರ್ ನಂಜಿ ಸಮಾಧಾನ ಆಣತೆ ಕೊಂಜಿದಾರ ಅತ್ತ ಮಸ್ತಾರೆ ಉಂಟು ಮಂಡೆ ಒಂಜಿ ಒಪ್ಪುನ ತರಿ ತಾರೆ ಕೂಜಾಲು ತಾರೆ ಅವು ದಿನ ಇಡೀ ಇರಿಟೇಟ್ ಮಲ್ಪೋರತ್ತೆ ಕರೆಕ್ಟ್ ಅಂಡಾರ್ ಶೆಟ್ರಿ ಬ್ರೋ ಯೂಟ್ಯೂಬ್ ಬೇತೆಗ್ಲಿ ಲೈವ್ ಆ್ಯಡ್ ಮಲ್ಪರ ಆ್ಯಪ್ ಉಂಡು ಏಕೇನ್ಲೆ ಬಗ್ಗೆ ಎಂಕುಲು ಆ್ಯಡ್ ಆಪ ಅವು ಇತ್ತೆ ಆ್ಯಪ್ ಜಿ ಹೆಂಗೆ ಡೌಟ್ ಒಂಜಿ ಆಪ್ಷನ್ ಉಂಡು ಯಾನ್ ತೂಯಿಲಕ ಇತ್ತನು ತೂಕ ಅಪೂರ್ವಕ್ಕನ ಎಡ್ಡೆ ಪಾತಿರ್ವೀರು ಅಂದ ಅಪೂರ್ವಕ್ಕೆ ಎಡ್ಡೆ ಪಾತಿರ್ವೀರು ಕೊಡ್ತು ಪಿರಗೆ ಅಲ್ಲ ಕುದಿರ ಹಾಯ್ ಕ್ಯೂಟ್ ಕಪಲ್ಸ್ ಇರೋ ಬನ್ನಿ ಪ್ರವೀಣ್ ಕುಮಾರ್ ಕಟೀಲ್ ಹಾಯ್ ಪ್ರವೀಣ್ ಇರ ಏನ್ ಚೊಲ್ಲರು ದ್ಯಾಟ್ಸ್ ದ ವಿಶ್ ಆಫ್ ಆಲ್ ವೈಫ್ಸ್ ನಿನ್ನ ವಿಶ್ ಉಂಡತ ಮಾತಾಡ್ಬಿಡಿದಿನಲ್ಲ ವಿಶ್ ಅವೇಗೆ ಇಜ್ಜೆ ಪೂರ ಎಲ್ಲೇನೆ ಐಕ್ ಪನ್ನಿ ಎಲ್ಲೆ ಬಲೆಯಿಂದ ನಿಗುಲು ನಿಜ ಇನಿ ಬರ್ಪಿನಟ್ ಇತ್ತಾರ ಹೆಂಗ್ ಡೌಟ್ ಇಜ್ಜಿ ಯಾನೆ ಇನಿ ಬರ್ಪಿನಟ್ ಇತ್ತು ಜಾ ಅಂಚತ್ ಯಾನ್ ಮರಣ ಹೆಂಗುಲು ಪ್ಲಾನ್ ಮಾಡ್ತಾನೆ ಇತ್ತ ಅಂಚ ಪನ ಪೋಯ ಸರ್ಪ್ರೈಸ್ ಕೊರ್ಕನ ಅಂಚ ಅಣ್ಣ ಸರ್ಪ್ರೈಸ್ ಕೊರ್ಪಿನಿ ಇಂಚ ಆಪುಜಿ ಇನ್ನು ಅಡ್ರೆಸ್ ಗೊತ್ತು ಇದಾಲ ಗೊತ್ತು ಇಂಚ ಬರ್ಪಿನಿ ಹೆಂಗುಲು ಅಂದತ್ತೆ ಶೀಲಾ ಸಾಲ್ಯಾನ್ ಹಲೋ ಪೂರಾ ಹಸ್ಬೆಂಡ್ಸ್ ಆರ್ ಆಲ್ವೇಸ್ ಎಟ್ ದಿ ರಿಸೀವಿಂಗ್ ಎಂಡ್ ಎಸ್ ದಟ್ಸ್ ಟ್ರೂ ಕ್ಯೂಟ್ ಕಪಲ್ ಏನಿಕ್ಕಲು ಥ್ಯಾಂಕ್ ಯು ಅಪ್ಪೋ ಎನ್ನ ಅಂಗಿಡಿ ಪೂರ ಕಲೆ ಮಲ್ತಾಯಿ ಬೊಲ್ದ ಅಂಗಿಡಿ ಏ ಅಪ್ಪರ ಒಂದು ಟಿ ಬಂದಲ್ಪು ಸಾಂಗ್ ಉಂದಾಪು ನಾನು ಕಾಪರೇಟ್ ಕೊಡು ನಾನು ಮೂಲ್ ಮಾಡುತ್ತೆ ಒಂಜಿ ಮೇಲೆ ದೂರ ಬಲ್ಪರಿಜ್ಜಿ ಟಿವಿ ಬನ್ನಿ ನಾನು ಮೂಲ್ ಬಂದ್ ಮಾಡ್ಪು ನೆಟ್ ಡೈರೆಕ್ಟ್ అవును అక్కడ వేదే పాటు ఓపెన్ ఓపెన్ జోకుల పాటు ತುಜ್ಜೋಗ್ ಸಂಗೀತ ಉಳ್ಳೇರತ್ತ ಆರ್ನ ಬಾಲ್ಯದ ಬರ್ಡೇನಾ ಎಸ್ ಆರ್ನ ಬಾಲ್ಯದ ಬರ್ಡೇ ನೀ ಮಾತಾಡಿ ವಿಶ್ ಮಲ್ಪ್ಲೆ ಅಲೆ ಜೋಕ್ಲು ಏನಂತಾರತ್ತ ಅಲೆ ಜೋಕ್ಲು ಬತ್ತೀರ ಬೆಲೆ ಗಾಯ್ಸ್ ಪಾದಿರ್ಗಾ ಜೋಕ್ಲೆಗೆ ನೀ ದಾ ತಿಂಡಿ ಸ್ಪೆಷಲ್ ತಿಂಡಿ ಇದಾದ ಸ್ಪೆಷಲ್ ನೀ
ತಿಂಡಿ ದೋಸೆ ನಿನಗೆ ದೋಸೆ ಸ್ಪೆಷಲ್ ಅವೇ ಅಪ್ಪೋ ಅಂಚ ಲೈಫ್ ಪಡ್ಚಿ ಡಾಪ ಅಕ್ಕವರ ಜೋರು ತೆಲ್ಪೊಡ್ಗಿ ಅವು ತೆಲಿಕೆ ಬತ್ತನೆ ತೆಲಿಪೆ ಅಂತ ತೆಲ್ಪ ಹೊಡೆಯಲ್ಲ ಅದಕ್ಕೆ ತೆಲಿಕೆ ಬಲ್ಲ ಅಂತ ಅಕ್ಕವರ ಆಂಡ ಸುಜಿ ಸಂಗೀತ ಅತ್ತೆ ಅಡ್ರೆಸ್ ಪನೋಲಿ ಐಕ್ದಾನಿ ಆಗ್ಬೇಡಿ ಅಲೆ ಊರು ದಂಚಿ ಬತ್ತಣ್ಣ ಬಕ್ಕ ಮಗಲಿನ ದಿವಸ ಒಂದು ಬರ್ರೆ ಪಂದಿತ್ತುವೆ ಅದು ಸರ್ಪ್ರೈಸ್ ಆಪುಂಡೆ ಈದಂಚಿನಿ ಸರ್ಪ್ರೈಸ್ ಆವಡು ಹೆಂಗ್ ಸರ್ಪ್ರೈಸ್ ಬರ್ರೈತಿ ಹ್ಯಾಪಿ ಬರ್ಡೇ ಸಿಯಾನಾ ಗಾಡ್ ಬ್ಲೆಸ್ ಯು ರಕ್ಷೆ ವಿಶ್ ಮಾಡ್ತೇವೆ ಅನ್ಸರ್ ಶಫಾ ಹಾಯ್ ಅಕ್ಕ ನನ್ನ ನಿಖಿಲ್ನ ವ್ಲಾಗ್ ತೀರೆ ಮಸ್ತ್ ಖುಷಿ ಆಪುಂಡು ಅಂದೆ ಥ್ಯಾಂಕ್ ಯು ಸೊ ಮಚ್ ಅನ್ಸರ್ ತನು ಎಸ್ ಹಾಯ್ ಕ್ಯೂಟ್ ಬೇಬೀಸ್ ಅಲ್ಲೇ ಕ್ಯೂಟ್ ಬೇಬೀಸ್ ಇತ್ತೆ ಎಂಕಲ್ನ ಗುಲ್ಪಿಲ್ ದಿನಗುಲು ಜೋಜಲೆ ಸ್ವಾಮಿ ಜೋಜಾ ಇದೆ ಮಕ್ಕಳೇ ಲಕ್ಷಣ ದಬ್ಬ ನಾನು ಬಕ್ಕ ಬಕ್ಕ ಇರೇ ಫೋನ್ ಕೊರ್ಪೇನ್ ಕೃತಿಕಾ ಶೆಟ್ಟಿ ಹಾಯ್ ಹೇ ಅಣ್ಣ ಆ್ಯಂಡ್ ಅಕ್ಕ ಎಂಚ ಉಲ್ಲರು ಟ್ವಿನ್ಸ್ ಎಂಚ ಉಲ್ಲೇರು ಅಲ್ಲ ಎಂಕು ಸೂಪರ್ ಅಲ್ಲ ಟ್ವಿನ್ಸ್ ಹುಷಾರುಲ್ಲೇರು ಇದು ಬಯ್ಯಗೆ ಭಯಂಕರ ಇಂಕ ಜಪ್ಪರಜ್ಜಿ ರಾತ್ರಿ ಜಪ್ಪರಜ್ಜಿ ಇಂಕಲ್ಲ ಆರುನ ಬೇರೋಡು ಆರು ಅಂಜಿ ಗಡಿಗೆಡ್ ಲಕ್ಕುನು ಒಟ್ರಾಜಿ ಕಲ್ಕುನು ಬೊಬ್ಬೆ ಆಡ್ನು ಎಷ್ಟು ತುಡುಲು ಯೂಟ್ಯೂಬ್ ಮೊನಿಟೈಸೇಷನ್ ಆಂಡಿ ಯೂಟ್ಯೂಬ್ ಮೊನಿಟೈಸ್ ಆತಂಡು ಯಾನಿದ ಪೇಮೆಂಟ್ ಕಾತಂದಲ್ಲೇ ಬ್ರೋ ಬೇಬೀಸ್ ನೇಮ್ ದಿಸ್ ಒನ್ ಇಸ್ ಆರುಷಿ and her name is Aishi. Aayu baka aarudu yeru papa radla joru yeru papa ichi satya anpanu Aayu papa aaru joru hatato maari ana Aayu kelavara Aayula joru pulava ande Aayu baka aarudu anta cute babies thank you Rakshasis Apoorva akka irna life the best moment inna kana madna ಈನ ಮಾರೆ ಎಡ್ಡೆ ಪಾಯಿಂಟ್ ಬಂಡಲ್ಲ ಅಪೂರ್ವ ಥ್ಯಾಂಕ್ ಯು ಅಪೂರ್ವ ಶೆಟ್ಟಿ ಅಣ್ಣ ಏನ ಪಂಡೆ ರಂಚಿ ಅಣ್ಣ ಕೊಚ್ಚಿಡ್ದು ಬತ್ತಿ ಬಕ್ಕ ಕುಲ್ಲುಗ ಕಾಸಿಕಾಡು ಸಫ್ತರ್ ಅಲ್ಲಿ ಹಾಯ್ ಸಫ್ತರ್ ಆರು ಡ್ಯಾನ್ಸ್ ಮಾಡ್ಬಿಡಿ ಡ್ಯಾನ್ಸ್ ಅಮ್ಮ ಏನೋ ಸ್ಪೆಷಲ್ ಮಾಡ್ಕೊಂಡಲ್ಲೇ ವೈಶು ಗಣಿ ಹಾಯ್ ಫೇವರೇಟ್ಸ್ ಹಾಯ್ ವೈಶು ಶೀಲಾ ಸಾಲಿನ ಆಯು ಇಸ್ ವೆರಿ ಕ್ಯೂಟ್ ಟು ಮೆಂಬರ್ಸ್ ಆಲ್ಸೋ ಕ್ಯೂಟ್ ಥ್ಯಾಂಕ್ ಯು ರಶ್ಮಿತಾ ಪೂಜಾರಿ ಹಾಯ್ ಗಾಯ್ಸ್ ಎಂಚ ಉಲ್ಲರ್ಗೆ ಹೆಲೋ ಗಾಯ್ಸ್ ಹೆಂಗ್ ಸೂಪರ್ಗೆ ಹೆಂಗ್ ಸೌಖ್ಯ ರಶ್ಮಿತಾ ಈರೆಂಚ ಉಲ್ಲರ್ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಹಾಯ್ ಬಕ್ಕದಲ್ಲಿ ಉಂಡೆ ಪಾತಿರ್ಲಿ ಗಂಟೆ ಜಾಸ್ತಿ ಹಣ ಅನ್ನತ್ತೆ ಇನ್ನೊಂದು ಜಾಸ್ತಿ ಹಣ ಅಂತ ಪುರ್ತು ಒಂದರ ಗಂಟೆ ಹಣ ಬಂಡ ಎನ್ನ ಅಮ್ಮ ಮೀರೆ ಪೋರೆ ಕಲ್ಕೊಂದುಲ್ಲ ಎಂಕ ಲೈವ್ ಬುರ್ದು ಪೋರೆ ಮನಸಿಜಿ ಪೊಕ್ಕಡೆ ಲ್ಯಾಪ್ಟಾಪ್ ಚಾಲ್ ಮಾಡ್ತು ತುಲ್ದೀನಿ ವರ್ಕ್ ಮಲ್ತೊಂದುಲ್ಲ ಬಂದ ಅಂದ ಏನು ಪೋಲೆ ಪೊಕ್ಕಡೆ ಬಕ್ಕ ಅಮ್ಮ ದಂಟದವ್ರು ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ರಿಟ್ರಾಕ್ಟೆಡ್ ಪ್ರಭಾ ಪೂಜಾರಿ ವ್ಲಾಗ್ಸ್ ಹಾಯ್ ಎಂಚ ಉಲ್ಲರ್ ಮಾತಾ ಹೆಂಗು ಸೌಖ್ಯ ಈರೆಂಚ ಉಲ್ಲರ್ ಸುಜ್ಜು ಸಂಗೀತ ನಿಗುಲು ಬರ್ಪರ್ ಬಂದು ಬಣ್ಣನೆ ಅಲೆಗೆ ಮಲ್ಲ ಸರ್ಪ್ರೈಸ್ ಆಪುಂಡು ಬಕದ ಆಲ ಬರ್ಚಲೆ ತೂಗ ನೆಕ್ಸ್ಟ್ ಇಯರ್ ತೂಗ ಸುಜ್ಜು ಸಂಗೀತ ಶೋರ್ ಅವೇ ಯಾನ್ ಇತ್ತಡೆ ಮಿನಿ ಉರುಡು ಇನ್ ಕನ್ನಡ ಕ್ರಿಯೇಷನ್ ಹಾಯ್ ಐ ಜಸ್ಟ್ ವಾಚ್ ಯುವರ್ ವಿಡಿಯೋ ಎಸ್ಟರ್ಡೇ ಓ ಇಸ್ ಇಟ್ ಥ್ಯಾಂಕ್ ಯು ಇನ್ ಕನ್ನಡ ಕ್ರಿಯೇಷನ್ ಚೇತನ್ ಚೇತು ಪೂಜಾರಿ ಹಾಯ್ ಬ್ರೋ ಅಪೂರ್ವ ಅಕ್ಕ ಎಂಚ ಉಲ್ಲರ್ ಈ ಎಂಚ ಉಲ್ಲರ್ ಯಾನ ಸೌಖ್ಯ ಸಬ್ದರಲ್ಲಿ ಹಾಯ್ ಆಯು ಬಕ ಆರುಣ ಏಜ್ 1.4 1 ಇಯರ್ ಅದು 4 months ಆಂಡ್ ಅಕ್ಕ ಬೆಚ್ಚ ಏರು ಕುಲ್ಲುಗ ಪನ್ನೆಕ್ ಅಂದ ಇಜ್ಜಿ ಎಂಕ ಮೊಗುಲ್ ಕಿರ್ಕಿರಿ ಮಾಡ್ತೊಂದುಲ್ಲೇರು ನಿಗುಲ್ ಪನ್ನೆಕ್ ದಾಲ ಬೆಚ್ಚ ಆಗ್ತದೆ ಬಲೆ ಈ ಪದ್ಯ ಮತ್ತೊಮ್ಮೆ ಇಂಗೊಂದು ಕರ್ಮ ಒಂದು ಮೊಬೈಲ್ ಆಪಿನ ಏಜ್ ಎಂಕ್ ದಿಗ್ಗಲ್ಲ ಅಯ್ಯೋ ದೇವರೇ ಮೊಬೈಲ್ ದಾನಿ ನೀ ಕುಲ್ಲು ಜೇದೆ ಇಕ್ಕಲ್ಲ ಅಬ್ಬಾ ಏರ್ ಮಾರೆ ನಾನು ಏರುಲ್ಲೇರು ಮಮತಾ ಸಾಲಿಯಾನ್ ನಿಕ್ಕಲ್ ಎಂಕ್ ಲೈವ್ ನೆನಪಿಜ್ಜಿ ಪಾತಿರ್ತು ಪೂರ ಆಂಡೆ
ಆ ಲೈವ್ ಅಂದೆ ಎಂಕಲ್ ನಾಡಿ ಪಾತಿರ್ದು ಇದು ಬತ್ನ ಲೇಟ್ ಆಣ ಅಂದು ಜುಜು ಬಲಿ ರಶ್ಮಿತಾ ಪೂಜಾರಿ ನಿಕಲ್ನ ಲೈವ್ ಜಾಯಿನ್ ಆನಾಗ ಕೆಲವೊಂಜಿ ಕ್ವಶನ್ಸ್ ರೆಡಿ ಮಲ್ಪುನ್ ಬ್ಲಾಗ್ ತೂನಗ ನೆನಪಾಪುಜಿಗೆ ನೆನಪಾಪುಜಿಗೆ ಯಾರಿಗ ಆಪೋಲೆ ಹಾ ರಕ್ಷಾ ಶೆಟ್ಟಿ ಇಜ್ಜಿ ಜೋಕಲ್ನ ವಾಯ್ಸ್ಗೆ ಏನಾಗ ಗೊತ್ತಾಪುಂಡು ನಿಕಲ್ನ ವ್ಲಾಗ್ ತೂಪಿನಿ ಪಂದ್ ಅಪ್ಪಗ ಮನಿ ಪೂಜೆ ನಮ್ಮಗೆ ಜೋಕಲ್ನ ವಾಯ್ಸ್ಗೆ ಏನಾಗಾರೆ ಗೊತ್ತಾಪುಂಗೆ ವ್ಲಾಗ್ ತಗೊಂಡಿಲ್ಲ ಅದಾಗ ಮನಿ ಪೂಜೆರಿಗೆ ಥ್ಯಾಂಕ್ಸ್ ಆಂಟಿ ಆಂಟಿಗೆ ಒಂಜಿ ಥ್ಯಾಂಕ್ಸ್ ಹರಿಪ್ರಸಾದ್ ಬಾಯ್ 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 ಟಾಟಾ ಅನಿತಾ ಮುಡಿಪು ಇಡ್ದುಂಬಲ್ಲ ಬಿಡ್ಸಿದ ಅವಳು ಉಂದಾತನ್ ಡಿಲೀಟ್ ಮಾಡಿ ಇತ್ತಲ್ಲ ಜೋಕ್ಲೆ ಫುಡ್ ಗ್ರೈಂಡ್ ಮಲ್ತು ಕೊರ್ಪರ ಇಂಗ್ಲೆ ಗೆಲ್ಪ ಆಪುಂಡು ಐಕೆ ಕೇನಿ ಜೋಕ್ಲೆ ಕೊರ್ರೆ ಜೋಕ್ಲೆ ಪನ್ನಗ ಇಂಚ ಬಟಲ್ಡ್ ಪಾಡ್ದ ಕೊರ್ಪ ಅಗುಲು ಏತ್ ತಿನ್ಪೆರೆ ದೈಡ್ ಬೊಕ್ಕ ಗ್ರೈಂಡ್ ಮಲ್ತಲ ಕೊರ್ಪೆ ದಯ ಪಂಡ ಹಿಂಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಜಿ ಅಗುಲು ಪಂಡ ಚೂರ್ ಐಟ್ ಮಸ್ತ್ ತಿನ್ಪುಜಿ ಅಗುಲು ಚೂರೇ ತಿನ್ಪಿನಿ ಐಕೆ ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ಗೆ ಹೋಗ್ಸರೆ ಹಂಗೆ ಕೂಡ ಒಂತೆ ಅಗುಲು ಏತ್ ಆಪುಂಡು ಆತು ಗ್ರೈಂಡ್ ಮಲ್ತದ ತಿನ್ಪಾವೆ ಬಾಲಕೃಷ್ಣ ಪೂಜಾರಿ ನಿಕ್ಕುಲ್ನ ಜೋಡಿ ಬಾರಿ ಸೋಪುಂಡು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಇದು ಬುಲಿಪುನು ಅವು ಏರ್ ಬುಲಿಪಿನವು ಬುಲಿಪುನು ಆಯು ರಕ್ಷಾ ಶೆಟ್ಟಿ ಅಪೂರ್ವ ಅಕ್ಕ ಟೀ ಶರ್ಟ್ ಓಲಿಗೆ ತಂದು ಗೆತೊನ್ನು ಶೋಕಿಪ್ಪುನು ಮಲ್ಲ ಮಲ್ಲ ಗೊಂಬೆದ ಲೂಸ್ ಲೂಸ್ ಟೀ ಶರ್ಟ್ಸ್ ಉಂದ್ಯಾನ ಟ್ರೆಂಡೆಡ್ಗೆ ತಂದು ನಿಮ್ಗೆ 3 years ಆಂಡ್ ಒಂದು ಬೊಲ್ಚಾರಂಡ ಐಕ್ ಇಲ್ಲಡ್ಬಾರ್ದು ತನು ಎಸ್ ಜೋಕುಲು ಬಯ್ಯಾನ ಗಂಚನೆ ಹಠ ಮಲ್ಪುವಾತಿ ಅಂದ್ ಮಸ್ತ್ ಹಠ ಮಲ್ಪುವೇರು ಜೋಕುಲು ಬೊಕ್ಕ ಐತೆ ಉಮ್ಮಣಾರ ನೈಟ್ ಜೆಪ್ಪರೆಲ್ಲ ಜೆತ್ತೋಯ್ತೇರಿ ಜೆಪ್ಪರೆಲ್ಲ ಜೆಪ್ಪುಜೇರು ಚೊರೆ ಅಲ್ಪುವೇರು ಗುಡ್ಪುನು ಆರು ಗುಲ್ತೊಡ್ಡ ಮೋಲ್ದ ಲಕ್ಕೋಲು ಒಂಜಿ ಬಾರಿ ಬಂಗ ಸುಜ್ಯೋತಿ ಸಂಗೀತ ಇನಿ ವ್ಲಾಗ್ ಇಜ್ಜಿ ಎಲ್ಲೇ ಪಾಡೇರು ಎಲ್ಲರೇ ನೆಟ್ವರ್ಕ್ ಇತ್ತನ ಪಾಡುವೇರು ಆರ್ ಎಡಿಟ್ ಮಲ್ದಿಜೇರು ವಿಡಿಯೋ ಮಲ್ದಿತ್ತೇರು ಬಟ್ ಎಡಿಟ್ ಮಲ್ದಿಜೇರು ಆರ್ ರಕ್ಷಾ ದೇವಾಡಿಗ This is my first live. I recently started watching your vlogs. Thank you so much. ರಕ್ಷಿತಾ ಸಾಲಿಯನ್ ಅನ್ನ ಇರು ಅಮ್ಮನ ಬಗ್ಗೆ ವ್ಲಾಗ್ ಮಲ್ದಿನಿಜ್ಜಿ ಅಮ್ಮನ ಒಂದು ಸ್ಟೋರಿ ಯಾರು ಪನೋಡ ನಿತ್ತೇರು ಬಟ್ ಅಮ್ಮ ಬುಡ್ಚಿ ಪನೊಂದುಲ್ಲೇರು ಪೊಕ್ಕ ತುಕ ಆರ್ ಮಲ್ಪೇರು A to Z ಧನು ಗೇಮರ್ ಹಾಯ್ ಸಿಸ್ ಹೆಲೋ ರಕ್ಷಾ ಶೆಟ್ಟಿ ಜೋಡಿಗೆ ಕಣ್ಣು ಬೂರವಲ್ಲಿ ಅಗುಲು ಜೋಕುಲಿದೆ ಬೊಬ್ಬೆ ಆಡೊಂದುಲ್ಲೇರ ಅವಳು ಅಪ್ಪ ಇಡೇಲೆ ಬಾಲಕೃಷ್ಣ ಪೂಜಾರಿ ಇಂಕುಲಿರೇನು ಟಿವಿಡು ತೂವೊಂದುಲ್ಲ ಅಂದೆ ಇಲ್ಲಡ್ ತೂವಂತಡ ಮಾತಿರಿಗ್ಲ ಹಾಯ್ ಪನ್ಲಿ ಜೋಜಾ ಹಿಂಗ್ ನಾಚಿಪಲೆ ಶೆಟ್ಟಿ ಇಂಕ CS ದ ಲೈವ್ ಕ್ಲಾಸ್ ಆವೊಂದುಂಡು ಯಾ ನಿಗಲ್ನೆಲ್ಲ ಆಯ್ತು ಅಂದಿಲ್ಲ ಅಯ್ಯಯ್ಯ ಪಾಸಾಲೆ ಅವೇ ಬೊಕ್ಕ ನೆರವೇರಿಲ್ಲದಗುಲು ರಕ್ಷಾ ದೇವಾಡಿಗ ಹಾಯ್ ಅಮ್ಮ ಅಮ್ಮದ ಕೈ ಮಾಡ್ತಂದ್ಲೇರಾ ಸಾರಿ CS ಹಾಯ್ ಅಮ್ಮ ಅಂತ ಪಂಡಿರ್ತಿ ಹಾಯ್ ಅಮ್ಮ ರಕ್ಷಾ ದೇವಾಡಿಗ ಹಾಯ್ ಹಾಯ್ ಅಮ್ಮನ ಪರವಾದಿ ಯಾಮನೊಂದುಲ್ಲೆ ಅಪೂರ್ವಕ್ಕ ಈ 8 ವರ್ಷಕ್ಕೆ ಶ್ರವಣ್ ಬ್ರೋ ಮಲ್ಲ 5 years ಈರ್ ನಮ್ಮ ಇಂಚೋಲ ಏನ್ ನಮ್ಮ ಸೂಪರ್ ಎಕಡೆ ಸ್ಟಾರ್ಟಿಂಗ್ ನಾನು ಪಾತಿರದು ಯಾರು ನೋಟ್ಟು ಬಕ್ಕ ರೀತುಲೆ ಅವೇ ಹೇರ್ ಫಾಲ್ ಕಂಟ್ರೋಲ್ ಮಾಡ್ಬಾರ ಜೆನ್ಯೂನ್ ಸಜೆಷನ್ ಕೊರ್ಲಿ ಪನಪುರ ನಿಕ್ಕ ಗೊತ್ತುಂಡದ ಪನ್ ಅದು ಕಾರ್ಡಲ್ಲಿ ಒಂದು ಸೊಪ್ಪು ಸಿಗುತ್ತದೆ ಸೊಪ್ಪನ್ನಾಗಿ ಈ ಆನಿಯನ್ ದ ಜ್ಯೂಸ್ ವೀಕ್ಲಿ ಒಂಜಿ 2 times ಪಾಡ್ಲೆ ಡ್ಯಾಪ್ ರೂಟ್ ಪೂರ ಪಾಡ್ಲಿ ಎಡ್ಡೆ ಅಂತ ಮಸಾಜ್ ಮಾಡ್ತಿ ಜೈ ತುಳುನಾಡ್ ಜೈ ಮಾರಿಗುಡಿ ತುಳುನಾಡ್ ಬ್ರೋ ವ್ಲಾಗ್ಸ್ ಜೈ ತುಳುನಾಡ್ ಗೀತಾ ಲಕ್ಷ್ಮಣ್ ಹಾಯ್ ಬ್ರೋ ಸಿಸ್ಟರ್ ಹಾಯ್ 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 ಗೀತಾ ಲಕ್ಷ್ಮಣ್ ಇಂಚೊಲ್ಲರ್ ಸುಜ್ಜೋತ್ ಸಂಗೀತ ನನ್ನ ನಿಗಲ್ನ ರೆಸಿಪೀಸ್ ದ ವಿಡಿಯೋಸ್ ಮಸ್ತ್ ಬರಡೆ ಟ್ರೈ ಮಲ್ಪ ಶೋರ್ ಸಿಸ್ ಅಕ್ಕಗೆ ನಾಚಿಗೆ ಒಂದುಂಡು ಶ್ರವಣನ್ನ ಬಲೆ ಫೇಸ್ ಎಕ್ಸ್ಪ್ರೆಷನ್ ಚೇಂಜ್ ಅವನು ಅಲ್ಲೇ ಗೊರ್ತಿಗೆ ಬಾತಿರ ಬಾರಿಂದ ಹಾಕೊಂಡು ಯಾನಂಜಿ ಮಿನಿ ವ್ಲಾಗ್ ಮಾಡ್ಕೊಡಂದಿಲ್ಲ ತೂಕ ಟ್ರೈ ನಾನು ಅಪೂರ್ಣ ಮಿನಿ ವ್ಲಾಗ್ ಬರ್ಕೊಂಡು ತುಲ್ಯಾವೆ ಮತ್ತೆ ಸಪೋರ್ಟ್ ಮಲ್ಪ್ಲೆ ಗೊತ್ತುಜಿ ಬಾರಿ ಬಿಡೊಂದುಲ್ಲ ಬಾರಿ ಬಿಡೊಂದುಲ್ಲ ಮಲ್ಪೆ ಅಂದ ತೂಡಿತ್ತೆ ಇನ್ ಕನ್ನಡ ಕ್ರಿಯೇಷನ್ ಹೌ ಮೆನಿ ಇಯರ್ಸ್ ಯು ಆರ್ ಪ್ಲಾನಿಂಗ್ ಟು ವರ್ಕ್ ಇನ್ ಅಬ್ರೋಡ್ ಐ ಡೋಂಟ್ ನೋ ಎಕ್ಸಾಕ್ಟ್ಲಿ ಬ್ರೋ ವಿ ಹ್ಯಾವ್ ಟು ಸಿ
ಸುಜ್ಯೋತಿ ಸಂಗೀತ ನಿಗಲೇ 3 years ಮದ್ಮೆ ಆದಿನಿ ಎಂಕ್ 22 ಎಂಗ್ 27 ಅಂದ 28 ರನ್ನಿಂಗ್ ಇತ್ತಲ್ಲ ಅಂದ ಅವೇ 27 ಅಂದ ಅಂದ 27 ಕರೆಕ್ಟ್ ನಿಖಿಲ್ ಪಾನಿಪುರಿ ಚಾಲೆಂಜ್ ಮಲ್ಪುಲೆ ಪಾನಿಪುರಿ ತಿಗೊಂದಿಜ್ಜೆ ಇತ್ತೆ ಯಾನವೇನೆ ಏನಂದಿಲ್ಲ మరి పానీపూరి దైత్య మంచి వాళ్ళు ఇత్తే బట్ హోటల్ తిక్కున్నాను వెజ్ చూసండి ಪಾನಿಪುರಿ ತೂಕ ಎಂಕ ಪೂರಿ ಅವು ತಿಕ್ಕಂಡೆಯೋ ಪಾನಿ ಆಡ ಪೂರ ನಮ್ಮನೆ ಮಲ್ಪುಲಿಯೋ ಬಟಾಟೆ ನಮ್ಮನೆ ಮಲ್ಪು ಹಾಯ್ ಜೋಕ್ ಅಕ್ಕ ಜೋಕುಲು ಓಲ್ಲೇರು ಸುಜಾತ ಜೋಕುಲು ಲೈ ದೊಡ್ಡನು ಟುಲ್ಲಿಯರು ಅವ್ರು ಬುಲ್ತೊಂದಿತ್ತೇರಿ ಅಂಚ ಕೂಡ ಉಲಾಡಿ ಬಿಡ್ತು ಬರ್ತೀನಿ ಕಾಡಲ್ಲಿರುವ ಸೊಪ್ಪು ಬೋಳು ಮಂಡೆ ಇರುವವರು ಆಗಬೇಕು ಕೂದಲು ಬರಲು ಹೌದಾ ಕೂದಲಿದ್ದವರು ಕೂದಲು ಉದುರ್ತದಂತ ಹಾಕ್ಬೇಕಲ್ಲ ಬೇರೆ ಯಾವ್ದಾದ್ರು ಹೇಳಿ ರೆಸಿಪಿ ರಂಜಿತಾ ಕಟ್ಟಿನ ಮನೆ ಹಾಯ್ ಬ್ರೋಸಿಸ್ ಹಾಯ್ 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 ರಂಜಿತಾ ಹಾಯ್ ಯಾನ್ ಏಪ್ರಿಲ್ ನಿಗಲ ಲೈವ್ ತೂವನಾಗ CS ದ ಕ್ಲಾಸ್ ಒಂದು ಇಪ್ಪುನು CS ಕ್ಲಾಸ್ ಆಂಡಲ ಮಿಸ್ ಮಲ್ಪ ನಿಗಲೇ ಲೈವ್ ಅಯ್ಯೋ ದ್ಯಾಗಿ ಬಕತುಲಿ ಲೈವ್ ಈರಂಜಿ CS ಕ್ಲಾಸ್ ಮಿಸ್ ಮಲ್ಪಡ್ಸಿ ಪಕ್ಕಡೆ ಬಕತುಲಿ ಆಂಡಲ ಥ್ಯಾಂಕ್ಸ್ ಇರಗೆ ಬಟ್ ಸ್ಟಿಲ್ ಇರ ಎಜುಕೇಶನ್ ಇಂಪಾರ್ಟೆಂಟ್ ಹೌದುಲೆ ಸೌಮ್ಯ ಪೂಜಾರಿ ಹಾಯ್ ಅಕ್ಕ ಅಣ್ಣ ಎಂಚೋಲರ್ ಕಿನ್ನಿ ಬಾಬಲ್ಲು ದಾನ್ವೇರು ಎಂಕುಲು ಸೂಪರ್ ಈರೆಂಚೋಲರ್ ಕಿನ್ನಿ ಬಾಬಾ ಉಲ ಇಲ್ಲಿರು ಉಲ ಬಿಡ್ದು ಬರ್ತೀನಿ ಇದ ಮಾಡಿ ಇತ್ತೇರು ಇದು ಉಲ ಇಲ್ಲೇರು ಹಾಯ್ ಇಟ್ಸ್ ಶೈನಿ ಫ್ರಮ್ ದುಬೈ ಯೂಟ್ಯೂಬ್ ಮಾನಿಟೈಸೇಷನ್ ಆಂಡ ಐ ಲೈಕ್ ಯುವರ್ ಫ್ಯಾಮಿಲಿ ಆಲ್ವೇಸ್ ಗಾಡ್ ಬ್ಲೆಸ್ ಇರಣ ಜಾಬ್ ದಾದ ಆಂಡ್ ಹೇ ಶೈನಿ ಏನಂದ್ರೆ ಮಾನಿಟೈಸೇಷನ್ ಆತಂಡು ಪೇಮೆಂಟ್ಲ ಬರು ಇದು ಆ್ಯಕ್ಚುಲಿ ಎಂಕ್ ಈ ಮಂತ್ ಬರ್ರೈತೆ ಬಟ್ ಬೈಜಿ ನೆಕ್ಸ್ಟ್ ಮಂತ್ ಮೇ ಬಿ ಬರು ಥ್ಯಾಂಕ್ ಯು ಇದು ಹೆಂಗೆಲ್ಲ ಲಾಗ್ ತೊಂದು ತೂಪಿನೆಕ್ ಎನ್ನ ಜಾಬ್ದ ಗೊತ್ತವೆ ಏನು ನನಗೆಲ್ಲ ಎಲ್ಲ ಅಪ್ಡೇಟ್ ಕೊರ್ಪೆ ಎಲ್ಲ ಫೋನ್ಲ್ಲ ಏನು ಕೊಚ್ಚಿಗೆ ಐ ಬಕ್ಕ ಏನು ಅಪ್ಡೇಟ್ ಕೊರ್ರೆ ಆಪಿನಿ A to Z ಧನು ಗೇಮರ್ A to Z ಧನು ಗೇಮರ್ ಬ್ಲಾಗ್ ತೋರೆ ಮಸ್ತ್ ಖುಷಿ ಆಪುಂಡು ಐಟ್ಲ ಜೋಕುಲು ತೂಯಿನಾತ್ ಎಂಕುಲು ಕಾತೊಂದಿಪ್ಪ ಹೊರ ಜೋಕ್ಲಿನ ತೊಚ್ಪಾಲೆಗೆ ಜೋಕ್ಲಿತ್ತೆ ಉಲ ಇಲ್ಲೇರು ಯಾನು ಬುಡ್ದು ಬತ್ತೀನಿ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಶ್ರೇಯ ಹಾಯ್ ಹಾಯ್ ಸಿಸ್ ಸುಜ್ಯೋತಿ ಸಂಗೀತ ನನ್ನ ಪಾನಿಪುರಿ ದಾಯನ ಇಲ್ಲಾಗಬಹುದು ಪಸಂದು ಬರೋಣ ಆಯ್ ಪೋತೆ ನನ್ನ ದಾಯನ ಹುಡುಗು ಆಯ್ ಪೋತೆ ನನ್ನ ಏಪ ಲೈವ್ ಮನ್ಪೋರ್ ನನ್ನ ನೆಕ್ಸ್ಟ್ ಸಂಡೇ ಮೇ ಬಿ ಹೆಂಗು ಸಂಡೇನೆ ಬರ್ತೀನಿ ಬಟ್ ಇನ್ನು ನಾನು ಸ್ಯಾಟರ್ಡೇ ಬರ್ತೀನಿ ಎಲ್ಲ ನಿಜ್ಜೆ ಅಂದ್ರೆ ತನು ಎಸ್ ಎಂಗುಲು ಸಪೋರ್ಟ್ ಮಲ್ಪುವ ಮಿನಿ ವ್ಲಾಗ್ ಮಲ್ಪು ಲೆಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಸೌಮ್ಯ ಪೂಜಾರಿ ಎಂಗುಲು ಹುಷಾರುಲ್ಲ ಅಮ್ಮನ ಕೇಂಡೆ ಪಲ್ಲೆ ಓಕೆ ಓಕೆ ಸಿಸ್ ಪನ್ಪ್ಯಾನ್ ಬಿಟ್ಟಿಲು ತಂಟೆ ಮಲ್ತೊಂದು ಅಜ್ಜಿನೊಟ್ಟು ಉಳ್ಳೇರಿ ಅನ್ನಂದು ಒಂಜಿ ಜ್ಯೂಸ್ ಸಾರಿ ಆನಿಯನ್ ಜ್ಯೂಸ್ ಮಂಡೆ ಪಾಂಡದ ಅಲ್ಲ ಪ್ರಾಬ್ಲಮ್ ಇಜ್ಜತೆ ಎಲ್ಲ ಮಾಡೋದು ಎಡ್ಡೆವು ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ನಿಕ್ಲನ್ ಲಾಗ್ ಇಷ್ಟ ಆಪುಂಡು ಕ್ಯೂಟ್ ಉಲ್ಲರ್ ನಿಕ್ಕುಲು ಅಂದೆ ಥ್ಯಾಂಕ್ ಯು ಇಂದಿರಾ ಸುವರ್ಣ ಥ್ಯಾಂಕ್ ಯು ಸೊ ಮಚ್ ಗಾಯ್ಸ್ ಯಾನ್ ನನ್ನ ಹೆಣ್ಣು ಮಲ್ಪೆ ಮಸ್ತ್ ಬರ್ತಾಂಡೆ ಆಲ್ರೆಡಿ ಲೇಟ್ ಲಾಂಡ್ ನನ್ನ ಯಾನ್ ದೀಪ ಲೈವ್ ಸಾರಿ ದೀಪ ಎತ್ತು ಪಾಪ ಹಾಯ್ ಅಂದ್ ಬರ್ತೇನೆ ಪಾಪ ಮಲ್ಲಿಕಾ ಕಾವ್ಯ ಹಾಯ್ ಹಾಯ್ ಮಲ್ಲಿಕಾ ನೈಟ್ ಒಣಸಕ್ಕೆ ದಾರಿ ಸ್ಪೆಷಲ್ ಬಂಗುಡೆ ಯಾಕಡೆ ಅಮ್ಮ ಗೆತ್ತೊಂಡೆ ಇರುತ್ತೆ ಅವೇ ಬಂಗುಡೆ ಸರಿ ಗಾಯ್ಸ್ ನನ್ನ ಈ ಲೈವ್ ಹೆಣ್ಣು ಮಲ್ಪೆ ಇಡೆಗೆ ನನ್ನ ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ಲೈವ್ ಇಡು Until then, tata, bye bye, take care. Are ಸುಜ್ಯೋತಿ ಸಂಗೀತ ಯಾರು ಬುಲ್ಪುನಾ bye. ಇದ್ರೆ ಅರ್ಪಣಾ ಅದತೆ Which software are you using for video editing? I am using VN app and this one InShot. Sujata bro ಒಲ್ಲೇರು ಏರ್ ಯಾನ ಉಳ್ಳದೆ ಮುಲೆ bye guys bye ಅಶ್ವಿನಿ ಸಾರಿ ಇರಿತ್ತ ಹಾಯ್ ಬಣಂದುಲ್ಲರು ಯಾನಿತ್ತೆ ಬಾಯ್ ಬಣಂದುಲ್ಲ ಆಂಡ್ ಟೈಮ್ ಆಂಡ್ ಪೂಜಾರಿ ಸುದೀಪ್ ಪೂಜಾರಿ ಹಾಯ್ ಶ್ರವಣ ಕುರ್ತಾಂಡೆ ಇಜ್ಜಿ ಪನ್ಲೆ ಮಸ್ತನುಲ್ಲೇರು ಸುದೀಪ್ ದತ್ತ ಬಿಟ್ಟುದನಾ ಅಕ್ಷತಾರನ್ ಬಾಯ್ ಮಾತಾಡಿಲ್ಲ ಬಾಯ್ ಅಂದಂದು ಬುಲ್ಬರ್ ಬರ್ಪುಂಡು ಬುಲ್ಬಡ್ಸಿ ರಶ್ಮಿತ್ ಪೂಜಾರಿ ಬಾಯ್ ಗಾಯ್ ನೆಕ್ಸ್ಟ್ ಲಾಗ್ ವೆಯ್ಟ್ ಮಲ್ಪ ಆಯ್ತಾ ಬೇಗ ಪೇ ಪಾಡ್ಲಿ ಪೂಜಾರಿ ಸುದೀಪ್ ಪೂಜಾರಿ ITIಗೆ ಸುದೀಪ್ ಪೂಜಾರಿ ITI ಎಂತಕ್ಕೆ ಓದದ ITIಗೆ ಯಾಕೆ ಓದದ್ದು ITI ಏರಿಯಾ ಬಗ್ಗೆ ಯಾರು ITI ಅದ ಮಲ್ಲಿ ಅಂದವೇ ITI ಅಲ್ಲಿ ಎಂತ ಮಾಡಿದ್ದು ಸುದೀಪ್ ಪೂಜಾರಿ ಯಾರಂತ ಗೊತ್ತಿಲ್ಲ ಅಂದ್ರೆ ITI ಅಲ್ಲಿ ಎಂತ ಮಾಡ್ಲಿಕ್ಕೆ ಹೋದದ್ದು ಹೆಂಗಾಯ್ತು ನೆನಪಿಜ್ಜಿ ಮಾರ ಉಪ್ಪು
ಹೆಂಗೆ ಇನ್ಸ್ಟಾಡ್ ಮೆಸೇಜ್ ಮಲ್ಪ್ಲೆ ಸುದೀಪ್ ಇತ್ತಾಡ ಏನು ಐಡಿ ಉಂಡದ ನೆಟ್ ಮಲ್ಪ್ಲೆ ಮಾತಿರಲ್ಲ ಬಾಯ್ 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 ಆವು ನೆಕ್ಸ್ಟ್ ಬಾಯ್ ಬರ್ಪೆ ಬರ್ಪೆ ಬರ್ಪೆ